ನಮಸ್ತೆ. ಗಗ್ಗರ ಚಾನೆಲ್ದ ನಿಕ್ಲೆಗೆ ಎನ್ನ ಉಡಲ್ ದಿಂಜಿನ ಸುಳ್ಮೇಲು ಎನ್ನ ಪುದರ ರಾಮ ಒಂದು ಊರು ಕಂಡಿಗೆ ಹೆಣ್ಮಗಜ ಗ್ರಾಮ ಕಂಡಿಗೇಟು ಏನು ಜನನಾಯನೆತ್ತಿನಲ್ಲ ಇತ್ತೆ ಬಂಬ್ರಾಣ ಅನ್ಪುನ ಜಾಗೇಟು ಅರಿಕ್ಕಾಡಿ ಗ್ರಾಮ ಹತ್ತದು ಏನು ವಾಸ ಮಾಡ್ತೊಂದುಲ್ಲೆ ಅಂಚ 45 ವರ್ಷ ಆಂಡೆಂಕ್ ದಿಗದ ಶಾಖೆ ಮಾಡ್ತೊಂದುಲ್ಲೆ ಅಂಚ ಪ್ರಚಲಿತವಾದ ರಾಮ್ ಪ್ರಸಾದ್ ನೆನ್ನ ಪುದರ್ ಇಂಜನೆಗಳ ಐನು ಉಪಯೋಗ ಮಾಡ್ತೊಂದುಲ್ಲ. ಸಾಧಾರಣ ಯಾನು ಇಂಜಿ 14 ವರ್ಷ ನೇಮ ಕಟ್ಟ ಶುರು ಅಂತೆ ಎಲ್ಲಿದ್ದು ಪ್ರಾಣಿ ಅಮ್ಮೇರ್ನ ಬಿರಾವಡೆ ಬೆರ್ಸಾಯಾಗ ಇಂಚ ಪೋಂದಿತ್ತ ಇಂಜ 5 ವರ್ಷ ಪ್ರಾಯ ತಿರಿನ ಗಾಡಿ ಬೆರ್ಸಾಯದ ಕೆಲಸ ಪೋಂದುಲ್ಲ. ಅಮ್ಮೇರ್ಲ ಸಾಕಿರಿದ್ದಾರೆ ಅಮ್ಮೇರ್ಲ ಪ್ರಸಿದ್ಧವಾಯಿನ ದಿವ್ಯ ಸಾಕಿರಿದ್ದಾರೆ ಹೆಣ್ಮಗಜ ಗ್ರಾಮಡ್ಲ ಅವು ಲೆಕ್ಕ ಕೆಲವು ಸೀಮೆಟ್ಲ ವಿಟ್ಲ ಸೀಮೆ ಕಾಸೋಡು ಸೀಮೆ ಪುತ್ತೂರು ಸೀಮೆ ಅಂಚ ಮತ್ತೆ ಕೆಲಸ ಮಾಡ್ತೋಯ್ತೀರಿ ಅಂಚ 14 ವರ್ಷದ ಉಳಾಡಿಯಾನು ಅಮ್ಮೇರ್ನ ಅನುಗ್ರಹ ಪಡೆದು ಅಮ್ಮೇರ್ನ ಆಶೀರ್ವಾದ ಪಡೆದು ಕಲ್ಲುಟ್ಟಿದ ಜಾತ್ರೆ ಮಾಡುತ್ತೆ ಪ್ರಥಮವಾದ ಐದು ಬೊಕ್ಕ 2017 ಎಂಕ್ ಅಮ್ಮೇರ್ನ ಆಶೀರ್ವಾದ ಪ್ರಕಾರ ಮುಳಿಯಾಳ ವಾಲಿಕೆ ಶ್ರೀ ಯುರುರುಲ್ಲಾಗಳು ರಾಜ್ಯ ದೈವ ಪಂಜುರ್ಲಿ ವಾರಾಹಿ ಸ್ವರೂಪ ಮಳರಾಯ ಸ್ವರೂಪ ಐನಂಚಿನ ರಾಜ್ಯ ದೈವನು ಕಟ್ಟಿರೆ ಅನುಕೂಲಾಂಡು ಅಂಚಲ್ಪ ಮುಳಿಯಾಳ ಬಾಳಿಕೆ ಶ್ರೀ ಯುರುರುಲ್ಲಾಗಳು ರಾಜ್ಯ ದೈವ ಪಂಜುರ್ಲಿ ದೈವ ಹೊರಗದನ್ಯ ಒಂಜು ಕುಂದ 40 ದೈವಲೇನ ಚಾಕರಿ ಮಾಡಿದ್ರೆ ಅನುಕೂಲಾಂಡು ಅಂಚ ಮುಳಿಯಾಳದ ವಿಶ್ವನಾಥ ನಾರಾಯಣ ಭಟ್ರಲ್ಲ ಹಿರಿಯರು ಅವೇ ಲೆಕ್ಕ ಸುಬ್ಬಣ್ಣ ಭಟ್ರೇಡಮಾಗಿ ಹಿರಿಯರ ನಾರಾಯಣ ಭಟ್ರಲ್ಲ ಅಂಚನೆ ಮಧ್ಯಸ್ಥಿಗೆ ವಹಿಸದು ಆ ಜಾಗೆಟ್ ಮುಕ್ತೇಸರಾದು ಎತ್ತೆ ಪ್ರಸ್ತುತ ಇತ್ತಿನಂಚಿನ ಮುಳಿಯಲ ಪ್ರಸನ್ನ ಭಟ್ರಲ್ಲ ಇರುವೇರು ಉಳ್ಳಾಗ ರಾಜನಯ್ಯ ದೈವ ಪಂಜುರ್ಲಿನ ಕಾಲಸಮೈತು ಓರಿಯರು ಐದು ಬೊಕ್ಕ ಅನೇಕ ದಿಗಡು ಯಾನಲ್ಲ ಅಮ್ಮೇರ್ನ ಪುಗಾರ್ತೇನು ಆ ಪುದಾರ್ನ ಪಡೆ ಒಂದು ಬೈದೆ ಪುತ್ತೂರು ಸೀಮೆ ಆದಿಪ್ಪು ವಿಟ್ಲ ಸೀಮೆ ಆದಿಪ್ಪು ಕುಂಬ್ಳೆ ಸೀಮೆ ಆದಿಪ್ಪು ಅಂಚ ಉಪ್ಪಳ ಮಂಜೇಶ್ವರ ಮಂಗಳೂರು ಹೋಬಳಿ ಅಂಚ ಕೆಲವು ದಿಗಡು ಇವತ್ತು ಚಾಕರಿ ಮಾಡೋದು ಇದೆ ಹೆಚ್ಚಿಗೆ ಆಯ್ತು ಇಲ್ಲೇ ಪ್ರಾಯಡು ಕಲ್ಲುರ್ಟಿ ದೆಯ್ಯ ಹೊರಗದನೆ ಅಂಚನೆ ಪಂಜುರ್ಲಿ ಅಣ್ಣಪ್ಪ ಪಂಜುರ್ಲಿ ಅವೇ ಲೆಕ್ಕ ಮುಖಾಂಬಿಗಳಿಗಟ್ಟು ವಿಶೇಷವಾದಂಚಿನ ಒಂಜಿ ಪ್ರಾಧಾನ್ಯತೆ ದೈವಾರಾಧನೆ ಕೊಡ್ತೇವೆ ಆ ದೈವ ನರ್ತನ ಸೇವೆ ಮಾಡ್ತದೆ ಬರೋದಿಲ್ಲ ಏನು ಜಾಸ್ತಿ ಆಟದನೆ ಬಂಡವು ಎಲ್ಲಿ ದಿಪ್ಪನ ಕಲ್ಲುರ್ಟಿ ಎಣ್ಣ ಅಮ್ಮೇರು ಅಷ್ಟಗೆ ಎಲ್ಲಿ ದಿಪ್ಪನಾಗ ಚಾಕರಿಗೆ ಅನುಕೂಲ ಮಾಡ್ದು ಕೊಡ್ತೀನಿ ಕಲ್ಲುರ್ಟಿ ಅವು ಎಂಕ್ಲಿಗೆ ಭಾರಿ ಸುಲಭ ಪಣ ಎಂಕ್ಲಿಗೆ ಕುಂಬಳ ಸಿಮೆಂಟ್ ಭಾರಿ ಸುಲಭ ಉಂಟು ಈಗದೆಲ್ಲ ದುತ್ತ ಐತೆ ಮಾಡೋದಲ್ಲಜ್ಜಿ ಇತ್ತೆತ್ತು ಎಂಗ್ಲ ಎಲ್ಲಿಯ ಪ್ರಾಯಡು ಸಾಧಾರಣ ಅಂಜಿ 10, 16, 14 ವರ್ಷ ಪ್ರಾಯಡು ತಿರಿ ಕಟ್ಟದು ಆಪುಣ ಅಂಚಿನ ಅಂಜಿ ಎಂಕ್ಲ ನೇಮನೇರಿ ಈಗ ರಾವಕ್ಕೆ ಮಾಡಿದಲ್ಲ ಬಾಟ್ರಜ್ಜಿ ಏನಪ್ಪಗ ಅವು ಸಾಧಾರಣ ದೈವಗಳು ಇತ್ತನಲ್ಲ ಪುಳ್ಯ ಗಂಟೆ ಅನಗ ಆಪಣೆ ಜೋಕ್ಲಿನ ಮತ್ತೆ ಫಸ್ಟ್ಗೆ ಶುರುಗಾದು ಒಂಜಿ ಪ್ರೇರೇಪಣೆ ಕೊರ್ಪುನಂಚಿನ ದೈವ ಬಂದು ಕಲ್ಲುಟ್ಟಿರ್ತೆ ಈಗ ಇಂಕ್ಲಂಚನೆ ಕುಟುಂಬದ ಆರಾಧನೆ ಉಂಟು ಭಾರಿ ಪ್ರೀತಿ ಇತ್ತಿನಂಚಿನ ದೈವ ಅಡ್ಡೆ ನಿರ್ತಿನಂಚನೆ ಬಕ್ಕಾನೆ ನಮಕು ಅನುಗ್ರಹ ಒರ್ಪುನ ಅಪ್ಪೆಲ್ಲ ಅಂದಾಳು ಅಂಚ ಸುಳ್ದುಕ್ಕ ಕಲ್ಲುಟ್ಟು ದೇವ ಸಾಕ್ರೆ ಇದೆ ಐದಕ್ಕ ಅನೇಕ ರೀತಿಯ ಎಂಕ್ ದೈವ ಕೊರಗದನೇನ ಎಂಕ್ ಮಾತೇನೆಲ್ಲ ಆಶೀರ್ವಾದ ದಿಕ್ಕ ದೈವದ ಕೊರಗದನ ದೇವನ ಕಟ್ಟಿರ ಅಂಚನೆ ಅನೇಕ ಕಡೆಟ್ಟು ದನಲ್ಲಿ ಎತ್ತೊಯ್ತೀರಿ ಯಾನ ಸಾಧಾರಣ ಪುತ್ತೂರು ಉಬ್ಬಾರ್ ಅಂಚನೆ ಕಡಬ ಅಂಚನೆ ಸುಳ್ಯ ಮಡಿಕೇರಿ ವಿರಾಜಪೇಟೆ ಅಂಚನೆ ಇಂಚಿಗೆ ಗಟ್ಟಗಂಚಿ ಮಾಡ ಹೊಯ್ಸಲರು ಮೂಡಗೆರೆ ಜಟ್ಟಲ್ಲಿ ಆಮೇಕವಾದ ಬೋದು ಹೊರಗಂಜ ನಟ್ಟದೆ ಅಂಚ ಕುಡ್ಲ ಸಿಟಿ ಪೇಂಟ್ ಇಡ್ಲ ಅನೇಕ ಜಾಗೆಟು ಇಲ್ಲಿ ಪ್ರಾಯ ಹೊರಗ ತನಿಯನ್ನು ಕಟ್ಟೋದು ಹೊರಗ ದೈವನ ಕಟ್ಟೋದು ಏನು ಆಯ್ತಾ ಚಾಕರಿ ಮಾಡ್ತಾನೆ ಅಂಚ ಭಾರಿ ಇಷ್ಟವಾಗಿನ ಅಂಚಿನ ದೈವ ಐದು ಬೊಕ್ಕ ಇಂಕ್ ಅನೇಕ ಪ್ರಾತಿನಿಧ್ಯ ಕೊರ್ಪನ ದೈವ ಅಂಡ ಮುಖಾಮಿಗಳಿಗೆ ಆ ಮುಖಾಮಿಗಳ ಹಲವಾಟ್ಟು ಅವು ಎಂಕ್ಲ ಕುಲಾ ಸಮುದಾಯದ ಹೆಚ್ಚಿಗೆ ನಡಪುನ ಅಂಚಿನ ದೈವ ಅವು ನಂಡ ಎಂಕು ಒಂಜಿ ಆ ಹೊಂದಾಣಿಕೆ ಬೈದಿನ ಆ ದೈವಟ್ಟು ಒಂಜಿ ಚಾಕರಿ ಮಾಡ್ಬಿಡಂಚ ಹೊಂದಾಣಿಕೆ ಐತೊಂಜಿ ಮಾತಿರೆಗಳ ಪೂಜೆ ಅದು ಕೆಲವು ದಾಖಲೆ ಐತೊಂಜಿ ಆ ಒಂಜಿ ಎನ್ನ ಅಮ್ಮೆರೆಗಳು ಎತ್ತನ ಆಯ್ತಾ ಪುದರ ಪುರಪ್ಪು ಅಂಚ ಆ ಪುದರ್ ಎಂಕಲ ದಿಕ್ಕದು ಎಲ್ಲ ಚಾಕರಿ ಮಾಡೋದು ರೂಪಾಯಿ ಒಕ್ಕ ಕಡೆ ಕಥೆನು ಕಟ್ಟಂದನ ವಿಶೇಷವಾದ ದೈವ ಬಂಡ ಒಂಜಿ ಜಟದಾರಿ ದೈವ ಇಂಚಿಪ್ಪ ಕಟ್ನ ವರ್ಷ ಇಂಕೊಂಜಿ ಕಟ್ಟನಂಚಿನ ಜಟದಾರಿನ ಕಟ್ಟನಂಚಿನ ಒಂಜಿ ಅವಕಾಶ ದಿಕ್ಕಂಡು ಅವು ಇಂಚನೆ ಸಿರಿಯ ಕೈತಾಳು
ಈತನೊಟ್ಟ ಕಟ್ಟದ ಏರ್ಲ ಅಪೇಕ್ಷೆ ಮಾಡ್ತದ ದೆಯ್ಯೋಲತ್ತು ಅವು ಮಾತ್ರ ಆಪುಲ್ಲ ಆಚಾರ ಅನುಷ್ಠಾನ ಉಂಟು ಕೆಲವು ಕಡಟ್ಟಿಪ್ಪುನಂಚಿನ ಆ ಜಠಧಾರಿ ಅನ್ನೋ ದೆಯ್ಯ ಸಾಕ್ಷಾತ್ ಆ ಪರಶಿವೇನಿ ಆ ಮಹಾಯೋಗಿ ಆ ಶಿವದೇವೇನಿ ಸಾಕ್ಷಾತ್ ದೈವ ಸ್ವರೂಪವಾದ ಒಂಜಿ ನರ್ತನ ಉಂಟುನಂಚಿನ ಒಂಜಿ ದೈವದ ಕಳ್ಳೆ ನೀಲ ಐತ ಅಂಚ ಆ ಆಚಾರ ವಿಚಾರ ಅಂಚನೆ ಉಂಡೈತ ಅವು ಮಾತ್ರ ಆಪುಲ್ಲಂಚಿ ಅವು ಒಂಜಿ ಎಂಕ್ ಹೊಸತಾದ ಒಂಜಿ ದೆಯ್ಯ ಕಟ್ಟಡ ತಿಕ್ಕಿನಂಚಿನ ಅವಕಾಶ ಅಂಚನೆ ನಮ್ಮೇಲೆ ಎಂಕ್ 14 ಜನ ವರ್ಷ ಸಾಧಾರಣ 14 ಜನ ವರ್ಷ ಎಂಕ್ ಕಲಸ ನೀರ್ಮಗಿತ್ತೆ ಎಂಕ್ ಆಚಾರ ನಿಷ್ಠೆಗೆ ಚಾಕರಿಗೆ ಅನುವು ಮಂತು ಕೊರ್ನಾರು ಅಮ್ಮೇರು ಅಮ್ಮೇರು ಇಪ್ಪುನಾಣಿ ಎಂಕ್ ದೈವದ ಚಾಕರಿ ಮಾಡ್ಕೊಳ್ಳೋದು ಅಮ್ಮೇರು ಒಂಜಿ ಭಾರಿ ಆಸೆ ಇತ್ತು ಅಂಚ ಅಂಚ ಎನ್ನ ಅಮ್ಮೇರು ನಂಡ ಎಂಕ್ಲನ ಕರಿಯ ಕಂಟಿಗೆ ಎಂದು ಅಮ್ಮೇರ್ನ ಬುದಾರು ಪ್ರಸಿದ್ಧವಾಯಿನಂಚಿನ ದೈವ ನರ್ತಕರು ಶ್ರೀ ಕೊರಗ ಕಂಟಿಗೆ ಆರ್ನ ಮಗೆ ಕರಿಯ ಕಂಟಿಗೆ ಆರ್ಲಂಚನೆ ಅಮ್ಮೇರು ಭಾರಿ ಪ್ರಸಿದ್ಧವಾತು ನರ್ತನ ಸೇವೆ ಮಾಡ್ತಾನೆ ಆರ್ಲಂಚನೆ ಘಟ್ಟ ಅಂಚ ಪುತ್ತೂರು ಸುಳ್ಯ ಆಮೇಲೆ ಸಾಧಾರಣ ದೈವ ಚಾಕರಿ 4 ಸೀಮೆಟ್ ಬೋದು ದೈವ ಚಾಕರಿ ಮಾಡ್ಕೊಳ್ತಿದ್ದಾರೆ ಆರ್ಲಂಚನೆ ಮುಖಾಮಲಿಗಾಡು ಭಾರಿ ಬೊಗ್ಗಾರುತ್ತೆ ಆರೆಲ್ಲ ಅವೇ ಬುಧಾರ್ನು ಏನು ರಿಪೋರ್ಟ್ ಅಂಡದು ಆ ಅಮ್ಮೇರ್ನ ಆಶೀರ್ವಾದ ಪ್ರಕಾರ ಶಾಖೆಲ್ಲ ಬಂದದ್ದು ಇದೆ ಅಂಚ ಅಮ್ಮೇರ್ನ ಬುಧಾರು ಕರಿಯ ಕಂಟಿಗೆ ಬಂದದ್ದು ಅಪ್ಪೆನ ಬುಧಾರು ಪದ್ಮ ಕಂಟಿಗೆ ಅಂತ ಬಂದದ್ದು ಅಂಚ ಐತೆ ಇರುವೆಲ್ಲ ಆಕಳು ದೈವ ಪದ ಸೇರ್ದಿರು ಕೆಲವು ಕಾಲ ಅಂಡು ಅಪ್ಪೆ ತೀರೋದೊಂಜಿ 5 ವರ್ಷ ಅಂಡು ಅಮ್ಮೇರ್ ತೀರೋದೊಂಜಿ 3 ವರ್ಷ ಅಂಡು ಅಂಚ ಎನ್ನ ಬುಧಾರು ರಾಮ ಕಂಟಿಗೆ ಬಂದು ಎನ್ನ ಬುಡದಿನ ಬುಧಾರು ಶಶಿಕಲಾ ಅದು ಸೋಷಿಯಲ್ ವರ್ಕ್ ಮಾಡ್ತಂದು ಬೊಕ್ಕ ರಡ್ಡು ಜೋಕುಲು ಮಲ್ಲಾಳು ಪತ್ರರಾಸ ಬೋಂತಲು ಎಲ್ಲಿಯಾಳು ಪ್ರಾಥಮಿಕ ಶಾಲೆ ಕಲ್ತೊಂದುಲ್ಲಾಳು 2 ಜನ ಗೊಂಜೋಕುಲು ಇಕ್ಕ ನೇಮ ಕಟ್ಟಡ ಪ್ರೇರಣೆ ಇರುವಂಡ ಪ್ರಥಮತ್ ಎನ್ನ ಅಮ್ಮೇರೊಟ್ಟಿಗೆ ಸರಾಗೇನೆ ಇಲ್ಲಿ ಆ ಕಡೆಯವರ ಬಂಡ್ಲೇಕ ಅಮ್ಮೇರೊಟ್ಟಿಗೆ ಇಲ್ಲಿ ಇಪ್ಪು ಸರಾಗವಾತಿ ನಮ್ಮೇರ್ನ ಬೆರೆಸಾಯ ಬೋಯಿತೆ ಅಂದರೆ ಎನ್ನಲ್ಲೇ ಇದೊಂದು ಬೋಯಿತಿರು ಹೆಚ್ಚಿಗೆ ಅದು ಎಂಕ್ಲಿಗೆ ಕೊಂಚ ಅಣ್ಣೆ ಒಂಜಿ ಮೆಗ್ಗಿ ಒಂಜಿ ಅಕ್ಕ ಉಳ್ಳಿರ ಅಂಡ್ಲ ಎನ್ನ ಮೆಗ್ಗಿನ ತೆಗಿಯ ಸಮಯ ಶಾಲೆದ ವಿದ್ಯಾಭ್ಯಾಸದ ವಿಷಯ ಹಿಡಿತಿ ಎನ್ನ ಫಲೆಯನ ತೆಗಿತ್ತಿ ಆ ಸಮಯ ಮಾತ ವಿಷಯಗಳು ಅಮ್ಮೇರು ಎನ್ನಲ್ಲೇ ತಂದು ಬೋಯಿತಿರು ಅಂಚ ಎಕ್ ಸುರುದಾದ ಪ್ರೇರಣೆ ಇರೋದು ಅಂದ್ರೆ ಎನ್ನ ಅಮ್ಮೇರು ಅಂಚನೆ ಊರ್ದಾಕ್ಲ ಸಹಕಾರ ಎಡ್ಡೆತ್ತು ಊರ್ದಾಕ್ಲಿಗೆ ಯಾನು ಬಂಡ ನಾನು ಅಮ್ಮೆರಡ ಪುದರ್ಲೆತ್ತು ಬಂದು ಹೋಗ್ತಾರೆ ಹರಿಯ ನಿನ್ನ ಮಗನ ರಾಮನ ಕಟ್ಟಾವಳ ನನ್ನ ಮೇಲೆ ಕಟ್ಟುಡು ಅನ್ನೋ ಉದ್ದೇಶ ಅಂಚ ಅಮ್ಮೇರಿಪ್ಪಣೆ ಕಲಸ ನೀರು ಮಾಯಿಪೇರ್ಲ ಆ ಅನುಕೂಲ ಏನಂಚ ಆ ನೆಟ್ಟು ಪ್ರಥಮ ಎಂಕಲ ಮಗ ಎಂಕಲ ಗುರು ಇರಂటే ಅಮ್ಮೇರೇ ಪ್ರಥಮ ಗುರು ಎಂಕ್ಲಿಗೆ ಬೊಕ್ಕ ಎಂಕಲ ಆರಾಧನೆ ದೈವಾರಾಧನೆ ಬದ್ದಾಡಿದ್ದು ನಾನೂರಿ ಗುರು ಇಪ್ಪುಜಿ ಅಮ್ಮೇರೆ ಗುರುವಾದ ಎಂಕ್ಲಿಗೆ ಆಶೀರ್ವಾದ ಕೊರ್ಪೇರು ಐದು ಕಲ್ಪದಲ ಕೊರ್ಪೇರು ಅಮ್ಮೇರು ಬಣ್ಣ ಚಾಕಿ ಪುರ್ಲುಡ ನಡಪಂದ್ರೆ ಬರೋದಿಲ್ಲ ಅಮ್ಮೇರ ಅಂಚನೆ ಪುದಾರ್ಲ ದೆಪ್ಪುಡ ತೆಂಕೊಂಜಿ ಒಂಜಿ ಅಭಿಲಾಷೆ ಉಂಟು ಅವು ನೆರವೇರದು ಯಾರು ನಮ್ಮ ಅಂಚೆ ದೇವರ ಅನುಕೂಲ ಮಾಡ್ತು ಕೊಡ್ತೇನೆ ಎಂಕ್ ಅಂಚ ಅವೇ ಲೆಕ್ಕ ಎಂಕ್ ಒಪ್ಪ ಪ್ರಥಮ ಒಂಜಿ ಆಶೀರ್ವಾದ ಮಾಡ್ತಾನೆ ಕಾರಣ ಒಂದು ಅನುಗ್ರಹ ಮಾಡ್ತಾನೆ ಅಲ್ಲ ಊರ್ದಾಕಲ್ಲ ಎಂಕ್ ಸಹಕಾರ ಮಾಡ್ತಾರೆ ಯಾಕಡೆ ಮಾಡ್ಲೇಕೋನಿ ಆ ಮುಳಿಯಲ ಬಾಳಿಗೆ 140 ಅಲ್ಪ ಆ ಬ್ರಾಹ್ಮಣ ಸಮುದಾಯ ಆಕಳು ಕೆಡ್ಡೆ ಸಹಕಾರ ಮಾಡ್ತೇವೆ ರಾಮ ನಿನ್ನ ಮಗನ ಒಂದು ರಾಮನ ಕಟ್ಟಡ ಹರಿಯ ಮಾಡ್ತಾನೆ ಅಂತ ಉದ್ದೇಶ ಇದು ಏತೋ ಸಲ ಪಂಡು ರಾಮ ಕಟ್ಟಡ ನಂಡುದು ಆ ಕಟ್ಟನ ಆ ಸಮಯ ಇಟ್ಟು ಅಮ್ಮೇರೆ ಎಂಕ್ ಕಲಸಲ ಆ ಭಟ್ರಲ್ಲ ಅಂಚನೆ ಆ ಬ್ರಾಹ್ಮಣ ಸಮುದಾಯ ಅಂಚನೆ ಕುಟುಂಬಸ್ಥರಲ್ಲ ಅಂಚನೆ ಆ ಸಾಂಗಲ್ಪ ಕಲಸ ನೀರು ಇಪ್ಪತ್ತಲ್ಲ ಕೊಡ್ತೇರು ಅಂಚನೆ ಬೊಕ್ಕ ಎಂಕ್ ಅಮ್ಮೇರು ಹತ್ರ ಬೊಕ್ಕ ಬೇತೇರ್ಲ ಎಂಕ್ ಆ ಥರ ಒಂದು ಪಂಡದು ಅಲ್ಲಜ್ಜಾಡು ಬೊಕ್ಕ ಕೆಲವು ದೆಯ್ಯಲ ಕುಟುಂಬ ದಾಖಲ ಪಿಂದು ಏನದು ಐನು ಮನವರಿಕೆ ಮಾಡ್ತದೆ ಆಕಳನ್ನ ಸಹಕಾರ ತಗೊಂತೆ ಅನುಕರಣ ಎಂಕ್ಲ ಒರಿಯಾನ ಅನುಕರಣ ಎಂಕ್ಲಿಗೆ ಆಪುಡು ಆದರ್ಶ ಆಪುಡು ಅಂಚೆ ಎಂಕ್ಲ ಕರಿಯೋಯ್ತ ಬೊಕ್ಕ ಊರ್ದಾಕ್ಲೆ ಎಂಕ್ಲಿಗೆ ಆದರ್ಶವಾದ ದೈವಾರಾಧನೆ ನಿಷ್ಠೆ ಬಂಡ ಐಟ ಆಚಾರ ವಿಚಾರಗಳನ್ನು ನಮ್ಮ ಆದರ್ಶನು ಆ ನಿಯತ್ತನ್ನು ಸರಿಯಾದ ಪಾಲನೆ ಮಾಡ್ತಾನೆ ನಮಗೂ ಆ ದೈವ ಆರಾಧನೆಗೆ ಉಳ್ಳಿರು ಅಕ್ಲ ನಮಗೂ ಐತ ಗೌರವ ಕೊಡ್ತೇರು ನನ್ಕು ಒಂಜಿ ಏಡು ದುಂಬೆ ಎಡ್ಡ ಅಮ್ಮೆರಡು ಏನ ತಿರುಗಿ ಒಂಚನ ಒಂಜಿ ಪಾಪೆರ ಅಮ್ಮೇರ್ಲ ಬಂದು ಓಡ್ತಾನೆ ಅಂಚನೆ ಅವಳು ಓಳ್ಳ
ಮಾತ್ರ ಚಾಕ್ರಿ ಫಲ ಅಪೇಕ್ಷೆನು ನಮ್ಮ ಇಂದು ಮಲ್ಪೆರ ಬಳ್ಳಿ ಐಕ್ಕ ದಿಂಜಾದ ನಮ್ಮ ಮಲ್ಪೆರ ಬಳ್ಳಿ ನಮ್ಮ ಮಾಡ್ಕೊಂಡ ಚಾಕಿರಿಡು ಇಷ್ಟೇ ಪಡುವಾಗ ಇಂಕ ಮಣ್ಣಂಚಿನ ಮಾತ್ರ ತಲೆಂಕ್ ನೆನವರಿಕೊಂಡು ಪ್ರತಿ ಒಂಜೇಟ್ಲ ನಮ್ಮ ಫಲಾಪೇಕ್ಷೆ ಪಡೆದು ಎಂಕ್ಲೆಗ್ ಪಣ ಉದವೇ ಆಯ್ತಾ ಬೆಲೆನು ಅಲ್ಪ ದೀಪನಂಚಿನ ಆ ಯೋಗ್ಯತೆ ಆ ದೈವಾರಾಧನೆಗೆ ಇದ್ವರ್ಪಣಂಜಿ ನಂಬಿಕೆ ಉಂಟು ಯಾಕಂದ್ರೆ ಪಣ ಕೊಡತ್ತೆ ದೈವಾರಾಧನೆ ಅತ್ತು ಆ ದೈವಾರಾಧನೆ ಅಂತ ನಮ್ಮ ತುಳುದ ಸಂಸ್ಕೃತಿ ಒರಿಯೋಡು ಆ ನಂಬಾಣಿಗೆ ಒರಿಯೋಡು ನಂಬಿಕೆ ಎತ್ತಿನಂಡ ಬುಕ್ಕಂಡ್ಲ ನಮ್ಗೆ ಕೂರ್ಪೇರು ಆ ನಮ್ಮ ಮಾಡ್ಕೊಂಡ ಚಾಕ್ರಿನ ಇಷ್ಟ ಇತ್ತಿನಂಡ ಪೊರ್ಲು ಇತ್ತಿನಂಡ ಅವು ಪಣ ಹೊತ್ತು ನಮ್ಮನ್ನು ಬಂಗಾರದ ಇದು ಮಿತ್ತು ನಮ್ಮನ್ನು ಯಾಕಲು ನಮ್ಮನ್ನು ಆರಾಧನೆ ಮಾಡ್ಬೇಕು ದೈವದ ಹೆಚ್ಚ ಕಟ್ನ ಆರಾಧನೆ ಮಾಡ್ಬೇಕು ನಂಬಾಣಿಗೆ ಉಂಟು ಬೊಕ್ಕ ಆಚಾರ ನಿಷ್ಠೆ ಅಂತ ನಮ್ಮ ಆಚಾರ ನಿಷ್ಠೆ ಡಯನ ಬೋಡು ಅಂಡ ನಮ್ಮ ಕೆಲವು ಆಚಾರಗಳು ಬಂದು ನಮ್ಮ ಸಂಸ್ಕೃತಿ ನಮ್ಮ ತುಳುನಾಡ ಸಂಸ್ಕೃತಿ ಪುಡು ಆ ಸಂಸ್ಕೃತಿ ಪ್ರಕಾರ ಕೆಲವು ದೈವಗಳಿಗೆ ಮಧುಮಾಸ ದಿನ ರಜ್ಜಿ ಮಧುಮಾಸ ದಿನ ಅಂದೆ ಕಟ್ಟು ಮಂಚಿನ ಸಂದರ್ಭ ಪುಡು ಯಾನು ಉಳ್ಳಾಕಲ ಕಾಸ ಆಯ್ತಾನೆ ಈಗ ಉಳ್ಳಾಕಲಿಗೆ ಅಲ್ಪ ಕೈಲು ಕಟ್ತಾನೆ ಅಂಡ ಎಮ್ಮದಿ ನೋಡ್ಬೇಕು ಮಧುಮಾಸ ದಿನ ಬಳ್ಳಿ ಒಂಜಿ ನಿಷ್ಠೆ ಉಂಟು ಆ ಒಂಜಿ ಸಂಸ್ಕೃತಿ ಆ ಒಂಜಿ ನಿಯಮ ಉಂಟು ಅಂಚನೆ ಆ ಜಡದರಿಗನೆಲ್ಲ ಕಟ್ನಗಳ ಅಂಚನೆ ಒಂಜಿ ಆಡ್ದಕ್ಕೆ ಮಧುಮಾಸ ಕಾಲ ಮುಟ್ಟುಂಜಿ ಅಂಚೆ ನಿಷ್ಠೆ ಆಚಾರ ನಿಷ್ಠೆ ಐದು ನಮ್ಮ ಮಲ್ತೊಂದು ಬೋಡ್ದಂಟ ನಮ್ಮಳ ಆರೋಗ್ಯವಂತದ್ದು ಇಪ್ಪ ನಡ್ಪುಣ ಒಂಜಿ ಎನ್ನಮ್ಮೇರು ಬಣ್ಣ ಅಂಚಿನ ಪಾತ್ರ ಉಂಡು ಅಂಚ ನಿಷ್ಠೆ ಪೋಯಿನಲ್ಪ ಒಂಜಿ ಶಿಸ್ತುಲ ಅವೇ ಲೆಕ್ಕ ಸಂಪ್ರದಾಯನ ಸರಿಯಾದ ಊರಿಪೋಡು ಸಂಧಿ ದೈವರ ಆರಾಧನೆ ಇಪ್ಪನೆ ಸಂಧಿ ಒಂಜಿ ಕಟ್ಟು ನಮ್ಮ ಇನಿ ಏತೆ ನಲ್ತದು ಇನಿ ಏತೆ ನುಡಿ ಕೊರುದು ನಮ್ಮ ಅಲ್ಪ ಅಂದು ಮಾಡ್ತಾನೆ ಅಲ್ಲ ಅಲ್ಪ ಆಚಾರ ನಿಷ್ಠ ಒಂದು ಮಂಡ ಪ್ರಥಮವಾದ ಆರಾಧನೆಗೆ ಸಂಧಿ ಬಾರ್ದನ ಆ ಸಂಧಿ ಬಾರ್ದನ ದುಂಬುದ ಒಂಜಿ ಆರಾಧನೆತ ಆ ವರ್ಣಿಕೆನ ಮುಖವರ್ಣಿಕೆನ ಆ ಪಾತ್ರೆಡು ಬರ್ಪುನ ಅಂಚಿನ ಆ ಪಾತ್ರದ ನಿಷ್ಠೆನ ಅಂಚಿನ ಕೆಲವು ವೈವಿಧ್ಯ ಇಟ್ಟು ಉಂಟು ವೈವಿಧ್ಯ ನಡತನೇ ಅವು ದೈವರಾಧನೆ ಆಪಣ ನಂಬಿಕೆ ಆ ಪಾತ್ರೆ ಅಂಚೆ ಅವು ದೆಯ್ಯ ನುಡ್ಲೇಕೊನೆ ಅವು ನರಮಣಿ ಪಾತ್ರ ಲೆಕ್ಕ ನರಮಣಿ ಪಾತ್ರ ಬೇತನೆ ದೈವದ ನುಡಿಯ ಬೇತನ ಒಂಜಿ ಎಂಕೊಂಜಿ ಎಂಚೊಂಜಿ ಎನ್ನೆಡೊಂಜಿ ಅಂಚೊಂಜಿ ವಿಚಾರ ಉಂಟು ಅಂಚ ಆ ಆಚಾರ ವಿಚಾರ ಒರಿತದು ಆ ನಿಯಮವನ್ನು ಪಾಲನೆ ಮಾಡ್ತದು ಆ ಹಿರಿಯಾಗ್ಲು ಮಾಡ್ತಂಜ ಕಟ್ಲೆ ಅಂಚನೆ ಆ ಪದ್ನಾಜಿ ಕಟ್ಲೆ ವಾ ಪ್ರಕಾರ ಉಂಟು ಅಂಚನೆ ನಮ್ಮ ನಿಷ್ಠೆ ನಡ್ತಂದು ಕೊಂಡ ದೈವರದೇ ಒರಿವು ನಡ್ಕೊಂಡು ನಂಬಿಕೆ ಉಂಟು ಅವೇ ಲೆಕ್ಕ ಸಂಧಿ ಬಾರ್ದನ ಒಂದು ಮುಖ ಬಣ್ಣಗಾರಿಕೆ ಆವಾಡು ಇಟ್ಟು ಮತ್ತೆ ಇತ್ತೈತೆ ಕಾಲ ಬದಲಾವಣೆ ಆಯ್ತಾ ಆಚಾರ ನಿಷ್ಠೆಗಳು ಬದಲಾವಣೆ ಬರ್ಕೊಂಡು ಅವುಗಳ ಬಣಿತ ಮನಸ್ಸಿಗೆ ಹೋದ ಇಂದುಂಡು ಮನಸ್ಸಿಗೆ ಹೋದ ಅಂಡ ಪುರ್ಲಾಯಿ ಲೆಕ್ಕನೆ ಏನಿತ್ತೆ ಜನಕ್ಕುಲ್ಲ ಈಗ ಹೊಂದಾಣಿಕೆ ಮಾತು ಗೋಪೇರು ಪುರ್ಲಾಯಿ ಲೆಕ್ಕನೆ ಹೊಂದಾಣಿಕೆ ಎಪ್ಪುಡು ಪೊರ್ಲುವುದಕ್ಕ ಹೊಂದಾಣಿಕೆ ಪೊರ್ಲು ಅಂಚೆ ಆಚಾರ್ಯ ವಿಚಾರ ಎಲ್ಲ ಹೊಂದಾಣಿಕೆಗೆ ಆಯರಲ್ಲಿ ಪೊರ್ಲುಗದಕ್ಕ ಆಯರಲ್ಲಿ ದುಂಬುದ ಕಾಲಘಟ್ಟಡು ಆ ರೀತಿ ಇತ್ತು ದೇವರ ಆಧಾರದ ಕಟ್ಟ ಹೋಯ್ತು ಆ ಕಟ್ಟೆ ನರಪುರಲ್ಪ ಇನ್ನೊಂದು ಪಾತ್ರೆ ದೈವಾರಾಧನೆಡು ಇನ್ನು ನನುಪುನ ಆ ಪಾರ್ದನ ಸಂದುಲೇನು ನಿಷ್ಠೆಡು ನಮ್ಮ ಕಂಡುಕೊಂಡ ದೈವಗೂ ಸಂಕಲ್ಪ ಆ ಸಂತೃಪ್ತಿ ಆಪುಡು ನಮ್ಮ ಸಂಕಲ್ಪ ಸರಿ ಆಪುಣ ಅನ್ಪುಣ ನಂಬಣಿಗೆ ನಮ್ಮ ಮಟ್ಟ ಇಪ್ಪು ದುಂಬುದ ಕಾಡು ಇಂಚಿನ ರಾಜನ ದೆಯ್ಯಗಳು ಎಂಗ್ಳಿ ರಾಜನ ದೆಯ್ಯ ಅಂದ್ರೆ ಇಂಚ ಮಲರಾಯ ತನ್ನ ಮಲರಾಯ ಪಂಜುರ್ಲಿ ಆರಾಧನೆ ಗ್ರಾಮ ದೆಯ್ಯನು ವಾರಕ್ಕೆ ಅದು ಆರಾಧನೆ ಮಲರಾಯನ ವಾರಕ್ಕೆ ಆರಾಧನೆ ಮಾಡ್ಕೊಂಡು ಅಂಚನೆ ರಾಜನ ದೆಯ್ಯಲಿಗೆ ಪಂಪ ಅಂಚಿನ ಸಂದು ಅಂಚನೆ ಇಟ್ಟು ಪುಂಜೋನಕ್ಕಳು ಎಲ್ಲ ಒಟ್ಟಿಗೆ ಕೂಡ್ದು ಬರ್ತದೆ ಅಂಡನಿ ನೇಮ ಕಟ್ಟಿರವನ ಒಟ್ಟಿಗೆ ಬುಡೋದಿಲ್ಲ ಬರ್ತದೆ ಬುಡೋ ಜೋಕುಲು ಒಟ್ಟಿಗೆ ಬರ್ತದೆ ಆ ಅಂಡನಿ ಆ ಪ್ರಕಾರ ಆಚಾರ ನಿಷ್ಠೆ ಮಾಡ್ಬೇಕು ಅವೇ ಆಚಾರ ನಿಷ್ಠೆ ಮಾಡ್ತದೆ ಬುಡೋ ಜೋಕುಲ ಐಕ್ ಸಹಮತ ಕೊರದು ದುಮ್ಮು ನಡತ ಇತ್ತು ಅಂಚಿನ ಕಾಲಘಟ್ಟ ಇತ್ತು ಯಾರು ಹೂವಿನ ಅಂದು ಎಲ್ಲ ಎಣ್ಣಮ್ಮೇಲೆ ಕಟ್ನ ಯಾರು ಹೂವಿನ ಅಂಚಿನ ಸಂದರ್ಭ ಉಂಟು ಅಂಚ ಇಟ್ಟು ಪುಂಜೋನಕ್ಲೆ ಅಂಚ ಬಂಡ ಪುಂಜೋನಕ್ಲೆ ಮನ್ಪಂಚಿನ ಭಾರತನ ಉಂಟು ಇಟ್ಟು ಬಂಡ ಈಗ ಜಾರ ಸಂಧಿ ಮನ್ಪುನಿ ಮಲರಾಯ ಕಾಪಣಂಚಿನ ಹೊರ್ತು ರಾಜಂದಯ್ಯ ಕಾಪಣಂಚಿನ ಹೊರ್ತು ಪಂಜುರ್ಲಿ ರಾಜಂದಯ್ಯ ಪಂಜುರ್ಲಿ ಕಾಪಣಂಚಿನ ಹೊರ್ತುಗು ಕಂಡನಿ ನೇಮ ಕಟ್ಟೆನ ಬುಡದಿ ಬಿರವರ್ದು ಆ ತೆಂಬರೆ ಜತ್ತದು ತೆಂಬರೆ ಹೊಟ್ಟೋಡು ಬೊಕ್ಕ ಜಾರ ಸಂಧಿ ಮಾಡೋಣ ನಂಬಾಣಿಗೆ ಒಂಜಿ ತುಂಬದ ಸಂಪ್ರದಾಯ ಎತ್ತಡು ಅಂಚನೆ ಎನ್ನಪ್ಪೆ ಎನ್ನಮ್ಮೇರು ಬಣ್ಣಗಾರಿಕೆ ಮಾಡ್ಕೊಂಡು ಇಪ್ಪಣ ಬಿರವರ್ದು ಜಾರ ಸಂಧಿ ಬಣ್ಣ ಅಂಚ ನೆನಪುಂಡು ಅಂಚ ಮಲರ ಸಂಧಿ ಮಾಡೋ ಇದ್ದೇರು ಐಟು ಮಲರ ಸಂಧಿಡು ಮಲರ ವಲ್ಲಾಕಲ್ನ ಆ ಆಚಾರ ವಿಚಾರಗಳೇನು ಅಕ್ಕಳ ಮನತನಂಚಿನ ಆ ವಿಷಯಗಳೇನು ಆ ಕಥೆನು ಆ ಜಾರ ಸಂಧಿಟ್ಟು ಕತೆ ಸಂಪೂರ್ಣ ಅದು ಬರೋ ಇಂತನು
ini karena kau mata badal atau baki atau ya kan pernah lagi tidak pun jonak lu dewa dak mata dewa dak kalau kabar pernah lagi anda itu mata an jonak le pun cad pun jonak le mata akla sontana sarakari belena tu baki ini laklu udyogiladi pun akla barre kiun lagi uka itu samskriti itu akla upun lagi sampai ke mata barre anca tumpa tu dia අපේර වන්නන්චන වාර්තන චනයනපුරු මලාරා සන්දි බල්ලාක්ල මිත්‍රිත හම්ද වන්නව ගෙඩ්ඩනපුරු මත කණ්ඩෝ ඉත්තේ ದುಂಬುದ ಕಾಲೋಡು ಇಂಚ ಬಣ್ಣದಂಡ ಬರೀ ನೇಮ ಕಟ್ನ ಬತ್ತೆ ಮಂಡ ದೂರ ದುಂಜಿ ಮರ್ಯಾದಿ ಗೊರೋ ಅಂತಿರಕ್ಲಿ ಮರ್ಯಾದಿ ಇತ್ತ ಲಜ್ಜಿನ ಲಜ್ಜಿ ಇತ್ತಂಡಂಚ ದುಂಬುದ ಇಕ್ಲ ಇತ್ತದ ಇಕ್ಲ ಭಾರಿ ವ್ಯತ್ಯಾಸ ಉಂಟು ದುಂಬು ಬಾರಿ ಒಂಜಿ ಭಕ್ತಿವಯಟ್ ಒಂಜಿ ನಮಸ್ಕಾರ ಕೊರ್ದು ಒಂದು ನಮ್ಮ ಸಾಕಿರದಾಕ್ಲ ಅಂಚನೆ ಇಲ್ಲದಾಕ್ಲ ಅಂಚನೆ ಭಯ ಭಕ್ತಿಡು ಹೋದನ ಒಂಜಿ ನಮಸ್ಕಾರನ ಆ ಪಾತಿಯವ್ರನ್ನ ಸನ್ನಿವೇಶನ ಅಂಚ ಮತ್ತೆ ಪುಡಿ ಇತ್ತೆ ಅಂಚತ್ತು ಇತ್ತೆ ಕಾಲ ಬದಲಾದನು ಹೋದನಾಗ ಬೇರೆ ಮುಟ್ಟದ ರಡ್ಡು ಬೆರಿಕೆ ಪಾತಿ ರಡ್ಡು ಬೆರಿಕೆ ಒಟ್ಟುದು ದಾಣೆ ಎಂಚ ಅಂತ ಕೇಳಿರು ಅಂಡ ಪ್ರೀತಿ ದುಂಬುದ ಎಡ್ಡೆನುಂಡು ಇತ್ತದಾಗ್ಲಿಗೆ ದೈವರಾಧನೆ ದೈವ ನರ್ತಕಿರ ಬಂಡ ದುಂಬುದರ್ದೆ ಹೆಚ್ಚ ಪ್ರೀತಿ ದುಂಬು ದೂರೋಡಿತ್ತು ಪಾತಿರ್ಲಿ ಇತ್ತ ಮೇಲೆ ಒಂದು ಇಂಚ ಮೇಯ್ಡಾರದು ಬತ್ತದು ಪಾತಿಯವ್ರನ್ನ ಅಂಚಿನ ವ್ಯವಸ್ಥೆ ಅಡೆ ಮುಟ್ಲೆ ಎತ್ತದನ್ರಿ ಅಂಚ ದುಂಬುದ ಇರ್ದೆ ಇದೆಲ್ಲ ಆರಾಧನೆಗೆ ಇದೆಲ್ಲ ಕಮ್ಮಿ ಆದಜಿ ಬೊಕ್ಕ ಆರಾಧನೆ ಮಾಡ್ಬಿಟ್ಟಾಗ್ಲ ಇತ್ತು ಪ್ರೀತಿಲೆಲ್ಲ ಕಮ್ಮಿ ಆದಜಿ ಇತ್ತು ಆರಾಧಕರಿಗಲ ದೈವ ಸಾಕಿರದಕ್ಕೆ ನರ್ತಕರಿಗಲ ಅವಿನಾಭಾವ ಸಂಬಂಧ ಹೆಚ್ಚಿಗೆನೇ ಹತ್ರ ಕಮ್ಮಿದಲ್ಲ ಆದಜಿ ಅಂಡ ಕೆಲವು ಇತ್ತ ಕಾಲಘಟ್ಟ ಇಂಚ ಬಂಡ ಒಂಜಿ ನಮ್ಮ ಫ್ರೆಂಡ್ಶಿಪ್ ಅನ್ಪುಜ ಆ ನಮ್ಮನೆ ಒಂದುಂಡು ದುಂಬಣ್ಣ ಭಯ ಆಗ್ತೈತಿ ದೂರದ ಕೈ ಮಗೀತು ಒಂಜಿ ಪಾತೆರ ಮಾತ ಪಾತೆರ ಉಂಡು ಆತ ಪ್ರೀತಿ ಎದ್ಕೊಯ್ತೀರಿ ಇತ್ತ ಅಂಚತ್ತು ಇತ್ತ ಪ್ರೀತಿ ಉಂಡು ಅಂಡ ದುಂಬುದ ಲೆಕ್ಕದಲ್ಲ ಅದು ಇದ್ದಂಜಿ ವೈಯಕ್ತಿಕ ಪಣ್ಣೆಲ್ಲ ಅದು ಪ್ರೀತಿ ಹೆಚ್ಚಿಗೆ ಅದು ಧರ್ಮನ ಆರ ಹೆಚ್ಚಿಗೆ ನಮ್ಮನ್ನು ಲೆತ್ತೊಂದ್ರು ಒಳ್ಳೆಯದು ಅಂಚ ದಾಲ ದುಂಬುದ ವ್ಯತ್ಯಾಸ ಅಲ್ಲ ಆರಾಧನೆ ಎರಡು ನರತುಂಡು ನಂಬಿಕೆ ಉಂಡು ಇತ್ತೆಂಚ ಬಣ್ಣದಂಡ ಹೋದಾನಾಗ ಬಾಜ್ಯಲ ಹೋದ ಕೊಡುವರು ದುಂಬಾದ ಎಂಕ್ಲೆಗ್ ಬೆಲ್ಲ ನೀರೋದ ಕೊಡುವ ಇತ್ತೇರಿ ಇತ್ತ ಹೋಯ್ ಬಿಡ್ಲಿ ಬಾಜ್ಯಲ ಇತ್ತಿನ ಜ್ಯೂಸ್ ಫ್ರಿಜ್ ಇರ್ದು ಅಂತ ಹೊಸ ಕೊಡ್ತೇರು ಬಾಜ್ಯಲ ಕೊಡ್ತೇರು ಸೋಪಾಡುಗಳ ದುಂಬಂಡ ಅಂಚಾತು ಎಡ್ಡ ಪರಿಶುದ್ಧವಾಗಿ ಅಂಚಿನ ಆಚರಣೆ ಇಷ್ಟ ಇದು ಪರಿಶುದ್ಧವಾಗಿ ಅಂಚಿನ ಪಜ್ಜಿ ಮಡ್ಡಲು ಮಾತ ಕೊಡೋದು ದುಂಬು ಕಾರಟ ಹಂಚೆತ್ತು ಎಡ್ಡ ಕುಳ್ಳೆರೆ ಮಡ್ಡಲು ಪಜ್ಜೆ ಮಾತ ಕೊಡೋದು ಬುಳಿತ್ತ ಪಜ್ಜೆ ಇತ್ತೆ ಕೊಂತದ್ದು ಪ್ಲಾಸ್ಟಿಕ್ದ ಪಜ್ಜೆ ಕೊರ್ಪೇರು ಇದ್ದ ಕುಳ್ಳೇರೆ ಸೋಪನ ಚೇರ ಅವು ಮಾತ ಕೊರ್ಪೇರು ಕಾಲ ಬದಲಾದರು ಅಂಡ ದುಂಬು ಅಂತ ಪ್ರಾಯದಕ್ಕ ಎಡ್ಡೆ ಗೌರವ ಮಾತ ಕೊರು ಇತ್ತೀರಿ ಪ್ರಾಯದಕ್ಕ ಹೋಣಾಗ ಎಡ್ಡೆ ಇತ್ತ ಅಂಡ ಹಂಚದು ಇತ್ತೆ ಮತ್ತೆ ಪುದರ್ ಮತದಲ್ಲಿ ಮತ್ತೆ ಮೀಡಿಯಲ್ಲಿ ಉಂಡತ್ತ ಹಿಡ್ದಾರ ಮಾತೆಲ್ಲ ಪರಿಚಯ ಉಂಡು ಇತ್ತೆ ವಾಟ್ಸಪ್ ಕುಂತು ಇತ್ತು ಹೇಳ್ತಾರೆ ಮಾತೆಲ್ಲ ಗುರ್ತುಂಡು ಮೇಲೆ ಜೋಕಲ್ಲ ಮಲ್ಲಾಕಲ್ಲ ಅದು ಸಸಾರ ಭಾವನೆ ಅಂಚ ಸಾಸಾರ ಅಜ್ಜಿ ಅನ್ನೋದು ಸಸಾರ ಇಪ್ಪುಂಡು ಇಂಚ ಹೆಚ್ಚಿಗೆ ಪ್ರೀತಿ ಅಂದಂಡ ಅಂಚನೆ ಆತ ಅಂಚ ಅಂಚ ಆತೊಂಜಿ ಮೋಕೆಲಂದು ಆ ಕಟ್ನ ಹಾಕಲ್ನ ಕೊರ್ಪಣ ಹಾಕಲ್ನ ಆಚಾರ ವಿಚಾರ ಸಮಾಜದ ಉಳಾಯಿಡು ಬಾರಿ ಒಂಜಿ ಹೆಚ್ಚಿಗೆ ಆತ್ಮೀಯವಾದ ವರ್ಗಾವಣೆ ಆತಲು ಐತ ಆಚರಣೆ ಇಷ್ಟಲು ಕಮ್ಮಿ ಆಯ್ತು ಇಂಕ ತಿರುಲೆಕ್ಕಡು ನಾನು ಇಲ್ಲಿ ದಿಪ್ಪನಾಗ ಕೇರಳ ತುಳು ಸಾಹಿತ್ಯ ಅಕಾಡೆಮಿಡು ಎಟ್ನ ಅಪ್ಪೆ ಪದ್ಮಹಾಂಡಿ ಅರೆಗು ತುಳು ಕೇರಳ ತುಳು ಅಕಾಡೆಮಿದ ಆ ಪ್ರಶಸ್ತಿ ಪತ್ರ ಬತ್ತಿಕುದುಂಡು ಆ ಬಹುಮಾನ ಅಲ್ಪ ಮಾನಾದಿಗೆ ಮಾಡ್ತದ್ದು ಆ ಸನ್ಮಾನ ಬಹುಮಾನ ಪತ್ರಿಕೆ ಕೊಡ್ತೇರು ಪತ್ರ ಕೊಡ್ತೇರು ಅಂಚನೆ ಆಮೇಲೆ ನಂಚ ವೇದ ಜಾಗೇಟ್ ಬಂಗಾರದ ಉಂಗಿಲ ಮಾಡ್ದು ಮಾನಾದಿಗೆ ಸನ್ಮಾನ ಪುರ ಆತದು ಆಮೇಲೆ ಈಗ ನೋಡ್ಪು ನಾವು ಶುರುಗಾದು ತಮನ ಎಂಕಲ್ನ ಹೆಣ್ಮಗಜ ಗ್ರಾಮದ ಇರುಗಲು ಚೆನ್ನಪ್ಪ ಮುನಿಯರ್ ನಲ್ಪ ಮಾನಿಲ ಸ್ವಾಮಿಗಳು ಬತ್ತದು ಒಂಜಿ ಇಪ್ಪುನಂಚಿನ ಸಂದರ್ಭ ಮಾನಿಲ ಸ್ವಾಮಿಗಳನ್ನ ಇಟ್ಟು ಒಂಜಿ ಬಂಗಾರದ ಅಂಗಿಲ ಮಾಡ್ದು ಅಲ್ಪ ಪ್ರಥಮಾಯನಂಚಿನ ಒಂಜಿ ಸನ್ಮಾನ ಆತು ಹಿಡ್ದು ಬೊಕ್ಕ
ಅಮ್ಮೇರು ಚಾಕ್ರಿ ಮಾಡೋದಿತ್ತು ನಂಚಿನ ಅಡ್ಡನ ಕಾಯ್ತಾಳ್ದ ಅಲ್ಪ ರಾಜಂದಯ್ಯದ ಬಂಗಾರದ ಅಂಗಿಲ ಅಂಚನೆ ಮುಳಿಯಲಾಡು ಅಂಚನೆ ಕೆಲವೊಮ್ಮೆ ಇಟ್ಟಾದ್ರು ಅಂಚನೆ ಆಗಿರ್ದು ಬೊಕ್ಕ ಇಂಕಲ್ನ ಪೆರ್ಲ ಕಾಯ್ತಾಳ್ದ ಬಿ.ಜಿ. ರಾಮ್ ಭಟ್ರು ಗೋಳಿತಡ್ಕ ಬೇರು ಅಲ್ಪ ರಾಮಚಂದ್ರಾಪುರ ಮಠತ್ತ ಸ್ವಾಮೀಜಿರು ಚಾತುರ್ಮಾಸದ ಅಂದರ ಬೋಡು ಅಮ್ಮೆರೆಗೆ ಅಪ್ಪಗಲ ಉಂಗಿಲಬಾರ್ದು ಸನ್ಮಾನ ಮಾಡ್ತೀರು ಆಗಿರ್ದು ಬೊಕ್ಕ ಎಂಕ್ ಅನೇಕ ಕಡೆ ಎಂಕ್ ದೈವಾರಾಧನೆ 5 ರೂಪಾಯಿ ಸನ್ಮಾನ ಮಾಡ್ತೀರು ಅಂಚನೆ ಐಟ್ ಎಂಕಲ್ನ ವಾಂತಿಚಾಲು ಗೋಪಾಲಕೃಷ್ಣ ಕುಲಾಲ ಆರುಳ್ಳೇರು ಆರ್ನ ಇಲ್ಲದಲ್ಪ ಕೊಂಜಿ ಸನ್ಮಾನ ಆದನು ಅಂಚನೆ ಮೂಡಿಗೆರೆ ಅಲ್ಪ ನಂಜಿ ಕೊರಕತಾಣಿಯ ದೈವ ಕಟ್ಟೊಂದಕ್ಕೆ ಅಲ್ಪ ಮೂಡಿಗೆರೆಟ್ಟು ಎಂಕ್ ಬಂಗಾರ ತುಂಗಿಲವಾರ ಸನ್ಮಾನ ಮಾಡ್ತೀರು ಆಗಿರ್ದು ಬೊಕ್ಕ ಎಂಕಲ್ನ ಒಂಜಿ ಕುಂಬ್ಳೆಗಾಯ್ತಾಳು ಬಂಗಾರದ ಒಂಗಿಲಬಾರ್ದು ಒಂಜಿ ಅನ್ನ ಪವಂಜುರ್ಲಂದಕ್ಕೆ ಎಂಕ್ ಸನ್ಮಾನ ಮಾಡ್ತೀರು ಅಂಚನೆ ಕೆಲವು ಕಡೆಟ್ಟು ಒಂಜಿ ಐನಾಜು ಕಡೆಟ್ಟು ಎಂಕ್ ರಾಜ್ಯದ ದೈವ ಕಟ್ಟಣ ಅಲ್ಪನ ಕೆಲವು ಬೇತಂಚ ದೇವದ ಚಾಕ್ರಿ ಅಲ್ಪ ಅಲ್ಪ ಅಂಚೆ ಈಶ್ವರ ಒಂಗಿಲ ಅಲ್ಪ ಒಂಜಿ ಒಂಗಿಲ ಬಾರ್ದಿರು ವರ್ಗದಲ್ಲಿನ ಪ್ರತಿಷ್ಠೆ ಸಮಯ ಡೆಂಕ್ ಅಂಚನೆ ಮಧೂರು ಅಂಚನೆ ಅನೇಕ ಉತ್ತ ಪುದರೆ ತನದೇರಿ ಪಾರ್ಬಜಿ ಅಂಜ ಐನಾಜಿ ನೆಮ್ಮದಿ ಕಡೆಂಕ್ ಬಂಗಾರದ ಒಂಗಿಲ ಬಾರ್ದು ಇಂಕ ಸನ್ಮಾನ ಮಾಡ್ತಾನ ಅಂಚಿನ ಮಳ್ತನ ಇಂಕ ಒಂಜಿ ಎಡ್ಡ ಅಕ್ಕಲವಿತ ಅಭಿಮಾನಲುಂಡು ಆ ಮಳ್ತನ ಅಂಚೆ ಎಣ್ಣ ಆ ದೈವನ ಅರ್ಥ ಅನ್ನುವುದಾಕಲು ಒಂಜಿ ಎಂಕ ಕೊರ್ನಂಚಿನ ಅಭಿಮಾನ ಅವು ಕೀರ್ತಿಲ್ಲ ಅಂದು ತಿನ್ನೊಂಜಿ ಏನು ಸ್ವೀಕಾರ ಮಾಡ್ಬೋದು ದುಂಬುದ ಕಾಲಗೂ ಹೋಲಿಕೆ ಮಾಡ್ತಾರೆ ಅಂಡ ಇತ್ತದ ಕಾಲದ ಹೆಚ್ಚಿಗೆ ದೈವದ ಚಾಕ್ರಿಯನ್ನು ಬೇರೆ ಕಡೆಗೆ ಅವಕಾಶ ತೆಗೆದು ದಾಯ ಬಂಡ ದುಂಬು ಕೆಲವು ಜಾಗೆಲಾಯ್ತು ವರ್ಷ ಪ್ರಜ್ಞರ ಪುನಃ ನೇಮೋತ್ಸವ ಹತ್ತಂದ್ರೆ ಬೇತೆ ನೇಮೋತ್ಸವ ಭಾರಿ ಕಮ್ಮಿ ಇತ್ತು ಅಂಚನೆ ವರ್ಷಾದಿನ ಪುನಂಚನೆ ನೇಮೋತ್ಸವ ಆ ಕಾಲ ಇತ್ತನ ಅಂಡ್ಲ ಅವು ವರ್ಷ ಕಾಲಾದಿಗೆ ಹೆಂಗಲ ಬೋಧೈನ ಮಾಡ್ತೋಗಿತ್ತು ಅವು ಕೆಲವೇ ಕಡೆಟ್ಟು ಅವು ನಿಯಮಿತವಾಯಿನವು ಐಟು 4 ಪ್ರಕಾರ ಇಪ್ಪು ಹತ್ತಿನ ಇಂಚಿನ ತಾರೀಕು ಬಡ್ದ ಉದಾರ ತಾರೀಕದ ನೆಟ್ಟು ದಿನ ನಿಶ್ಚಯ ಆದಿಪ್ಪು ಅಂತ ಕೆಲವು ದೇವನ ಆಯಿತು ಅಲ್ಪ ಅಲ್ಪ ಗುತ್ತುದವ ಸಾಣದವ ಚಾವಡಿದವ ಅಂಚನೆ ಗ್ರಾಮದವ ಅಂಚ ಬಂದು ಇತ್ತೆ ಅಂಚ ಇತ್ತೆ ಪ್ರತಿ ಒಂಜೇಕಲ ಇಂಚಿನ ಲೇಸಿದೆಪ್ಪನ ಕಾಡು ಹೊರಗಜ್ಜ ಕಲ್ಲುಟ್ಟಿಗ ಆಕಲನ ಇಷ್ಟ ದೇವತೆಗಳು ಕೊರೋಂದು ಎಪ್ಪು ಪ್ರತಿ ಒಂದು ಜಿಲ್ಲಾಗ ಇತ್ತದ ಈಗ ಇತ್ತಂಜಿ 10 ವರ್ಷದ ಬುಕ್ಕ ಕೊರಗಜ್ಜ ದಿಯೋ ಕೊರಗಜ್ಜರನ ಒಂಜಿ ವಿಶೇಷವಾಗಿ ನಂಚಿನ ನಂಬಾನಿಗೆ ಮಾತಿರ್ಲೊಂದು ಪ್ರತಿ ಒಂಜಿಗೆ ಮಗ್ಬೆದ ಲೇಸ ದೆಪ್ಪನ ಕಾವಡು ಇಲ್ಲೊಕ್ಕೆಲ ಆಪುನಾಡು ವಾಹನ ದೆಪ್ಪನ ಕಾವಡು ಕೆಲಸದ ದೆಪ್ಪನ ಕಾವಡು ಕೆಲಸದ ಇಕ್ಕನ ಬಣ್ಣವಾಡು ಪೆದ್ದೆರ ಬಣ್ಣವಾಡು ಯುವಕರು ಆವನಾಯಿಕ ಬಣ್ಣವಾಡು ಮಾತೇಕಲ ದೆಯ್ಯ ಕೊರಗಜ್ಜನ ಸೇವೆ ಮಾಡ್ತೇವೆ ಅಲ್ಪ ಅಲ್ಪ ದೆಯ್ಯ ಕೊರಗಜ್ಜನ ಸೇವೆ ಯಾನ್ಲ ಮಂತೊಂದುಳ್ಳೆ ಅಲ್ಲಿ ತಲೆ ತುಂದುಳ್ಳೇರು ಅಂಚ ಇತ್ತದ ಲೆಕ್ಕಡು ದೆಯ್ಯದ ಸೇವೆ ಹೆಚ್ಚಿಗತೆ ಕಮ್ಮಿದಲ್ಲ ಅಜ್ಜಿ ನಂಬಿಕೆ ಎಲ್ಲ ಹೆಚ್ಚಾದನು ಅಂಚ ನಂಬಾಣಿಗೆ ಭಕ್ತಿರ್ನ ಸಂಖ್ಯೆಯಲ್ಲಿ ಹೆಚ್ಚಿಗೆ ಆದನು ಆರಾಧನೆ ಹೆಚ್ಚಿಗೆ ಆದನು ಅನ್ನೋದು ಇನ್ನೊಂದು ಪಾತ್ರ ತುಳುನಾದ ಜವಡಿಯರು ಒಂಜಿ ಅಜ್ಪವಾಗ ನೂದಿರ ಅಜ್ಪವಾಗ ಪ್ರೋತ್ಸಾಹ ಮಾಡ್ತಾರೆ ನಂಡ ನೂದಿರ ಅಲ್ಪವಾಗ ನಂಬಿಕೆ ಎಪ್ಪುಂಡು ಆಂಡ ಅಕ್ಕಳಿಗೆ ಪೂರ ನಂಬಿಕೆಲೆ ಎಪ್ಪುಜಿ ಅಪ್ಪ ನಂಬಿಕೆಲೆ ಎಪ್ಪುಂಡು ಇಂಚನೆ ಆವಡು ನಡುಪುನ ಆಚಾರ ವಿಚಾರವನ್ನು ಬೋಡು ನಡುಪುನ ವಿಚಾರಗಳ ಜನ ಜವಾನರು ಉಳ್ಳಿ ದಾಯನ ಮಂಡ ಇತ್ತೀಚೆ ಇಂಚಿಪ್ಪ ದೈವಾರಾಧನೆಯನ್ನು ಕೆಲವು ಮೀಡಿಯಾ ಮುಖಾಂತರ ಆದಿಪ್ಪು ಬೊಕ್ಕ ಕೆಲವು ಕಾರ್ಯಕ್ರಮ ಮುಖಾಂತರ ಆದಿಪ್ಪು ಅವೊಂಜಿ ಆರಾಧನಾ ಪದ್ಧತಿನ ಒಂಜಿ ನಮಕು ಪ್ರದರ್ಶನ ಮಾಡ್ಕೊಂಡು ವಿಚಾರ ಕೆಲವು ಜವಾನರು ಉಳ್ಳೇರು ಆಯ್ತಾ ಬಗ್ಗೆ ಒಂಜಿ 40% ಜನ ಈಗ ಸ್ವಲ್ಪ ಭಾಗದ ಜನಕ್ಕೆ ಲೈಕ್ ಒಪ್ಪಿಗೆ ವರ್ಕ್ ಸೂಚನೆ ವರ್ಕ್ ಮಾಡ್ಬೋದು ದಾಯಾಗ ಪೂಜೆ ಮಾಡೋದು ಕಡೆ ಕಾಲಾಗ ಏನಕ್ಕೆ ಕೆಲವು ಜವಾನರು ನಾನು ದೆಯ್ಯ ಇರಲೇ ಕಟ್ಟು ವಿಚಾರ ಅವ್ರಲ್ಲ ಪುಣಂಚಿನ ಮಾಧ್ಯಮ ಜವಾನರು ಉಳ್ಳೇರು ಕೆಲವು ಮಾಧ್ಯಮ ಮಾಡೋದು ಒಂದುಲ್ಲ ಅವು ಟಿ ವಿ ಮಾಧ್ಯಮ ಆದಿಪ್ಪು ಆ ಮಾಧ್ಯಮ ಆದಿಪ್ಪು ಅಂತರ್ಜಾಲ ಸಾಮಾಜಿಕ ಜಾಲತಾಣ ಬರೋಂದಿಪ್ಪು ಇಂಚ ಕೆಲವು ನಮ್ಮ ಆಚಾರ ವಿಚಾರ ನಂಬಿಕೆಗಳೇನು ರಿಪೇರ ಮಾಡೋದು ಅಂತ ಜನ ಏರ್ನಂಟ ಕೆಲವು ಇದ್ದಿಲ್ಲ ಅಕ್ಕಲೆ ನಂಬಿಕೆ ಉಂಟು ಅಕ್ಕಲ್ನ ತರವಾಟ್ಲ ದೈವ ಆರಾಧನೆ ಇಪ್ಪು ದೆಯ್ಯಗಳು ಉಂಡು ಅಕ್ಕಲೆ ಭಕ್ತಿ ಇಪ್ಪುಂಡು ಆಟ ಮಣ್ಕೆರ ದಾಯ ಬಲ್ಲಿ ಮಣ್ಪುಣ ಎಂಚ ವಿಚಾರ ಇಪ್ಪುಂಡು ಇತ್ತೆ
ಸಿನಿಮಾ ರಂಗ, ನಾಟಕ ರಂಗ, ಯಕ್ಷಗಾನ ರಂಗ ಐಟು ಮಾತ ಇಟ್ಲ ದೈವಾರಾಧನೆ ಮಾಡ್ತದೆ. ಐನು ಪ್ರಾತ್ಯಕ್ಷಿಕವಾದ ಮಾಡ್ತದೆ. ಕಟ್ಟದು ಓಜೋನು ಅಂಚಿನ ಬರ್ತು ಅಲ್ಪಳ ಬಣ್ಣಗ ಅಕ್ಕಲ ಮನ್ಪೇರು ಎಂಕಲ ಭಕ್ತಿ ಇದೆ ಮಲ್ಪನೆ ಅಂಚಿನ ಆಚಾರ ಅಕ್ಕಲ ಮನ್ಪೇರು ಎಂಕಲ ಅಂಚಿನ ಒಂಜಿ ಅನುಷ್ಠಾನ ಉಂಟು, ಆಚಾರ ಉಂಟು ಎಂಕಲ ಮಲ್ಪ ಅಂಡ ದೈವಾರಾಧನೆಯ ಫಲವು ಐಕ್ ಪ್ರದರ್ಶನಕ್ಕೆ ಇತ್ತನ ವಕ್ತು ಅನ್ಪಣ್ಣ ನಂಬಿಕೆ ಅಂಡ ಜವಣೇರಿಗೆ ಭಕ್ತಿ ಉಂಟು ಅಂತ ಜವಣೀರು ದೈವಾರಾಧನೆ ಒರಿಪು ಅನ್ಪಣ ನೆಟ್ಟು ಪಿದಾಡ್ನ ಜವಣೀರು ತಂಕ ಕಟ್ಟದ ಪಿದಾಡ್ನ ಜವಣೀರ್ಲ ಉಳ್ಳೇರು ಮತ್ತೆ ದಾಯ ಮನ್ಪೇರ ಬಲ್ಲಿ ಅನ್ಪಣ ಅವಳ ಒಂಜಿ ಕಲೆನೆ ಎತ್ತ ಅನ್ಪಣ ವಿಚಾರಲ್ಲ ಅಂಚಲ ಉಂಡು ಅಂಚ ಒಂಜಿ ಜಿಗುಪ್ಸೆ ಒಂಜಿ ಜಿಜ್ಞಾಸೆ ಸಂದಿಗ್ಧವಾದ ಪರಿಸ್ಥಿತಿ ನಡತನ ಉಂಟು. ಪ್ರೋತ್ಸಾಹ ಪಂಡ ಆರಾಧನಾ ಪದ್ಧತಿನ ಒರಿಪುಡಂಡು ಎನ್ನ ಯಾನ್ಲ ಕೆಲವು ಯಾನ್ಲ ಎಂಕಲ್ನ ಸಮುದಾಯ ಸಂಘಟನೆ ದೇವರಾಧನೆ ಅಧ್ಯಕ್ಷ 4 ವರ್ಷ ಕೆಲಸ ಮಾಡ್ತೀನಿ. ಅವೇಲಕ ಕೆಲವು ಆರಾಧನೆಗೆ ನಮಕು ಐತಲ್ಲ ನಮಕು ಐತ ಕಲಂಕ ಬರ್ತನೆ ಅಂಡ ಯಾನ್ಲ ಕುಡ್ಲ ಬರ್ತದೆ ಯಾನ ಈಗ ಹೋರಾಟ ಮಾಡ್ತದೆ ಮಾಡ್ತಾನೆ ಸಂದರ್ಭ ಉಂಟು. ಯಾನ್ಲ ಈ ದೈವಾರಾಧನೆ ಹೊಡೆದು ಕುಡ್ಲ ಜಿಲ್ಲಾ ಕಲೆಕ್ಟರ್ ನಾಡೆಗ ಅವೇಲಕ್ಕ ಜಿಲ್ಲಾ ಸೂಪರ್ಡೆಂಟ್ ಆಫೀಸ್ ಪೊಲೀಸು ಆಡೆಗೆಲ್ಲ ಬೋತಿ ಯಾನು ಪಾತೇರ್ದೇನು ಅಲ್ಪಲ ಯಾನು ಕೆಲವು ಜವನೇರ್ನಟ್ಟಿ ಕುಡ್ದು ಯಾನು ಈ ದೈವಾರಾಧನೆ ಹೊಡೆದು ದೈವಾರಾಧನೆ ಕಲೆಂಕ ಬರ್ತಾನೆ ಅಂಡ ಐಕ್ ಹೋರಾಟ ಮಾಡ್ತಾನೆ ಅಂಚಿನ ಸಂದರ್ಭ ಉಂಟು. ಜವನೇರು ಐಕ್ ತೊಂದರೆ ಅಂದಂಡ ಐಕ್ ಪ್ರತಿರೋಧ ಮಾಡ್ಪೇರೆ ಎಪ್ಪುಗಳ ತಯಾರುಳ್ಳೇರು ಎಪ್ಪಳ ಬರ್ಪೇರು ಅಂಚ ಅನೇಕ ರೀತಿಡು ಹೆಣ್ಣು ಬೆರೆಸಾಯ ತಾಂಗದೆ ಎನ್ನೊಟ್ಟಿಗೆ ಬೆರೆಸಾಂಗ್ಲರು ಇಟ್ಟು ಕೆಲವು ಮೀಟಿಂಗ್ ಊರಲ್ಲಿ ಇದ್ದಿರು ಮೀಟಿಂಗ್ ಕೆಲವು ಇಟ್ಟು ದೈವಾರಾಧನೆ ಒರಿಪುಗ ಪೂರ ಆರಾಧನೆ ಕಟ್ಟನ್ನು ಒರಿಪಾಗ ಅನ್ಕೊಂಡು ನಂಬಾಣಿಗೆಟ್ಟು ಐಕ್ಯ ನಮಕ್ಕು ಐತ ಪರಿಮಾರ್ಜನೆ ಪರಿಹಾರ ತಿಕ್ಕು ಅನ್ಕೊಂಡು ಉದ್ದೇಶ ಜವಳಿ ರೇತ ಬಿದ್ದಾರು ದುಂಬ ಮತ್ತ ದೈವದ ಗ್ರಾಮದ ಅನಗ ಗ್ರಾಮಡ ಅತ್ತು ಗುತ್ತುಡ ಬಾರಿಗೇಡ ಗುತ್ತದಿಲ್ಲಡ ಹತ್ತು ಗುತ್ತು ಸೇರಿದ್ರೆ ಜಾಗೆಟ ಗಡು ಅಡ್ಡ ಅಂಚಿನ ಜಾಗೆಟ ನೇಮೋಸ್ ನಡ್ತು ಅನ್ನಾಗ ಪ್ರಥಮವಾತು ಊರದ ಗುರಿಕರನಕ್ಕಲ್ಲ ಗುತ್ತದಕ್ಕಲ್ಲ ಕಟ್ನಾಕಲ್ಲ ಅದ ಸೇರಿದು 14 ಚಾಕಿರಿ ವರ್ಗಲ ಸೇರಿದ ನಡಪನ ಅಂಚಿನ ಸಂದರ್ಭ ಇತ್ತು ನುಂಜಿ ಕಾಲಡು ಅಪ್ಪ ದಾಲ ಗೊತ್ತಾವಜ್ಜಾನು ಉರಿಯಡ್ದೊರಿ ಬಂಡ ಉರಿಯಡ್ದೊರಿ ಬಾಯಿಗೆ ಎಲ್ಲ ಹಿಂದೆ ನಮಗೆ ಇಜ್ಜಿಂಡ ವರ್ಷ ಕಾಲ ದಿಂಚಿನವಿ ಗಡು ಆಡು ದಿನಕ್ಕೆ ಒಂಜಿ ಇಕ್ 4 ದಿನ ಅನ್ಪೇರು 4 ದಿನ ಕಾಪುನ ಅಂಚಿನ ನೇಮೋಸ ಬಡ್ನಾಗ ಇದು ಸಂಭ್ರಮ ಆಯ್ತು ತುಂಬದ ಕಾಲಡು ಎಲ್ಲ ಹಿಂದೆ ನಮಗೆ ಇಂಚಿನ ಇರಟ್ಟು ನೇಮ ಅನ್ಪೊಂದು ಸಂಭ್ರಮ ಆಯ್ತು. ಇಲ್ಲಡೆಗೆ ಬಿಂದೇಳು ಬರ್ಪುಣ್ಣ ನಮ್ಮ ಮಕ್ಳ ನಡೆ ಬರ್ಪುಣ್ಣ ಅಕ್ಳ ಕೈಲಿ ಗಮ್ಮತ್ತು ಇತ್ತ ಅಂಚಾತು ಇತ್ತೆ ನಡಪವನಾಗಲ್ಲ ಅಂಚನೆ ಇಟ್ಟ ಜನಕ್ಕುಳ್ಳಿರು ಜವನೇರ್ನಾಗ ಹಾರ್ಬಾರ್ದು ಅವು ಮತ್ತೆ ಐಕೆ ಮಾಧ್ಯಮಗಳು ಮೊಬೈಲ್ ಆಡು ಟಿವಿ ಆಡು ಪೇಪರ್ ಆಡು ಅವು ಪ್ರಸಿದ್ಧವಾಗು ಅವು ಪ್ರಸಿದ್ಧವಾದ ನಡಪುನಂಚಿನ ಆ ಕರ್ತವ್ಯವನ್ನು ಜವನೇರ್ದು ತುಂಬಿರು ಐಕಲ್ಪ ಫ್ಲಾಕ್ಸ್ ಮಾಡ್ಬಿಡೋಣ ಅತ್ತಂಡ ಪ್ರಚಾರ ಮಾಡ್ಪುಣ್ಣ ವಾಹನ ಧ್ವನಿವರ್ಧಕ ಅದು ಇಲೆತ್ತದು ಅನ್ಪುಣಂಚಿನವ ఒక ಅವರೆರಡು ಮೊಬೈಲ್ ವಾಟ್ಸಪ್ ಆ ಮುಖಾಂತರ ಮತ್ತು ಪ್ರಸಿದ್ಧವಾದ ಬ್ಯಾನರ್ ಬಾರ್ದು ಅಂತ ಆ ಒಂದು ಸಂಭ್ರಮ ಅಲ್ಪ ಫ್ಲೆಕ್ಸ್ ಕಟ್ ಪೋಸ್ಟ್ ಅಂಚನೆ ವೆಂಟಿಂಗ್ಸ್ ಏನೋ ಕಟ್ಟುದು ಅಂತ ಬರಲು ನೋಡ್ಬೋದು. ದುಂಬುದೆಲ್ಲ ಅಜ್ಜಾಂಡು ದುಂಬು ನೇಮ ಆಪುನಂಚಿನ ಬರ್ತು ಬಂಡರ ಓಪುನಂಚಿನ ಬರ್ತು ಕೊಕ್ಕೋ ತಪ್ಪ ತೋರಣ ಇತ್ತು ಸಿಬ್ಬಿಲ ಕಟ್ಟದು ತಲಕ್ಕೆದ ಕಂಗದ ತಲಕ್ಕೆದ ತೋರಣ ಮಾಡ್ತದ್ದು ಈಗ ಸಿಬ್ಬಿಲ ಕಟ್ಟದು ಅವಳು ಅವಜಿ ಭಾರಿ ಹೊರಲಿತ್ತು ಡಬ್ಬುಳ ಇತ್ತದ ಈ ಪ್ಲಾಸ್ಟಿಕ್ ಹೇಳಿದ್ರೆ ಪ್ಲಾಸ್ಟಿಕ್ ನರಪಡು ಅಲ್ಪ ಮಡ್ಡಲ್ದು ಹಿಂದದ ಕೈ ಕಟ್ಟದು ದ್ವಾರ ಮಾಡ್ತದ ತೋರಣ ಕಟ್ಟದ ತೋರಣ ಬಂಡ್ರೆ ಬಣ್ಣ ತೋರಣ ಉಪಯೋಗ ಹಂಚಿನ ಬರುತ್ತು ಭೂತ ಆ ಊರು ಭೂತ ಅನ್ನಾಗ ಬೆಡ್ಡಿ ಬಿಟ್ಟನೇ ಭೂತೆಲ್ಲ ಕುಂತ ಒಂಜಿ ವಿಷಯ ಒಂಜಿ ಒಂಜಿ ಮನಸ್ಸು ಒಂಜಿ ಮನಸ್ಸು ಬರೋಯ್ತು ಅರಮನೆಗೆ ಬೆಡ್ಡಿ ಬಿಟ್ಟಾಂಡು ಬಂಡಡೆ ಅಪ್ಪೇರ ಅಂಡು ಬಂಡಡೆ ಎತ್ತನಾಡು ಅಂದು ಅಂಚೆ ಒಂಜಿ ಸಮಯ ಇರ್ತದೆ ಇತ್ತ ಅಂಚೆ ನಿಂಗಳು ಒಟ್ಲೆ ತುಂಬೆ ಕಟ್ ಪೋಸ್ಟ್ ಬ್ಯಾನರ್ ಭಾರತ ತುಂಬೆ ಗೊತ್ತಾದಿಪ್ಪು ಮತ್ತೆ ಪ್ಲಾಸ್ಟಿಕ್ ಕೊಂಚನೆ ನೇಮ ಕೋಲ ನೇಮ ಕೋಲ ಆ ಜಾತ್ರೆ ಗಂಭೀರವಾದ ಕಾರ್ಯ ಕಂಚನೆ ದಕ್ಕದು ರೋಡ್ ಸೈಡ್ ಬರುದು ಆ ಪರಿಸರ ಮಾಲಿನ್ಯ ಒಂದು ಅನ್ಕೊಂಡು ನನ್ನ ಅಭಿಪ್ರಾಯ.
ಅಣ್ಣ ದುಂಬುದಾದ ಪೊರ್ಲು ಇತ್ತದ ತುಯರ ಪೊರ್ಲು ಅಣ್ಣ ದುಂಬುದ ಒಂಜಿ ಆ ಭಾವನಾತ್ಮಕವಾದ ಚಿಂತನೆ ಮಾಡಿದ್ರಂಡ ಆ ಭಾವನೆ ಕೊಂಚ ಭಕ್ತಿ ಇಂಜಿನ ಹೊರ್ಲು ಇತ್ತು ತಿರುತ್ತ ಮಾಡಾಳದ ಪೊರ್ಲು ಆಯ್ತದ ಆಯ್ತ ಸಿಂಗಾರಣ ತಿರಿ ಮಾಡಾಳದ ಪೊರ್ಲು ಹಾಕೋದ ತೋರಣನು ಆ ಜಿಬಿಲದಿದ್ದು ಆ ಬೋಪುನ ಅಲ್ಪ ಅಲ್ಪ ತೋರಣನು ಮತ್ತು ಭಾರಿ ಪೊರ್ಲು ಇತ್ತು ಗರ್ನಾಲ್ದ ಸೊರ ಇತ್ತೆ ಗರ್ನಾಲ್ದಲ್ಲ ಅಂಜಿ ದುಂಬೊಂಜಿ ಬಂಡ ಜಪ್ಪನೊಂಜಿ ಗರ್ನಾಲಿಪ್ಪು ಮಲ್ಲ ಕಾದಿನ ನೇಮದ ಹಚ್ಚಿರಣ ಒಂಜಿ ಕದ್ದಿನೆಪ್ಪು ಮುಖ ಕಟ್ಟಿರಣ ಒಂಜಿ ಕದ್ದಿನೆಪ್ಪು ಬಿರಿಯನ ಒಂಜಿ ಕದ್ದಿನೆಪ್ಪು ಮಲ್ಲ ಒಂಜಿ ಗರ್ನಾಲಿಪ್ಪು ಇತ್ತೆ ಬಾಣದು ಬಾಟ ಪಟಾಕಿಲೋಡು ಪಟಾಕಿಲ ಬಿಡಪ್ಪೇರು ಮಾತಿಲ್ಲ ನೇಮ ತಲಪಲ ಬಿಡಪ್ಪೇರು ವೇದ ಕಾರ್ಯಕ್ರಮ ಆಯ್ತು ಇಲ್ಲೋ ಕೆಲಲ್ಲ ಬಿಡಪ್ಪೇರು ಮದ್ದ ತಲಪಲ ಬಿಡಪ್ಪೇರು ಅಪ್ಪಾಗ ದುಂಬು ಆ ನೇಮನ ಈಗ ಬೇಡಿಗೆಣ್ಣಗ ವಾದ್ಯ ಕೊಂಬು ವಾದ್ಯದ ಸ್ವರಕ್ಕೆಣ್ಣಗ ಕೊಂಚ ಮಾನಸಿಕವಾಗಿ ಅಂಚಿನ ಇಂಪುಳ ಇತ್ತು ಒಂಜಿ ಮಾನಸಿಕವಾಗಿ ಭಕ್ತಿ ಶ್ರದ್ಧೆದ ಒಂಜಿ ಆ ಒಂಜಿ ನಮ್ಕು ಐನ ಆಲಾಪನೆ ಮಾಡ್ತೈತೆ ಭಕ್ತಿ ಶ್ರದ್ಧೆ ನಮ್ಮ ಆಲಾಪನೆ ಅಂದ್ರೆ ಗಂಟ್ಲು ಒಂಜಿ ಇಂಪಿತ್ತು ಒಂಜಿ ಇತ್ತ ಒಂಜಿ ಪ್ರಚಾರ ಉಂಟು ನಂಬಾನಿಗೆ ಉಂಟು ಮಾತ್ರ ಸೇರಿದರೆ ಇತ್ತ ಕಮಿಟಿ ಮಾತ ಮಲ್ಪೇರು ಪಣ ಉಳದಿ ಕುಳಿತ ಬಡ ಲೆಕ್ಕ ದುಂಬದ ಲೆಕ್ಕ ಆಯ್ತು ದುಂಬ ಆಯ್ತದೆ ಒಂತಿಗೆ ಬಾಡು ಇತ್ತೆ ಒಂತಿಗೆ ಹೊಡೆದಲ್ಲ ಜನ ಆಯ್ ಕೊರ್ನೆ ಆ ಊರುಡೆ ಮಾತಾಬೋದು ಒಂಜಿ ಬೊಂಡನ ರಡ್ಡು ಬೊಂಡನ 5 ಬೊಂಡನ ಪಿಂಗಾರನ ಪಾಲನಂಚ ಕೊರ್ದು ಇತ್ತಂಚ ಇತ್ತ ಗೂಗುಲು ಉಂಟು ದುಬ್ಬ ಹಿಡ್ದು ಅಲ್ತ ಉಳಿತು ಕುಟುಂಬದ ಐಕ್ಲ ಬರ್ಕೊಂಡು ಸಾರ್ವಜನಿಕದ ಐಕ್ಲ ಬರ್ಕೊಂಡು ಊರದ ಗ್ರಾಮದ ಐಕ್ಲ ಬರ್ಕೊಂಡು ಇಲ್ಲದ ಐಕ್ಲ ಬರ್ಕೊಂಡು ಧಾರವಾಡದ ಐಕ್ಲ ಬರ್ಕೊಂಡು ಮಾತೆಲ್ಲ ಕಾಸು ಮಾಡ್ಬೇಕು 2 ದೋಸ್ತಿ ಇತ್ತನೆ ಮಣ್ಣೆಣ್ಣ ಮರ ಆಯ್ತು ನಾವು ಬಸ್ಸಾರ ಮಾಡದ್ರೆ ಅಪ್ಪ ಹೂಗಳು ಬೇ ಬರ್ಕೊಂಡು ಕಾಲಘಟ್ಟ ಪರಿಸ್ಥಿತಿ ಬದಲಾವಣೆ ಪರಿಸ್ಥಿತಿ ಬದಲಾಯಿಲೆ ಕೊನೆ ನರ್ಮನೆನ ವ್ಯವಸ್ಥೆ ಎಲ್ಲ ಬದಲಾವಣೆ ಹೋಗ್ಬಿಡು ಅಂಡ ದೆಯ್ಯವಲ್ಲ ಆ 15 ಕಟ್ಲೆಲ್ಲ ಆ ನಂಬಾಣಿಗೆಲ್ಲ ಆ ಸಂಸ್ಕೃತಿ ಬದಲಾಯರೆ ಬಳ್ಳಿ ಬದಲಾವನ್ನ ಅನ್ಬಿಡ ನಂಬಿಕೆ ನಡೋಣ ದೈವರಾಧನೆ ಹೆಚ್ಚ ಬಣ್ಣದ ಅಂಟ ಬ್ರಾಹ್ಮಣ ವರ್ಗ ಬುಡುದು ತಂತ್ರಿ ವರ್ಗನ ಬುಡುದು ದುಂಬುದ ಕಾಲೋಡು ಬಾಕಿ 15 ವರ್ಗ ದೈವದ ಚಾಕರಿಗೆ ನಂಚಿನ ಒಂಜಿ ಮೂಲ ಆ ನಂಬಿಕೆ ನಂಚಿನ ವರ್ಗ ಅನ್ಬಿಡ ನಂಬಾಣಿಗೆ ಇರ್ತದೆ ಆ ಮೂಲ ನಂಬಿಕೆನುಂಟು ಮೂಲ ಜನಾಂಗಲ್ಲ ಅಂದು ಈ 15 ವರ್ಗ ಆ ಮೂಲ ಜನಾಂಗ ಹಿಡ್ದು ಮೂಲ ನಂಬಿಕೆಗೆ ಮೂಲ ಆ ಸಸ್ಯ ಸಂಪತ್ತು ಪತ್ತದು ದೈವ ಆರಾಧನೆ ಆಯ್ತದೆ ಅಲ್ಪ ಪಣವು ಸಂಪತ್ತು ಅಲ್ಲಜ್ಜನ ಸಸ್ಯ ಸಂಪತ್ತು ಭೂ ಜನಿತವಾಯಿನ ಸಂಪತ್ತು ಹೂವಿಂದ ಇಟ್ಟು ಸಿಂಗಾರ ನಂಚಿನ ದೆಯ್ಯಗಳು ನಮ್ಮನ ದೆಯ್ಯಗಳು ಅದಕ್ಕೆ 15 ವರ್ಗೋಡು 15 ಜನ ಒಂದೇ ಜನವಾಣಿ ರೈಕು ಸೇರಿದಾಪುನಂಚಿನ ಕಳ್ಳವು 15 ಅವು ರಾಜ್ಯ ಕಾಲ ನೋಡ್ಬಿಡೆ 15 ಕಟ್ಲೆದ ರಾಜ್ಯಗಳ 15 ವರ್ಗದ ರಾಜ್ಯಗಳ ಐಟು ಬ್ರಾಹ್ಮಣ ಸಮುದಾಯ ಗೂಳುಪಾಳ ಬ್ರಹ್ಮಸಭೆ ಅವು ತಾಂತ್ರಿಕ ವಿಧಿವಿಧಾನ ದೈವರಾಧನೆ ಇಜ್ಜಾರ ಅಕ್ಕಳ ಲೆಪ್ಪು ಮಾತ್ರಿ ಅಕ್ಕಳು ಒಂಜಿಗಳಿಗೆ ಯಾವ ಇತ್ತೇನಂటే ಬರ್ತದೆ ಕಾಯಿ ಬಹುಮಾನ ಓ ಬೊಂಡ ಕಾಯಿರೆ ಕೊರ್ಪುನಂಚಿನ ಬಹುಮಾನ ಬಾಡೋದು ಅಕ್ಕಳು ಬಹುಮಾನ ಎತ್ತ ಅಂತ ఒక ఆరాధనకి 14 కట్లెట్ 14 ವರ್ಗ ఒక ಗುತ್ತು ಬರೆದಾಗಲಿ ಚೊಳ್ಳಿರು ಅಗಲ ಗುತ್ತು ಬರೆಯೋದಾಗಲಿ ಆಡಳಿತ ಸಮಿತಿ ಹಾಕಲೇಪು ಮಾತ ಸೇರಿದು ಆ ಮಾತ ವರ್ಗದ ಹಾಕಲು ಆವಡ್ದು ಇತ್ತ ಮಾತಂಡ ಇನ್ನು ದೆಯ್ಯವರಾಧನೆ ಮಾತ ಮೆಟ್ಲಜ್ಜಿ ಇನ್ನು ಬೊಕ್ಕ ಮಾತ ಮೆಟ್ಲ ಈ 15 ವರ್ಗಗಳು ಸೇರ್ಸವಲ್ಲಜ್ಜರು ನೀ ಏರು ದೆಯ್ಯದ ಆಯ್ತ ಪೂಜಾರಿ ಅಂತಿರೋದು ಆಯೇ ಪೂಜಾರಿ ಅಪ್ಪನೇ ಜಾತಿರ ಪೂಜಾರಿ ಅವಡಲ್ಲ ಅಜ್ಜಿ ಆಯ್ ಪೂಜಾರಿ ತೀರುಂಡು ಅಲ್ಪ ಬಂಡ ಹೊಡ್ತೀರ್ದ ಒಂದು ಆಚಾರ ಅನುಷ್ಠಾನ ಏನು ಮಣಿಪೆರತೀರುಂಡು 5 ದರಿಪೆರತೀರುಂಡೇ ಪೂಜಾರಿ ಅಂಚನೆ ಬೊಕ್ಕ ಕೈವಿಲಕ್ಕ ಹೋಗ್ತಾರಂಡ ಗಾಣ ದಯಬೋಡು ಎಣ್ಣೆ ಕೊಡೋಣ ಗಾಣ ದಯಬೋಡು ಅಂಚ ಇನ್ನು ಗಾಣಜ್ಜೀಗ ಅದು ಎಣ್ಣೆ ಅಂಗಡಿ ಹೋಗ್ತಾರೆ ಬಿಡಿ ಗಾಣ ದಯ ಬರ್ಪನ ಅವಶ್ಯಕತೆ ಇಪ್ಪುಜಿ ಗಾಣದಗಳು ವಾದಿದಾಕಳು ಪುರುಷೇರ್ನ ಹಾಕಳು ಅಂಚನೆ ದೇವವಾಡಿ ಗಾಣ ಹಾಕಳು ಅಂಚನೆ ಎಕ್ಕಳು ಮಾತ ಕೊಂಬುದಾಕಳು ಮಾತ ಓಡಾಮು అంటే వాద్యదాయని ఇత నాగదొరిపిన వాద్యదాయని దేవుడికినే ఆది పూజ అతే కొంబూరిపిన పురుషేనే ఆది పూజ అక్కడ పోయి జనంగా అక్కడ ఆది పూజ ఎలా కలుపుతారు నేర్లో వెళ్ళిపోయారు అంట నెట్టు ಒಂಜಿ ಮಾತ್ರೆ ನಿಶ್ಚಿತವಾಯಿನ ಪದ್ಧತಿ ಎಂಕಲ ದೆಯ್ಯದ ಜಾತ್ರೆ ಮಾಡ್ದಲ್ಲ ಅಂದೇನು ಇರೇಗಲ್ಲ ನಾನು ಹಾಕೊಂಡ್ಲಜ್ಜಿ ನಾನು ದುಂಬು ಆಯಾರಲ್ಲ ಬಳ್ಳಿ ಆ ಒಂದು ನಡ್ಕೊಂಡು ನಮ್ಮ ಬಾಣಿಗೆ ಅಂದ್ಕೊಂಡು ಅಟ ಕೆಲವೊಂದು ಮಾಧ್ಯಮ ಏರೆಲ್ಲ ಕಟ್ಕೊಂಡು ಅನ್ಕೊಂಡು ವಿಚಾರ ಬೈದು ನಿತ್ತೆ ಕೆಲವು ತಿಂಗಳದು ಉಳಾಯಿ ಕೆಲವು ತಿಂಗಳದ ಉಳಾಯಿಡು ನೇಮ ಕಟ್ಟನಲ್ಲ ಏರೆಲ್ಲ ಕಟ್ಕೊಂಡು ಅನ್ಪುಣ ವಿಚಾರ ಬೈದು ನಡ್ಪುಣ ಒಂಜಿ ಒಂಜಿ ಬೇಜಾರ ಸಂಗಾತಿ ಅಂಡ ಅದಕ್ಕೆ ದುಂಬು ದೆಯ್ಯ ನುಡಿ ಕೊಡ್ಲಿಕ್ಕೆ ಸೂರ್ಯ ಅಂದ್ರೆ ದಿನ ಮುಟ್ಟಲ್ಲ ಅವು ದೈವರಾಧನೆ ಕಟ್ಟಿಗೆ ಚುತ್ತಿ ಬರೋದು ಅಲ್ಲಿ ಬರೋದು ಅನ್ಪುಣ ನಂಬಾಣಿಗೆ ಮಾತಿರುಂಡು ಎಕ್ಲೆಗಳುಂಡು
ಅಂಡ ಈ ಬಾಕಿ ಸಮುದಾಯದ ಅಕ್ಕಳು ದಾಯಿ 5 ಮಂದಿ ವಿರೌಂತಿ ಏನಂದು ಅನ್ಕೊಂಡು ಕೊಡ್ತು ರಡ್ಡು ಮುಜ್ಜಿ ಇಕ್ಕ ಬೋಡದು ಆಚಾರ ನಿಷ್ಠೆಡು ಅಕ್ಕಳನ್ನ ಈ ರಡ್ಡು ಮುಜ್ಜಿ ಇದೆಯದು ಚಾಕರಿ ಮಾಡಿ ಬಿರಾಡದ ಅಕ್ಕಳು ಇತ್ತೇರ್ನಂಡ ಅಕ್ಕಳನ್ನ ಬುಡೆ ಜೋಕಿಡಂಚಿನ ಸಾಂಕುನಂಚಿನ ವ್ಯವಸ್ಥೆ ಅಕ್ಕಳಿಗೆ ಬರ್ಪಿದಂಡ ಅವೇ ಆಚಾರ ನಿಷ್ಠೆದಾಗ ಮುಂತಾರ ಆಗ್ಬಿಡು ಒಂಜಿಗ ಮತ್ತೊಂಜಿ ರಡ್ಡು ಮುಜ್ಜಿ ದಿಕ್ಕದ ದೆಯ್ಯೋಲೆ ಬೋಡದು ಬೇಕು ವರ್ಷ ಪ್ರತಿ ಮಣೀಪನೆ ಉಂಟುದು ಬುಡೋ ಜೋಕಲ ಸಾಂಖ್ಯರ ಆಗ್ಬಿಡ ಐಕ ಬಾಡದು ಅಕ್ಕಳ ಕೂಲಿ ಬೇಲೆಗ ಮಣ್ಣು ತುಂಬನ ಬೇಲೆಗ ಪಾರಾರ ಊರುಗ ಇದೇ ಊರುಗ ಅಂಚಬಹುದು ಅಕ್ಕಳನ್ನ ಬಂಜಿದೆ ಅಂಜಾವುದು ಇನಿ ತಮ್ಮ 14 ವರ್ಗ ಸಮುದಾಯ ಮಾತೆಲ್ಲ ಸೇರು ಜನಪನ ಒಂಜಿ ವಿಚಾರ ನಡವಳಿಕೆ ಅಂಡ ಕೆಲವು ದಿಕ್ಕಡು 14 ವರ್ಗ ಇತ್ತದೆ ತೆಯ್ಯರಾದ ನಡಪುದು ಸಾಧಾರಣ ಎಂಕ್ಲೆಗ್ ಪರ್ಬ ಪಾಡೆ ಕಟ್ಟೆಡ್ದಕ್ಕ 10 ನಮ್ಮ ಕಟ್ಟು ಎಂಕ್ಲೆಗ್ ಆ ಪರ್ಬ ಪಾಡೆಗ್ ಎಂಕ್ಲೆಗ್ ಎಂಕಲ್ನ ಇಲ್ಲಾದ ಎಂಕಲ ಹುಟ್ಟುಬಾರ್ದು ನಮ್ಮಂಚ ದೆಯ್ಯೋಲೆಗ್ ಅಂಚನೆ ಎಂಕಲ್ನ ಕರೆಕ್ಕ ಪಾಟ್ನಂಚ ಚೆಂಡು ಉಂಡು ಕಾರ್ಗ ಪಾಟ್ನಂಚ ಗಗ್ಗರೆಪ್ಪು ಆ ಗಗ್ಗರಾಗ ಆ ಚೆಂಡುಗ್ ಎಂಕಲ್ನ ಆ 10-15 ಪದ್ಯಯುಲೆಗ್ ದೆಯ್ಯೋಗ ತರೆಕ್ಕ ಮುಡಿಪು ನಂಚಿನ ಪದ್ಯಯುಲೆಗ್ ಐನು ಮಾತ ಶುದ್ಧ ಮಾಡ್ತದೆ ಈಗ ಮೇಲಿಗೆ ಪಾಟ್ನಂಚಿನ ದುತ್ತ ಆಯ್ತದೆ ಅಂತ ಪೊರ್ಲು ಮಾಡುದು ಐನು ಮಾತ ಎಂಕಲ ಇದಾದ ನಂಚಿನ ಪೊರ್ತು ಸುಸಜ್ಜಿತವಾದ ಎಂಕಲ ವ್ಯವಸ್ಥೆ ಮಾಡ್ತೇವೆ ಇದಾಡ್ನಾಗ ಎಂಕಲ್ನ ಹಿರಿಯಾಕ್ಲ ನಮ್ಮನಂಚ ಸರ್ವ ದೆಯ್ಯೋಲೆಗ್ ದೆಯ್ಯೋ ದೇವರೇ ಎಂಕಲ ಪ್ರಾರ್ಥನೆ ಮಾಡ್ತದೆ ಆ ಐಕ್ಯವರ ಪೂ ಮದ ಪಾಡ್ದು ಅಂಚ 10 ಎಂಕಲ ಪೂಜೆ ಪುರ್ಪ ಸಂದಾಯದ ಮನಪಂಚ ಕ್ರಮ ಉಂಡು ಅಂಚ ದೆಯ್ಯೋಲೆಗ್ ಬಜ್ಜಿಲು ಎಂಕಲ್ನ ತರವಾಡದೆಲ್ಲರೂ ದೆಯ್ಯೋಲೆಗ್ ಬಜ್ಜಿಲು ಪಾಡ್ದು ಬಜ್ಜಿಲು ಬುದ್ದು ದೆಯ್ಯೋಲೆ ಬಜ್ಜಿಲು ಬುದ್ದುವರು ಬೊಂಡ ಕೊಡತಿತ್ತು ಬೊಂಡ ತಂಬಿಲ ಅಂಚ ತಂಬಿಲ ಬಳಸದು ಬೊಕ್ಕ ದೇವರಂಚ ಮುಡಿಪುಣದ ಕಟ್ಟು ಸಹಾಯ ಮಾಡ್ತದೆ ಬಾಕಿ ದೆಯ್ಯೋಲೆ ಎಂಕ್ಲ ದೆಯ್ಯ ಸಾಕ್ರ ಅನ್ಪಿನ ಬಿದ್ದಾಡ್ನಂಚಿನ ಸಂದರ್ಭ ಬರ್ಬ ಮಂಡ ಕಡೆ ಸಿತ್ತಿಗೆ ಇನ್ನೊಂದು ಕೂಡ 10 ಇತ್ತೆ ಅಂಚ ಅಣ್ದಂಡ ಒಟ್ಟಾರೆ ಒಂಜಿ ಆಟಿಗಾರಿನಂಡ ಎಂಕ್ಲೆಗ್ ಆಟಿಡು ಒಂಜಿ ಬಗೆ ಮಲ್ಪುಜಿರುಂಡು ಸೂನುಟು ಒಂಜಿ ಬಗೆ ಎಂಕಲ ಕುಂಬ್ಳ ಸಿಂಬಿಟ್ಟು ಕೋರಿ ಕೊಯ್ಯರೆ ಬಳ್ಳಿ ನನ್ಪುನ ವಿಚಾರ ಅಂಚ ಕೋರಿ ಕೊಯ್ಯಿಂದ ಅಪ್ಪನ ದೆಯ್ಯೋಲು ಫೋನ ಕಾನೆ ಕೂಡ್ಲೆ ಎಂಕ್ಲ ಇತ್ತಲ್ಲ ಅವಳು ಹರ್ಬಗೆ ಹಾತು ಒಂಜಾರು ದುಂಬ ತಂಡ ಎಂಕ್ಲೆಗ್ 14 ಕಟ್ಲೇರ್ ನರಪುನಂಚಿನ ಊರದ ಗ್ರಾಮದ ಅಂಚ ನಿಶ್ಚ ವರ್ಷ ಕಳಾದ ನರಪುನಂಚಿನ ಸಾಣದವು ಒಕ್ಕ ಗುತ್ತುವಾರಿಗದ ಆ ಪರ್ಬ ಕರಿದ ಅವ ಇದ್ದರು ಇತ್ತ ಅಂಚತ್ತು ಸೋನ ಕರಿದ ಕೂಡಲೇ ಮಾತು ನಡ್ಕೊಂಡು ಬರ್ಬೋದು ಇಂಚ 10 ಮುಟ್ಲ ಇಪ್ಪುಂಡು 10 ಕರೆದು 10 ಕರೆದಿಲ್ಲ ಬೇಷ ಕಾರ್ತೆಲು ಒಂದು ಆಟಿ ಬರ್ಪಡೆ ಬಿಟ್ಲಿಗೆ ಕೆಡಕ್ಕೆ ಎಂಕ್ಲಿಗೆ ಚಾಕರಿ ಮಾಡ್ಪಂಚ ಸಂದರ್ಭ ಎಂಟು ಅರ್ಗಡು ಸಮಯ ಅವಕಾಶ ನೆಪ್ಪುಜಿ ಕೊರ್ಪುನ ಕೇಳೆಪ್ಪುಜಿ ಇಲ್ಲ ಕಟ್ನ ಕೇಳೆಪ್ಪು ಎಂಚಿನ ಸಂದರ್ಭಡು ಕಾರ್ತೆಲ್ಡ ಅನ್ಬೇರು ಬೊಕ್ಕ ಬೇಷ ಕಾರ್ತೆಲ್ ಬೊಕ್ಕ ಆಟಿ ಬರ್ಪುಡು ಅಂಚ ಕಾರ್ತೆಲ್ಡು ಕೋಲ ನೇಮ ಆಯ್ನ ಉಂಡು ಬೊಕ್ಕ ಸ್ಥಾನುಡು ಆಯರ ಬಳ್ಳಿ ನನ್ಪಂಚ ಕಟ್ಟುಂಡು 10 ಜಗತ್ತಿನಂಡ ಸ್ಥಾನಕ್ಕೆ ಬಾಕ್ಲ ಪಾಡುಂಡು ಕುಟುಂಬದ ಸಾಣದ ಆಪಣಂಚಿನ ನೇಮ ಆಯರ ಬಳ್ಳಿ ಗುತ್ತು ಬಾರಿಗದ ಆಯರ ಬಳ್ಳಿ ಅಂಕ ಆಯನ ನೇಮ ನಡಿ ಆಯರ ಬಳ್ಳಿ ಅನ್ಪಂಚ ಕಟ್ಟು ಬೊಕ್ಕ ಇಲ್ಲೆಚ್ಚಿಡ ಆಪಣವು ಅವು ಇಲ್ಲಾದೊಳೆ ನಂಬಣಂಚಿನ ದೆಯ್ಯೋಳು ಅಲ್ಲುಟ್ಟಿ ಪಂಚುರ್ಲಿ ಬಾಕಿ ದೆಯ್ಯೋಲು ಕರ್ಕಜ್ಜಿನ ಬಳಿಕ ಕಾರ್ತೆಲ್ಡು ಆವಳಿ ನನ್ಪುನ ಕಟ್ಟು ಇತಿಹಾಸ ದುಂಬಳೆತ್ತು ಅವು ನನಲುಂಡು 10 ಜಗತ್ತಿನಂಡ ಇಲ್ಲೆಚ್ಚಿಡ ಆಪಣ ಓನೆ ಅಜ್ಜಾಗ ಅಲ್ಲೊಟ್ಟಿಗೆ ಇಂಚ ಇಂಚ ಆಪಣ ಭಕ್ತಿರು ಕೊಟ್ಟನಂಚಿನ ಹಿರಿಯಾಕಲ ನಮ್ಮನ ಇಂಚ ಭಕ್ತಿರು ಕೊಟ್ಟಂಚ ದೆಯ್ಯೋಲೆ ಕೊರುಣೆ ಕಟ್ಟು ಇತ್ತೆಲ್ಲ ಉಂಡು ಅಂಚ ಅವಂತ ಎప్పుడు అయితే ఎడెట్టు దాదా వండ ఎంకల దెయ్యరాజుని సాకిరి ಮಾಡ್ಕೊಂಡು ಯಾರು ಎನ್ನ ವಿಷಯ ಮಾಡ್ಕೊಂಡು ಅಂತ ಎನ್ನ ಹಿರಿಯಾಕಳು ಮಾಡ್ತಾನದಲ್ಲ ಬೇತೆ ಕಸು ಬುಜ್ಜಿನಲ್ಲ ಕೆಲವು ತಕ್ಕಳು ನೇಮ ಕಟ್ಟನಾಕಲು ತೋಟದ ಬೆಲೆಗದ ಪೋಪನ ಉಂಟು ದಂಡ ತುಂಬೇರ ಬಳ್ಳಿ ಅನ್ಕೊಂಡ ಕಟ್ಟು ಮಾತ್ರ ಬೇಲೆ ಮಾಡ್ಕೊಳ್ಳಿ ಈ ಎನ್ನ ಕಳಸಾಯಿನೇ ಉಳ್ಳಾಕ ಕಳಸಾಯಿ ರಾಜನೇದ ಕಳಸಾಯಿನ ಅಂಚಿನ ಆಚಾರ ಆ ಅನುಷ್ಠಾನ ಬರ್ತನೆ ಎಂಕ ತುಂಬೇರ ಬಳ್ಳಿ ಮಾತ್ರ ಎಂಕ ಆಶ್ರದೆ ಕೊಡ್ತೇನೆ ತೋಟಡು ಬೇಲೆ ಅಣಪೆರಲ್ಲಿ ಕಂಡದ ಬೇಲೆಗದ ಹೋಳಿ ಎರುಗಟ್ಟಿರ ಬಳ್ಳಿ ಕೋರಿದ ಕಟ್ಟ ಅಂಚಿನ ಅಂಚಿನ ಹೊರಬಳ್ಳಿ ತುಂಬುನ ಮಣ್ಣು ತುಂಬಿರಲಿ ಗೊಬ್ಬರ ತುಂಬಿರಬಳ್ಳಿ ತುಂಬುನ ದಾಲ ಅಣಪೆರಬಳ್ಳಿ ಒಂದು ಕಟ್ಟ ಇತ್ತು ಇತ್ತೆ ತುಂಬುಣ ಅಂತ ಬಿಡ್ಲಿ ಎತ್ತೆ ಕೂಲಿ ಬೇಲೆಗೆ ಏರ್ಲ ಒಪ್ಪುಜಿರೋದು ಅನ್ಕ ಆಂಡಾಳ ಕೆಲವು ವಿಚಾರಗಳು ಕೆಲವು ಎಂಕಲ್ನ ಕೆಲವು ಈ ದೆಯ್ಯೋರಾಧಕ್ಕೆ ಮಾಡ್ಕೊಂಡಂಚಿನ ಉಪ್ಪ ಕಾಸಬು ಇಂಚಿನ ಅಲ್ಲ ಮಂತ್ರವಾದ ಇಂಚಿನ ಮಾತ ಮಾಡ್ಕೋರು ಇಲ್ಲದ ಅಡಿಗೆ ಏರೆಲ್ಲ ಬರ್ತದೆ ಅದು ಅಲ್ಲೊಂದು 100 ಗೊರ್ಲನ ಕಸದ ಗೊರ್ಲೆ ಒಂದೊಂದು ಇಪ್ಪೇರು ಒಕ್ಕ ಕೆಲವು
ತಾಂತ್ರಿಕ ತಂತ್ರಸಾರ ವಿದ್ಯೆನಂತ ಕಲ್ತದು ಕೆಲವು ಮಲ್ಪರು ಅಂಚನೆ ಎಕ್ ಹಿರಿಯ ಎಕ್ಕಲ ಮಾಡ್ತಾನೆ ಏರ್ನ ಇದ್ದಿನಲ್ಲ ಇನ್ನೊಂಜಿ ಗುರುಪದೇಶ ಅನುಷ್ಠಾನ ಪ್ರಕಾರ ಯಾನಲ್ಲ ಈ ನೇಮಜ್ಜ ಸಮಯ ಪ್ರಸಾದ ಕೊಟ್ಟು ಅಂಚಿನ ಮತ್ತು ಅನುಷ್ಠಾನ ಕ್ರಿಯಾದಿಗಳದ ಮಾಡ್ತಾರೆ ಆಯ್ತ ಫಲಿತಾಂಶ ಸಕ್ಕರೆ ತಿಳ್ಕೊಂಡು ಆಯ್ತ ಅವು ಆ ಥರ ವೇದೋಡಿ ನಂಚಿನ ಒಂಜಿ ತತ್ವಸಾರವು ಆ ತತ್ವಸಾರ ಎಂಕಲ್ಲ ನಿಷ್ಠವಾದ ನಿಯತ್ತಾದ ಮಾಡ್ತವಲ್ಲ ಎರೆಗೆ ಅಪಚಾರ ಹಾಕ್ಲಿಕ್ಕೆ ಬೇನೆ ಹಾಕೋಣ ಏಟನ ಹೋಯ್ತು ಕಾಸು ಅನ್ಕೊಳಕ್ಕೆ ಎಂಕಲ ಮಾಡ್ಕೊಂಡ್ಬಿದ್ದೆ ಮರೊಂದು ಇಬ್ಬರು ಇರೋಲ್ಲ ಎಂಕಲ ಜೀವನ ಖರ್ಚಿಗೆ ಅವು ಹಾಕು ಜ್ಞಾನದುಯಿನ ಮಟ್ಟಡು ದೈವರಾದ ಬದಲಾತನೇ ಉಂಡ ಒಂಜಾದು ಮತ್ತೆ ಭಕ್ತಿ ಹೆಚ್ಚಿಗೆ ಆತುಂಡು ಭಕ್ತಿ ಹೆಚ್ಚಿನ ಜನಸಂಖ್ಯೆಲ ಹೆಚ್ಚಿಗೆ ಆತುಂಡು ಆಡಂಬರಗಳ ಜಾಸ್ತಿ ಆತುಂಡು ಹೆಚ್ಚಿಗೆ ದುಂಬುದ ಕಾಲೋಡು ಆಡಂಬರ ಜಾಂಡು ಅಲ್ಪ ಆರಾಧನೆ ಭಕ್ತಿ ಶ್ರದ್ಧೆಗಳು ನಡತೋಯ್ತದೆ ಎಡ್ಡೆ ಭಕ್ತಿ ಶ್ರದ್ಧೆಗಳು ದುಂಬು ನಡತೋಯ್ತದೆ ಅವು ಎಂಕ್ಲೇನು ಒಂಜಿ ಬಾರಿ ಖುಷಿ ಆಯ್ತು ಗೋಪನ ಹಣ್ಣ ಒಂಜಿ ದೈವದ ಕಳಕ್ಕೆ ಗೋಪನ ಹಣ್ಣ ಬಾರಿ ಖುಷಿ ಇತ್ತು ಒಕ್ಕ ಎಂಗಳ ಗೋಪನ ಗ್ರಾಮಟ್ಲ ಅಂಚನೆ ಒಂಜಿ ಮಲ್ಲ ಮಾರಪ್ಪ ಕಟ್ಟದು ಆ ಮಾರಪ್ಪಡು ಮಾತ ದೈವದ ಸಾಮಾನು ತೆಗೆದು ಗುಡ್ಡೆರ್ದು ಗುಡ್ಡೆ ಗುಡ್ಡೆರ್ದು ಗುಡ್ಡೆ ಗುಡ್ಡೆರ್ದು ಬಯಲಿರ್ದು ಬಯಲು ಅಡ್ಡ ಕಾಡತ್ತೆ ಎಂಗ್ಲ ಗೋಪನ ಅಂಚಿನ ಒಂಜಿ ಖುಷಿ ಬೇಕದು ಒಟ್ಟಿಗೆ ಆಯ್ತು ಒಂಜಿ ಸಂಸಾರ ಎಂಗ್ಲ ಮಾತ ಕೊಟ್ಟು ಪಾತ್ರೆ ಒಂದು ಗೋಪನೆ ಪೋಣಗ ಅಲ್ಪ ಅಲ್ಪ ಜನಕೃತಿಗಳು ಅಲ್ಪ ಅಲ್ಪ ಗುರ್ತದಲ್ಲಿ ಅಲ್ಪ ಅಲ್ಪ ಬಾಜಲ್ಲಿ ಬರೋದು ತೋಡಿತ್ತು ಕೈಗಾರ ತೆಕ್ಕೊಂಡು ಇರಳಿತ್ತು ನಾವು ಹುಲ್ಲು ಒಂದು ಒಂಜಿ ಗೋಪನ ಒಂಜಿ ಎಂದಿತ್ತು ಇತ್ತೆ ವಾಹನ ಸೌಕರ್ಯ ಹೆಚ್ಚಾದ್ರೆ ಸೌಕರ್ಯ ಜಾಗಟೆಗಳು ಮಾರ್ಗದ ಬೆಟ್ಟಗಳು ದಿಪ್ಪು ಎಗ್ಲೆತ್ತಲ್ಲ ಫೋನ್ ಮಾಡಿದ್ರೆ ಅಪ್ಪ ಗಾಡಿ ಬರ್ಕೊಂಡು ದಿನ ಮಾತೆಲ್ಲ ಗಾಡಿ ಇತ್ತೆ ಮಾತೆಲ್ಲ ಗಾಡಿ ಇತ್ತನಾಗಲೇ ಇಪ್ಪುನು ವಾಹನ ಜನಗಳೇ ಇರಲಿ ಜನಗಳ ವಾಹನ ಉಂಟು ಅಂಚೆ ವಾಹನ ಜನ ಒಂಜಿ ಡ್ರೈವರ್ ಇತ್ತನ ಆಡು ಅಂಚ ಕಾಲಘಟ್ಟಕ್ಕೆ ಆಡ ತುಂಬ ಒಂಜಿ ಬಾರಿ ಒಂಜಿ ಸಂತೋಷ ಆ ಸಾಧಿತ್ತೆ ಎಣ್ಣೆರ್ಲಜ್ಜಿ ಆ ಸಾಧಿಪ್ಪೆರ್ಲ ಇಪ್ಪಾಗ ಅದು ಗುಡ್ಡೆ ಬೈಲ ತೋಡು ಕಡತ್ತದು ಕಣಿ ಕಡತ್ತದು ಪಾಪು ಕಡತ್ತದು ಕೂಡ ಪಣೀರುಂಡು ಹಿರಿಯಾಗ ಪಾಪುಂಟು ಮೆಲ್ಲ ಕೂಡ ತೂಟೆಡ್ದು ಹೋಯ್ಪಾಯಿರುಂಡು ಬಿರಾಮೇಕ್ ಸಾದಿ ಬಪೋಣಗ ತೂಟೆದ ಜೋರು ಬತ್ತದು ಬಿರಾವುಡು ಇತ್ತೆ ತೂಟೆನಜ್ಜಿ ಇತ್ತೆ ಲೈಟ್ ಇತ್ತನ ಸಾದಿಜ್ಜಿ ಇತ್ತೆ ಟಾರ್ಚ್ ಮಾತಿರ್ಲು ಸಾದಿಜ್ಜಿ ಇತ್ತೆ ಮಾತ ವಾಹನ ಹೋಗ್ಪೇರು ವಾಹನ ಬರ್ಪೇರು ಒಂಜಿ ಅವು ಬದಲಾತನೆ ಉಂಡ ಬೊಕ್ಕೊಂಜಿ ಪರಸ್ಪರ ಕೊರ್ಪುನಾಕಲ್ಲ ಊರದಾಕಲ್ಲ ಚಾಕರೆ ಮಲ್ಪವನ್ನಾಕಲ್ಲ ಇಂಗ್ಲ ಚಾಕರೆ ಒಂಜಿ ಹೊಂದಾಣಿಕೆ ದೂರದ ಪೋಣ ಎತ್ತು ಅಡ್ಡ ಸೊರಟಲು ಎತ್ತದು ಜಾಗಗಳು ಎತ್ತದು ನಮ್ಮೇರಲ್ಲಿ ಎತ್ಕೊಂಡು ಓ ಕರಿಯಾ ತಾನೇ ಕರಿಯಾ వండದು ಎತ್ತು ಅಂತ ಎತ್ತದು ಹೋಗ್ತೀರಿ ನೋಡ್ಕೊಂಡು ಬೆಳ ಹಂಗತನೆ ಬರದು ಬೋಳ ಅಂತ ಮತ್ತೆ ಬೋಳೆ వండದು ಎತ್ತು ಹೋಗ್ತೀರಿ ಅವು ಪೋಪುನ ಒಂಜಿ ಸಂತೋಷ ಇತ್ತು ಆತು ಭಕ್ತಿ ಇತ್ತ ಅಂಚಿನ ಜನಕ್ಕೆ ಎದುರೆದುರು ಬಂಡಲ ದಾನೆ ನಡೆದು ಅನಿಪೂಜಿ ಅಂಚಿನ ಕಾಲಘಟ್ಟ ಆದ್ರು ದಾಯ ಬಂಡ ಮಾಧ್ಯಮ ಹೆಚ್ಚಾದದು ಇದು ಮಾತ್ರ ವಾಟ್ಸಪ್ ಉಂಟು ವಾಟ್ಸಪ್ ದಿನ ಎಲ್ಲ ಸ್ಟೇಟಸ್ ಅದು ಇರಲಿಲ್ಲ ಐಕ್ ಲೈಕ್ ಓದಿ ಯಾರನ್ನ ದಾನೆ ಎಡ್ಡನ್ನು ಸಾದಿರ ಬಂದಾಗ ಗೆಣುಜೀರು ಅಂಚಿನ ಕಾಲಕ್ಕೆ ತುಂಬ ಲೆತ್ತು ಗೆಣುಯ್ತದೆ ಬೊಕ್ಕ ಒಂಜಿ ನೇಮ ಸ್ವಲ್ಪ ಸಂದಿಡು ಸಂದು ಬಣ್ಣ ಎಣ್ಣ ಅಮ್ಮೇರೆ ಕೊಂಡು ಹೋಯ್ತಾರೆ 1 ಕಿಲೋಮೀಟರ್ ಸಂದಿಗೆ ಹೋಯ್ತದೆ ಒಂಜಿ ಇತ್ತೆಲ್ಲ ಪಂಡ ಒಂಜಿ ಬಾರಿ ಆಸೆ ಉಂಟು ಸ್ವಲ್ಪ ಒಂಜಿ ಇಲ್ಲಡ್ಕ ತಾಯ ದೆಯ್ಯೋದಾಯರ ಉಂಟು ಐಕ್ ಒಂಜಿ ಸಂದು ವಾಣಿಯರುಂಡು ಅರ್ಧಲ ಬಣ್ಣ ಮಲ್ಪನ ಸಂದು 2 ಜನ ವಾತ್ ರಾಗ ಐಕ ಆತ್ ಲಯವಾದ ಮಲ್ಪನ ಆ ಸಂದು ಇರಲ ಪಂಡಿರ್ಲಜ್ಜಿ ನಾನು ಆಯರ್ಲಜ್ಜಿ ಯಾನತ್ತೆ ಪ್ರಸ್ತುತ ಪಂಡುದಿಲ್ಲ ಎತ್ತಂಜಿ ಕೆಲವು ಮಾ ದೂರ ಆಮೇಟು ಅಂದ್ರೆ 2-3 ಗಿಡ ನಡಪುಂಡು ದೆಯ್ಯಾಗ ಮಾತೆ ಇಲ್ಲದ ಅಪ್ಪಜಿ ಅವು ಮಣಿಯನ ಸಮುದಾಯದ ಧರ್ಮ ದೆಯ್ಯ ಪಿಲಡ್ಕ ತಾಯ ದೆಯ್ಯ ಒಂದಿಲ್ಲ ಕುಂಬಳ ಸಿಮೆಂಟ್ ಒಂಜಿ ರಾಜ್ಯನ ದೆಯ್ಯ ಎತ್ತಲೇಕ ಅವು 4 ಭದ್ರೆ ಆ ಪಾರ್ವತಿ ಸ್ವರೂಪ ಏನಂಚಿನ ದೇವಿ ಸ್ವರೂಪ ಏನಂಚಿನ ಆ ಶಕ್ತಿ ಪೂಜೆ ಮಾಡ್ಪೇರಿ ಅವು ಲೆಕ್ಕ ಆದಿಶಕ್ತಿ ಲೆಕ್ಕ ಎತ್ತಂಜ ದೆಯ್ಯು ಆಯ್ತು ಸಂದು ಬಣ್ಣ ಕೇವಣ ಇತ್ತು ఒక మాత అయితే సంత పండుగ ఇతే సంత వాళ్ళకి ఉన్నది ఇతే సంత పంపులకి తెవట్ట కొట్టునకి బ్యాగ్ అవుడు కట్టునకి బ్యాగ్ అవుడు ರಡ್ಡ ಮೈಟು ಇಸುಂಡು ಅಂಚ ಪೋಪುನಂಚನೆ ಅವಸ್ಥೆ ಮಾತಾದನು ತುಂಬಾತ ಒಂಜಿ ನೇಮ ಕಟ್ಟಿರ ಬಂಡ ಇಕ್ಲ ರಡ್ಡ ದಿನ ಅವು ಅಲ್ಪ ಗ್ಯಾರಂಟಿ ಇಕ್ಲೆ ಮೂಜಿ ರಡ್ಡ ದಿನ ಇಕ್ಲ ಬಂಜಿ ದಿಂಜಿ ಅಲ್ಪ ಒಂಜಿ ನಂಬಿಕೆ ತುಂಬಿತ್ತು ಇತ್ತೆ ಹೋದಲ್ಪ ಕೊರಿಯರ್ಲ ಉನಿಯರ ಹುಡ್ಸೋ ಜನ ಹಾಳಾದನು ಬುಕ್ಕೊಂಜಿ ಒಣಸು ಇಕ್ಲ ಬಂಜಿ ದಿಂಜಿ ಅಲ್ಪ ಒಂಜಿ ಉದ್ದೇಶದಲ್ಲಿ ತುಂಬ ಮೂಜಿ ರಡ್ಡ ದಿನ ಹೋದಂಡ ఇట్లాంటి నేమో ఆది ఉంటున్నా మనదే ఉంటుంది దొరకలేదు ఆయన ఉదాహరణ కొరిపేరత్తుంది అట్లా వచ్చి అప్పుడు ఇది ఇంతలే గమ్మదాను పోగాడు అని చిన్న జిగాల అట్లా అవుతుంది అవ్వు అంచి బుక్ వచ్చి బదలావనాథనింద పండ పూడు బిజ్జానం అంటున్నాయి బిజ్జానిపుడే పూడు దుంబు దుంబోతే అన్ని ప్రభావాలినాకల దాసాంత పువ్వు చేపుల పువ్వు బొక్క గులాబీ అవి ఈతల నడదు అంత కొనుతుంది ఊరదాకులు కొరిపేరు
ದೇವ ಅನಿಕ್ಕ ದಿಲಿಂದ ಅವು ಅಕ್ಕಳಿಗೆ ಒಂಜಿ ಭಕ್ತಿ ಅಕ್ಕಳೆ ಭಕ್ತಿ ಅಂಕಲೆ ಒಂಜಿ ಪೊರ್ಲು ಅವಂತರು ದಿಯರೆ ಅದು ಸೋಕಡೆ ದೀದ ಒಂಜಿ ಏತ್ತು ಸೋಕು ಇತ್ತ ಏತ್ತು ಅಬ್ಬಲಿಗೆ ಏತ್ತು ಕಾಕಡ ಏತ್ತು ದುಂಬಿಗೆ ಉಂಡೆ ಅವು ಏತ ಮೂಡು ಅವು ಏತ ಮೂಡು ಒಂಜಿಗೂ ಒಂಜಿ 10 ಮಾರಂಗೆ ನನ್ನ ಒಂಜಿ ರಡ್ಡು ಗೊಚ್ಚೆಪ್ಪಾಡು ಅವು ಹುಲ್ಲು ಹೊಂತು ಹೊರಡದು ಹೊಂತು ಎಕರೆ ಕೊಂಚ 10 ಮಾರಂಗೆ ಅವನು అక్కడ పేరు 10 బాగా రడ్డు వచ్చేప్పాడు బొక్క కాకడ దాని 4 ఇప్పాడు అక్కడే వన్ పేరు అక్కడ ಒಂದು పేరు ಗುಲಾಬಿ ಅಂತ ವೇತ್ಲುಂಡು ಕಾಸುಂಡು ಕಾಮಿಡಿಟ ಕಾಸುಂಡು ಮಾತಲುಂಡು ಮಾತ ಕೊಂತು ಒರ್ಪೇರು ಎಂಕಲಿಗೊಂದು ದೀಪನೇ ವೇಳೆ ಅವು ದೀರ್ದು ದುಂಬ ತಾನಿತ್ತ ಪೊರ್ಲೆ ಇತ್ತ ಪೂಡು ಹೋಗ್ಲು ಪೂವು ಹೆಚ್ಚಿಗೆ ಆನಂದಂటే ಹೂಗಳು ಅಂಚನೆ ಪೊರ್ಲು ಅವು ಸೆಟ್ಟುಂಡು ಪೊರ್ಲು ಒಂತ ದಿನನೇ ಅವು ಪೊರ್ಲು ಜಾಸ್ತಿ ಅಂಡ ಪೊರ್ಲು ಸೆಟ್ಟುಂಡು ಅಂಚ ಆನಿ ಆತಾಗ ಆನಿ ಪೂಡು ಮುಚ್ಚಿದ ಆನಿತ್ತ ಪೊರ್ಲು ಆನಿತ್ತ ಸಿಂಗರ ನೆಪ್ಪುಜಿ ಒಟ್ಟ ಒಂಜಿ ಪೂದೊಂಜಿ ಮಲ್ಲೊಂಜಿ ಎತ್ತಲೆಕ್ಕ ಎಪ್ಪುಡಾತಿ ಅವು ಒಂಜಿ ಇತ್ತೆ ಬದಲಾವಣೆ ಪೂಡು ಮುರ್ಕಾವಣು ಕೊಂಚ ಬಣ್ಣಗಾರಿಕೆ ಮತ್ತು ಬಣ್ಣಗಾರಿ ಎತ್ತಿ ಸಾಧನೆ ಓನೇರೋದ ಮನ್ಪುಲ್ಲ ಎತ್ತಿ ಸಾಧನೆ ಅವು ಇತ್ತದಾಗ ಕೆಲದಂಡ ಪೊರ್ಲು ಹಾಕು ಅವು ಒಜ್ಜಿನ ಕೇಳಿರು ಅವು ಎಂಚಿನ ಮಾರ ದುಂಬು ದಾಟ್ಲ ಬಣ್ಣ ನೆಟ್ಟು ಬಿಚ್ಚಾಡು ಹೊತ್ತಲೆಕ್ಕ ಪಾಡ್ಲ ಅಂಚ ಪಾಡ್ಲ ಅವು ಕಾಂತರಡು ಮದುವೆ ಸೋಕು ಬಾಡ್ದೆ ನೋಡಲ್ಲ ಅಂಚ ಪಾಡ್ಲ ಕಾಟಡು ಪಾಡ್ಲೇಕ ದೇವಿಗೆ ಪಾಡ್ಲೇಕ ಕಲ್ಲೊಟ್ಟಿಗೆ ಎಂಕಲ ಎಂಕಲಿಗೆ ಒಂಜಿ ನಮ್ಮೆರ ಎಂಕ ಅಲ್ಪ ದೂರ ಲೆಕ್ಕಡು ಒಂಜಿ ಸೂರ್ಯನಾಮ ಒಂಜಿ ಚಂದ್ರನಾಮ ಬೊಕ್ಕೊಂಜಿ ದಾಸ ಬೊಟ್ಟು ಬೊಕ್ಕೊಂಜಿ ಕಣ್ಣದ ಮಿತ್ತು ಪುಳ್ಳಿ ಕೆಪ್ಪಟೆ ಒಂಜಿ ಪುಳ್ಳಿ ಹಿರ್ದು ಗಡ್ಡ ಇಡೇ ಗಡ್ಡ ಅಂಚ 4 ಬೇಕು ಗಡ್ಡ ಅವು ಆಣಭೂತನ್ಲ ಗಡ್ಡ ಉಂಟು ಪೊಣ್ಣುಭೂತನ್ಲ ಗಡ್ಡ ಉಂಟು ಅವು ಆಣಭೂತ ಎನ್ನಮ್ಮೆರ ಉಂಡಿದ್ರು ಆಣಭೂತ ಪೊಣ್ಣುಭೂತ ಅಂತ ಬೇತಲ್ಲಜ್ಜಿ ಭೂತ ಅನ್ಕೊಂಡು ಸತ್ಯ ಬೇತೆ ಆಣು ಪೊಣ್ಣುದಲ್ಲಜ್ಜಿ ಆಣದ ಪೊಣ್ಣುದಲ್ಲಿ ಕಲ್ಲುಟ್ಟ ಹೊರತ್ತಿಲ್ಲ ಮಾತ್ರ ಎಂಗಳಾಯಿತು ಮಕ್ಕಳ ತುಳು ಕೂತಾಡು ಎಣ್ಣ ಅಂದಾಜಿ ಕಾಣಲತ್ತು ಪೊಣ್ಣುಲತ್ತು ಮೀಸೆ ಕೊಟ್ಟನ ಪೂರ ಆಣಭೂತ ಅಂದು ಪ್ರತ್ಯಕ್ಷ ಉಳ್ಳಾಗ್ನ ಕೊಟ್ಟನ ವರಸಭೂತ ಆಣಭೂತ ಅಂದು ಗೊತ್ತ ಆಯ್ತು ಇತ್ತೆ ಮಾತ ಪೊಣ್ಣು ಕೂತಳು ಪೂರ ಅವು ಕೊರತ್ತೆ ಕಲ್ಲುರ್ಟಿ ಆಟನು ಒಂದು ಗೊತ್ತಾಗ ಒಟ್ಟು ಬಣ್ಣಗಾರಿಟ ಪೂರ ಒಂಜಿ ಹೊಸ ವಿನ್ಯಾಸ ಮಾಡ್ಕೊಂಬರ್ತೀರಿ ದಂಡ ಆಟದ ಬಣ್ಣಗಾರಿಕೆಯನ್ನು ಕೆಲವು ದಾಖಲು ಜವಳಿಯನ್ನು ಅಳವಡಿಸುವಂತೀರು ಅವು ಬೇಜಾರಲ್ಲ ಹಾಕುದು ಕೆಲದಾಗಲೇ ಹೊರಳು ಹಾಕುದು ಯಾಣಿನ ಇಟ್ಟಲ್ಲ ತುಂಬುದ ಅರ್ಧ ಬಾರ್ದ ಪುಳ್ಳಿ ಬಾರ್ದು ಅಂತಾನೆ ಹೊರಳಾವಡೆ ಆವದೆಪ್ಪಾಡು ದಂಡ ಒಂಜಿ ತೂಯರ ದೈವ ಆರಾಧನೆಗೆ ಒಂಜಿ ಪೊರ್ಲು ನಂಡು ಅವ್ವೇ ಪೊರ್ಲು ದೈವಕ್ಕೆ ಪೊರ್ಲು ದೈವ ಬಣ್ಣ ಪೊರ್ಲು ನಂಟು ನಂಬಿಕೊಂಡು ಮೇಕ ಪೊರ್ಲು ಅಥವಾ ದೈವದ ಬಣ್ಣನೇ ಪೊರ್ಲು ಆ ಪುಳ್ಳಿ ಬಾರ್ದು ಆ ಚೊಕ್ಕ ಬಾರ್ದು ಕಣ್ಣದ ಮಿತ್ತಿ ಕಣ್ಣು ಎಪ್ಪಟೆ ಮಾತಬಾರ್ದು ಸಾಧಾರಣ ಇಂಕಲು ಒಂಜೇ ಲೆಕ್ಕ ಇಪ್ಪುಡು ಸಾಧಾರಣ ದೀವಳಿಗೆ ಮಾತ ದೀವಗಳ ಬಣ್ಣಗಾರಿಕೆ ಮಾತೆ ಒಂಜೇ ಲೆಕ್ಕ ಇಪ್ಪುಡು ಗುಳಿಗ ಮಾತಾಡ ಪುಳ್ಳಿ ಇಪ್ಪುಂಡು ರೌಂಡ್ ಒಂದು ಚಂದ್ರ ಪುಳ್ಳಿ ಚೊಕ್ಕೆ ಪುಳ್ಳಿ ಗುಳಿಗ ಮಾತಾಡೋದು ಬೊಕ್ಕ ಬಣ್ಣಗಾರಿಕೆ ಎಟ್ಲ ನರಪುಳಿದೆ ಅಂಚೆ ಬಡಕಾಯಿ ಆಮೆ ಮರಿಗೆಲಿಡು ಬಣ್ಣಗಾರಿಕೆ ದವಣ ಗುಳಿಗ ರಾವು ಗುಳಿಗ ಮತ್ತು ಪಾಡು ಮಂಚಿನ ಕೆಲವು ವಿನ್ಯಾಸಗಳು ಇಟ್ಕೊಂಡು ಬೇತೆ ಬೇತೆ ವಿನ್ಯಾಸ ಇಪ್ಪು ಬಣ್ಣಗಾರಿಕೆ ಬಣ್ಣಿಗೆ ಅಂಕ ಸಮಾಧಾನ ಅಂಟು ಅಸಮಾಧಾನ ಉಂಟು ಅವು ಉಂಟ ಅನುಕರಣೆ ಮಾಡ್ಬೇರೆ ಬಳ್ಳಿ ಒಂಜಿ ಕಲೆನು ಒಂಜಿ ಕಲೆಕ್ಕ ಅನುಕರಣೆ ಮಾಡ್ಬೇರೆ ಬಳ್ಳಿ ನಂಬಿಕೆ ಅಂಚ ಬದಲಾವಣೆ ಆದ್ರೆ ಒಣಸು ದೇವಸ್ಥಾನ ಬದಲಾವಣೆ ತುಂಬ ಕುಳ್ಳು ಒಣಸು ಕೊರೋಗ್ತೀರಿ ಇತ್ತೆ ಬಟ್ಟಾಳು ಅವಳು ಕುಳ್ಳಿಯರು ಎಂಕಲ್ಲ ಕೇಳು ಅಕ್ಕಲೆ ಇದ್ದೀರಿ ವ್ಯವಸ್ಥೆ ಇದ್ದಿ ಯಾಕಂದ್ರೆ ನ್ಯಾಯದಾಡೆ ಕೊಡದಂటే ಎಂಕಲ ಕುಳ್ಳದು ಇದು ಪಾಲೆಡು ಕೊರೋ ಇತ್ತೀರಿ ಪಾಲೆನು ಐನ ನಾರಿಗೆ ಲಕ್ಕಾದು ಏತ್ತು ಪೊರ್ಲು ಮಾಡುದು ಪಾಲೆಡು ಎಂಕಲೆ ಪಾಲೆಡು ಒಣಸು ಪಾಳೆದ ಎಟ್ಟುಕೊಂತದ್ದು ಜವ ಇರಬಾರ್ದು ಬಾಡು ಇರ್ತೇವೆ ದಾಯ ಪಾಲದಿರ್ತಿಂದ ಪರಿಪು ಐಕು ಆಡೋದು ಟೇಬಲ್ ದೇವಸ್ಥಾನ ಬುಜ್ಜಾನು ನೆರಟ್ಟಿನ ಜಮ್ಮು ಆಣಿ ಮುಳ್ಳು ಮಾತ ಇಪ್ಪುಣದ ಒಂದು ಮುಳ್ಳು ಕೆತ್ತನ ಪಂಕ್ತಿದ ಅಡೆ ಐಕು ಆಡೋದು ಅಡಿ ಪರಿಪುಣಕ್ಕೆ ಪಾಲದಿಪ್ಪುಡು ಅಂಚ ಅಂಚ ಹೊರಡು ಅಂಚ ಒಂದು ಸಾಕಿರದಾಗಲಿ ಅಂಚ ಹೊರೋಯ್ತೇವೆ ಭಾರಿ ಹೊರ್ಲುಡು ಬೊಕ್ಕ ಬಾಕಿ ದಾಖಲೆಗೆ ದನಿ ಕುಣ್ಣ ಇಲ್ಲಲ್ಲ ಉತ್ತ ದಾಖಲೆ ಇಲ್ಲಲ್ಲ ಜಾಲ್ಡು ಮತ್ತು ಒಣಸು ಮತ್ತು ಅವನು ಎಕ್ಕಲೆಗೂ ಸಾಣದ ದಾಖಲೆಗೆ ಓಳು ಸ್ವಲ್ಪ ಕೊಡಿ ಹೊಡಬಾರ್ದಿರು ನೇಮದ ಕಂಡವಳುಂಡ ಗಡ್ವಾಡು ಜಾಗವಳುಂಡ ಅಡಿಯಕ್ಲೆ ಪಾತೊಡುಗುಂಟು ಈಗ ವಾಸೊಂದು ಇತ್ತಿನ ಸಂದರ್ಭ ಇತ್ತು ಇತ್ತೆ ಪೋದನಗ ಜನಕ್ಕಲಿಪ್ಪೀರು ಮಸ್ತ್ ಬೆಂದೇರಿಪ್ಪೀರು ಎಂಕಲ ಹೋತನ ಇಜ್ಜಾನ ಬತ್ತದನ ಒಣಸ ಮಾನ್ಪರ ಕುಳ್ಳು ಬದ ಅಲಜ್ಜಿ ಅವಳು ಬಳಸೊಂದು ಇಪ್ಪೀರು ಹೋಟ್ಲ ತಟ್ಟೆ ಬಾರ್ತದ ನೋಡು ಹೋಡು ಉಂಡು ಜಿಂಡ ಉಂಟು ಒಣಸ ಅಂತದ ಗಿರ್ನಕಲ್ಲಜ್ಜಿ ಅಂಚಿನ ವ್ಯವಸ್ಥೆ ಬದಲಾವಣೆ ಆಗುತ್ತೆ ನಂಟ ಎಡ್ಡೆ ಕೂಡ ಅಲ್ಲ ಮಾಡ್ತೀನಿ ನನ್ನ ತಪ್ಪು ಕೂಡ ಮಾತೆಲ್ಲ ಕುಳ್ಳುದು ತೆಂಕ್ರೆ ಬಳಸಿರೋಣ ಮಾತೆಲ್ಲ ಬಳಸ್ತಾರ ಜಾಂಡ ಆಚಾರ ನಿಷ್ಠೆನು ನಮ್ಮ ತನ್ನ ಉಳೈ ತನ್ಕುಳು ನಮ್ಮ ಇನ್ನು ಅಳವಡಿಸಲಾಗ ಆಚಾರ ನಿಷ್ಠೆ ಅಳವಡಿಸುವ ನಡ್ಕೊಂಡ ನಂಬಿಕೆ ಅಂತ 14 ವರ್ಷದ ಶಾಕಿರ ದಾಖಲೆ ಉಳಿಯೋದು ಆ ಶಾಕಿರ ದಾಖಲೆ ಮಾತಾರೆ ಕುಳ್ಳುದು ಒಂಜಿ ಒಣಸು ಕೊರ್ಪಂಜಿ ಬದಲಾವಣೆ ಮಾಡ್ಕೊಡೋಣ ನಂಬಿಕೆ ಕೊಡಿ ಅಡಿಕೆ ಅಂಬೆ ವಾರ್ಡ್ ನಂಚಿನ ವ್ಯವಸ್ಥೆ ಇರ್ತದೆ ಇತ್ತೆ ಮತ್ತು ಅಂಚಾತು ಇತ್ತೆ ಟೇಬಲ್ ಟು ಗ್ರಾನೈಟ್ ದೈಟು ಕೊಡಿ ವಾಡ್ಬೀರು
ದುಮ್ಮು ಅದು ನೆಲಕ್ಕೆ ತಂಬಿ ಒಜ್ಜಿನ ನೆಲಟ್ಟು ಕೊಡಿಯಡಬಾರ್ದು ಐಕೆ ಪೊರ್ಲುಡೆ ಪಿಂಗಾರ ಸಿರೆ ಸಿಂಗಾರ ಮಾಡ್ತದೆ ಪಿಂಗಾರದ ಸಿರೆ ಸಿಂಗಾರ ಮಾಡ್ತದೆ ಉಪ್ಪದ ಹಪ್ಪದ ಕಟ್ಟದು ಬಾರದ ಕೊಡ್ಡಿ ಬದ ಕಟ್ಟದು ಬಾರಿ ಪೊರ್ಲು ಮಾಡ್ದು ಹೋಗ್ತದೆ ಇತ್ತೆ ಸಾಮೇಳ ತಗಲ ಬಂದು ಅಕ್ಕನ ಬರ್ಕೊಡು ಪರಾದೆ ಬರ್ಕೊಡು ಬಿರಾಗು ಪರಾದೆ ಎದುರುಗು ಪಿಂಗಾರ ತರ ಪಿಂಗಾರ ಬಕ್ಕದ ಬಲ್ಲು ಕಟ್ಟು ಈ ಪಿಂಗಾರ ಪಾಡ್ದು ಕುಕ್ಕದಪ್ಪ ಕಟ್ಟೆ ಕಟ್ಟು ಜೀವನಾಡು ಅಂಚಿನ ಮತ್ತೆ ವ್ಯವಸ್ಥೆ ಮಾತ್ರ ಮಾಡ್ಕೊಂಡು ಬರ್ತಾರೆ ಅವು ಮಾತ್ರ ತಪ್ಪು ಆರಾಧನೆ ತಪ್ಪು ಅನ್ಕೊಂಡ ಒಂಜಿ ವಿಚಾರ ಆರಾಧನೆ ತೂರಿಪ್ಪುಗ ನಿಯಮ ತೂರಿಪ್ಪುಗ ಇಟ್ಟದಲ್ಲ ತಿಳಿಪೇರ ಹತ್ತಿರದಲ್ಲ ಅಜ್ಜಿ ದುಂಬುದವು ಆ ಮಂತ್ರಂಜಿನ ಕಟ್ಟು ಎಡ್ಡಗನೆ ನೊಂಜಿ ನಂಬಿಕೆ ಆ ದುಂಬದ ಕಟ್ಟಡು ಅವು ಅಂಚನೆ ನರತೊಂದು ಬೋಡ್ದಂಡ ಅಂದ್ರೆ ಇಟ್ಟು ಹೊಸತನ ಬೋಡ್ದಂಡ ಪಕ್ಕಡ ಜನ ನಮ್ಮ ಹೊಸತನ ಬೋಡಾಂಡದು ಹೊಸತ್ತಾದ ಬೋಡ್ದಂಡದು ಪರತ್ತನ ನಮ್ಮ ಗಿಪ್ಪೆರ ಬಳ್ಳಿ ಹೊಸತೇನು ತೋಡಿರ ಬಳ್ಳಿ ದೆಯ್ಯ ನೋಡಿ ಉಂಟು ಅಂಚ ಸತ್ಯನ ತೋಡಿನ ಪರತ್ತ ನಮ್ಮ ನಿಗಿಪ್ಪೇರ ಬಳ್ಳಿ ಆ ಪೂರಘಟ್ಟದ ಪದ್ಧತಿಯಿಂದ ಒರಿಪೋಡು ಅಂತ ಪೊರ್ಲು ಮಾಡ್ಬೋದು ಪೊರ್ಲು ಮಾಡ್ಬೋದು ಪೊರ್ಲು ಮಾಡ್ಬೋದು ಅಂಡ ಆಯ್ತು ದೊಡ್ಡ ವೀಡಿಯೋ ಮಾಡ್ಬೋದು ಅಂಚಿನ ವಿಚಾರಗಳಿಗೆ ಮೊಬೈಲ್ ಹಾಕ್ತೀನಿ ಮೊಬೈಲ್ ಬರ್ತದೆ ವಿಚಾರ ಶೂಟಿಂಗ್ ಮಾಡ್ಬೇಡಿ ಶೂಟಿಂಗ್ ಮಾಡ್ತದ್ದು ಕೂಡ ಐನು ಮಾತಾ ಪಾಡ್ನೆ ಕೂಡ ಐಕ್ ಶೂಟಿಂಗ್ ಮಾಡ್ತದೆ ಐನೇ ಪಾಡ್ಲ ಒಂದರ ಅಜ್ಜಿ ಐನೊಂಜಿ ಫೋಟೋ ಬಂದಿರ್ತಂಜಿ ಪಾಡ್ನ ಒಂದರ ಅಜ್ಜಿ ಐನೊಂದು ವೀಡಿಯೋ ಮಾಡ್ತೇವೆ ಎಡಿಟ್ ಮಾಡ್ತೇವೆ ಕೂಡ ಆಯಣ ಸ್ವರ ಸೇರಿದು ಬೊಕ್ಕ ಆಯೆ ಪಿರವ್ರದ್ದು ಬ್ಯಾಕ್ ದೆತ್ತನೆ ಬ್ಯಾಕ್ ಸೌಂಡ್ ಕೊಡುದು ದೆಯ್ಯ ಬಣ್ಣ ಬೇತೆ ಮಾಡ್ತದೆ ದೆಯ್ಯ ಬಣ್ಣ ಅಂಚಿನ ಮಾತ್ರನೇ ಬೇತೆ ಬಿಡು ಇಂಡಿಯಕ್ಕೆ ಬೇತೆ ಆಯನ ಸ್ವಂತ ಕೊರದು ಆಯಕ್ಕೆ ಬಡಪ್ಲಾಕ ಪಟ್ಟದು ಆಯನ ಹುದ್ದೆಲ್ಲ ಪನ್ನಿಯರ್ಲೆ ಲಾಸ್ಟ್ ಅಂಚ ಮತ್ತೆ ವ್ಯವಸ್ಥೆ ಮಾತ್ರ ಒಂದು ಪಿರವ್ದ ಮಾರ್ಕೆಟ್ ಸೌಂಡ್ ಕೊಡುದು ಕಂಪ್ಯೂಟರ್ ಬಡಪ್ಲಾಕ ಎಡಿಟ್ ಮಾಡ್ಬೇರ ಹಾಕೊಂಡು ನಾವು ಕಂಪ್ಯೂಟರ್ ಬಡಪ್ಲ ಎಡಿಟ್ ಮಾಡ್ಬೇರ ಹಾಕೊಂಡು ಎಡಿಟ್ ಮಾಡ್ತಾನೆ ಅಂಚನೆ ಐಕೆ ಬಡಪ್ಲ ಅಂಚನ ವ್ಯವಸ್ಥೆ ಬರ ಮಾಡ್ತದೆ ಆಯ್ಕೆ ಬಡಪ್ಲಾಕ ಮಾಡ್ತದೆ ಐಕ್ ಬೇತೆ ಮಾತ್ರ ಕಾರ್ಟೂನ್ ಮಾತ್ರ ಸೇರ್ಸದ ಐಕ್ ಆಯ್ಕೆ ಎಂಚೆ ಬೋಡ ಅಂಚ ಕೆಲಸ ಆಯ್ಕೆ ಮಕ್ಕರ ಉಪನಂಚನ ವಿಚಾರ ಮಕ್ಕರ ಬರೋದು ಮಾಡ್ಕೊಂಡು ಅಂತೇಳಿ ಮಕ್ಕರ ಮಾಡ್ತ ವಿಚಾರ ಅಂದ್ರೆ ನಮ್ಮನ ಈ 14 ಕಟ್ಲೆ ತಪ್ಪು ನಮ್ಮನ 14 ಹೊರಗತ ನಿಲಟ್ಟು ನಪ್ಪು ಆ 14 ಕಟ್ಲೆಟ್ ನಪ್ಪು ಅಂಚಿನ ಆಚಾರ ನಿಷ್ಠೆಗಳಿಗೆ ಕೂಡ ಅಡ್ಡಿ ಹಾಕು ಅಡ್ಡಿ ಯಾವ ನಪ್ಪು ವಿಚಾರ ಅಷ್ಟೇ ಹೇಳಪ್ಪಿ ಅಂಚ ಅಜ್ಜೆ ತತ್ತದು ಹೋಗ್ಬಿಡು ಅಂತ ನಂಬಿಕೆ ದೈವಾರಾಧನೆಡು ಇತ್ತದ ಸಮಯಡು ಅಜ್ಜೆ ಹತ್ತೊಂದು ಮಾತೆಲ್ಲ ಮನ್ಪುಣಂಚಿನ ಪಾತ್ರ ಹೆಚ್ಚಿಗೆ ನಮಗೆ ಬೇರುದಿಲ್ಲ ದಯಾಜೆ ಹತ್ತೊಂದು ಕಣ್ಣಂಡ ಒಂಜನೆ ಅದು ಒರಿಯರು ಪೊರ್ಲು ಊದು ಹತ್ತು ಆಯನ ಇವ್ರೇನು ಇಷ್ಟ ಅದು ಆಯನ ಲೆಪ್ಪುಣಂಚಿನ ಸಂದರ್ಭ ಈ ಕಾಲ ಅಂದರೆ ಯಾನು ಊರು ಜಾಕಿರ ಅನ್ಬೇಕು ಯಾನೇ ಅವಡು ಹೊರತು 400 ಆಪಿಸಿ ಅಂಡ ಕೆಲ ಥರದ ಅನ್ಕೋರಿ ಅಂಡ ಆ ಊರು ದಾಖಲೆ ಸ್ವಲ್ಪ ಇತ್ತನೇ ಅಲ್ಲ 400 ಏನು ಗುರ್ತ ಪರಿಚಯ ಅದ ಅದು 400 ಏನ ಒತ್ತಡ ಮೇರೆಗ ಹತ್ತು ಕೊರ್ಪುನಾಗ್ಲ ಒತ್ತಡ ಮೇರೆಗ ಈ ಅವಡ ವಿಚಾರ ಹತ್ತು ಅಗ್ಲ ಕಟ್ಟನಾಗ್ಲ ಒತ್ತಡ ಮೇರೆಗೆ ನಾನು ಕಟ್ಟಾಲೆ ಮಾಡ್ಕೊಳ ವಿಚಾರ ಕೊಂಚ ಅಂಚಿನ ಆ ವಿಚಾರಗಳು ಮತ್ತೊಂದು ಮತ್ತು ನೇಮ ಕಟ್ಟಣ ಅಂಚಿನ ಅಜ್ಜಲ ಪದ್ಧತಿ ಆಗ್ತದೆ ಅಂಡ ಅಜ್ಜಲ ಪದ್ಧತಿ ಬಿಟ್ಟರೆ ಬೆಳ್ಳಿ ಅಜ್ಜ ಲೆಪ್ಪುಣ ತಪ್ಪು ಅದು ಅಂಡ ಅಪರೂಪ ದೇವರಲ್ಲಿ ಎತ್ತಿನ ಮಲ್ಲ ವಿಚಾರ ಏನಾಜಿ ನಮ್ಮ ಎತ್ತಿನ ಕಡೆಟ್ಟು ഒരു നാട്ട് ജന വിദ്യാർത്ഥികൾ എത്തുന്ന ജന ഇജ്ജി പണിതാണ് എത്തുന്ന മള്ള തപ്പ് അത് അവിടെ ಬರ್ಪಣೆ ಆ ಊರ್ದಾಕ್ಲಕ್ಕೆ ಊರ್ದ ಪಂಡದು ఆయన ಒಪ್ಪಿಗೆ ಪ್ರಕಾರ ಬತ್ತು ಸ್ವಲ್ಪ ಚಾಕರಿ ಮಾಡ್ಬೋದು ಅನ್ಕೊಂಡಿ ಕಟ್ಟು ಹಿರಿಯಾಕಲ ಹಿಡ್ದೀವಿ ಎಂಕಲ ಇಟ್ಟುಂಡು ಅಂಡ ಅಂತೆಕಲ್ನ ಏಕಲ ಕೇರಳ ಈ ಮೇಯ್ಕು ಕುಂಬ್ಳಸಿ ಮೇಡು ಈ ಮೇಯ್ಟು ಮತ್ತು ಹೆಚ್ಚಿಗೆ ಏಕಲ ಐನು ನಿಷ್ಠೆಡು ಐನು ಪಾಲನೆ ಮಾಡ್ಕೊಂಡು ಅಂಡ ಕರ್ನಾಟಕ ಕರಾವಳಿ ಬಾಕೋಟೆ ಕೂಡ ಅವ್ರು ಮಾತ್ರ ತಲ ಎಣ್ಣುಂಡು ಅಂದ್ರೆ ಕೆಲವು ಅಜ್ಜಲ್ರು ಕಟ್ಟಿರೋ ಜನ ಪೂಜೆ ಅದಾಗಲು ಆ ದೇವರಾಧನೆ ವಿಚಾರಣೆ ಪೂಜೆ ಅದು ಅನುಭವದಲ್ಲಿ ಅವರ ಮಧ್ಯಸ್ಥೆ ಎಲ್ಲರೂ ಪಂಪೇರು ಒಂದು ಕಾಂಟ್ರಾಕ್ಟ್ ಲೆಕ್ಕಾಗಲಿ ಭೂತರಾಧನೆ ಅನ್ಕೊಂಡು ಕಾಂಟ್ರಾಕ್ಟ್ ಬೇಸರು ಹೋಗುದು ಒರಿಯಟ ಪಂಡದ ಬಗ್ಗೆ ಅಕ್ಕಡೆ ಮಾತೆರೆಲ್ಲ ಹೋದು ಮಾಡುದಲ್ಲ ಒರಿಯಟ ಪಂಡದಂಡ ಮಾತೆರೆಲ್ಲ ಇಪ್ಪು ಲೆಕ್ಕ ಈ ದೇವರಾಧನೆ ಮಲ್ಪವನಾಕು ಆ ದೆಯ್ಯಗಳಿಗೆ ಕೊಡ್ಪುನಾಕು ಅಕ್ಕಲ್ಲ ದುಂಬಿ ವಾಡಿಕೆ ಪ್ರಕಾರ ಊರುದಾಯನ ನಂಬರ್ ಇದ್ದಿನಲ್ಲ ಬುಕ್ಕೋರಿನ ಕಾಂಟ್ಯಾಕ್ಟ್ ನಂಬರ್ ಇಪ್ಪುಡು ಅಂಡ ಆಯನ ಪರಿಚಯ ಇಪ್ಪುಡು ಆಯನೆಲ್ಲ ಎತ್ತು ಬಂಡದು ಅಂದ ಕೊಂಬುದಾಯನ ಮಾಡ್ಕೊಡು ದರಿಪುಣಾಯನ ಮಾಡ್ಕೊಡು ಮುಕ್ಕಾಳ್ದಿ ಮಾಡ್ಕೊಡು ಮಣ್ಪುಣಾಯನ ಮಾಡ್ಕೊಡು ಕಟ್ಟುನಾಯನ ಏ ಮಾಡ್ಕೊಡು ಪೂರ ಈತೆಗೆ ಏತ್ತು ನನ್ಪುಣ ವಿಚಾರ ಅನ್ಕೋಗ ಆಯ್ ಲೆಕ್ಕ ಗುಣಿಪು ಅಕ್ಕೇರಿ ಗಂಡಗ ಅವಳೊಂದು ಒಂಜಿ 50,000 ರೂಪಾಯಿ ಆಪಡ 1,20,000 ರೂಪಾಯಿ ಅಂಡ అంటే ఆయన నుంచి బిజినెస్ ఆయన నిజానికి దాదాపులు ఇప్పుజి ఆ ఒత్తున్నాయి ఆయన ముజ్జినే సాదా చెప్పి అంచా ఆయన ಬಗ್ಗೆ ಮೊದಲಲ್ಲಿ ಎಪ್ಪು ಕುಳ್ಳೋದು ಮಂದರಿ
ಗಾಡಿ ಹೆಂಚಕೊಂಡು ಹೆಂಚಕೊಂಡು ಒಂಜಿ ಅಜ್ಜೆ ದಪ್ಪನ ಈಗ ಪ್ರಮುಖ ನಂಚಿನ ಕಾರಣ ಆದಿಪ್ಪು ನಂಡ ಅವಳು ಅಜ್ಜಲ ಪದ್ಧತಿ ಇಜ್ಜೆ ನಡಪು ನಂಚಿನ ಅವು ಅಜ್ಜೆ ದತ್ತನ ಲೆಕ್ಕ ఒక పని ఉండాలని వేరు వాళ్ళు కమ్మిట్ పోపారు అంతే ఒక ఊళ్ళో అనుకుంటే ఒక కమ్మి దిక్కున ఆయన లేపారు నేను భర్త అనుకున్నా అని చెప్పు ఒక ಸಾಮಾಜಿಕ ಜಾಲತಾಣ ಅಂತ ಫೋಟೋ ಎತ್ತು ಮಾಡುದು ಚೆಂಚ ಮಾಡ್ಕೊಳೋ ಅಂತ ಒಂಜಿ ಆಟ ಮರಗೆಲ್ಲ ದಾಖಲು ಎಣ್ಣೆ ಇಲ್ಲದ ಕೂತು ನಿದ್ರೆ ಮನೆ ಮಾಡ್ಕೊಂಡು ಇನ್ನೊಂಜಿ ಐಕ್ ಒಂಜಿ ಈಗ ಮಾಡಿದ್ದು ಬಣ್ಣ ಮತ ಸೇರ್ಸಾದ ಐಕ್ ಬೇತ ಮಾಡ್ತದೆ ಏನು ಕೊಡೊಂಜಿ ಮತ್ತೆ ಮಾಡ್ತದೆ ಒಂಜಿ ಪೊರ್ಲು ಅಂಚನ ಮತ ಮಾಡ್ಕೊಂಡು ಅಂಚನ ಒಂದು ಒಂಜಿ ಅಜೆ ತಪ್ಪಾರ ಅಡ್ನ ಕಾರಣ ದಿಪ್ಪು ಒಕ್ಕ ಆದ ಮತ ಪಣ ರೀತಿ ಒಕ್ಕ ಕೆಲವು ಅವೆ ಕೆಲವು ರೀತಿ ಅಜೆ ತಪ್ಪು ತಪ್ಪುಂಡುಂದಂಟ ಜನಕ್ಕೇ ತಪ್ಪ ಒಂದು ಗೋಪೇರು ಹೊರತು ಕಟ್ನೆಯ ಫಲ ತಪ್ಪು ಕಟ್ನೆ ఆయన అనుకున్న అది ಹಾಕಿರೋದು ఆయన నిష్ఠుడు ఆయన రమ్మంటే ఆయన ఏ ఆకలి ఎంచ పంపుతుంది అవే రీతి ఇందులో అర్థం ఉంది అనుకున్న ఆయన నిర్ధారిస్తే ఆయన నిష్ఠుడు పంపుతుంది ఒక్క మల్తజినండ ఒక ఆయన ఎంచమనుకు ఇంపించమనుకు అవి ಒಂಜಿ ಸಮಸ್ಯೆ ಅದು ಎಂಚಮಂಡ ದಮಾರ ಪಲ್ಟೆ ಹಾಕೊಂಡು ಉಳಿಕೆ ಮಾಡ್ತದೆ ಎಂಚ ಆಗಿವೆ ಎರಡು ಹೆಚ್ಚುಗಳಾಗಿವಡಿ ಇಕ ಮಾಡಿನ ಸಾವಿರ ಹೆಚ್ಚಿಗೆ ಹೊರಪು ಅಂಚಿನ ವಿಚಾರ ಆಡ್ಬೋದು ಅಪ್ಪಾಗ ಅವಳು ಅಜ್ಜೆ ತಪ್ಪು ಅಜ್ಜೆ ತಪ್ಪು ಅನ್ನೋ ವಿಚಾರನೇ ಅವು ಅವಳು ನಿಜವಾದ ಪಲ್ಟೆ ಹಾಕಿದ ಇಜ್ಜಿನಲ್ಲ ಅವಳು ಕೋರಿನದ ತಿಂತ ಇದ್ದಿರಲಿಲ್ಲ ಆಯ ರಡ್ಡು ಕೋರಿ ತಿನ್ಪಿ ಈ ನಾಲ್ಕು ಕೋರಿ ತಿನ್ನುಡು ಎಡ್ಡು ಹುಷಾರೇ ಅವಳು ನಂಡದು ಮಂಡದು ಅಂಚೆ ಮಾತ ಒಂಜಿ ಒಂಜಿ ಗಾಳಿ ಪಾಡ್ದು ಮಾಡ್ಕೊತ ಸಾಮಾನ್ಯ ಶಬ್ದ ಅಂಚನೆ ఆయన గాలి పడుతుంది సరైన దింజాదు ఇంచే ಮಾಡ್ಕೊಂಡು ಅಪ್ಪ ದಿಂಜದನ್ನ ಅವಳು ಅಜ್ಜೆ ತರ್ತದೆ ಅಪ್ಪ ಅವಳು ದಿಯ್ಯದ ವರ್ಷಕ್ಕೂ ಮಾಡ್ಕೊಂಡು ಹೆಜ್ಜೆಯಾಕ್ಲು ಮಾಡ್ತಾನೆ ಅಂಚನ ನಿಷ್ಠೆ ಆ ನಿಯಮ ಆ ನರ್ತನ ಸೇವೆ ತಪ್ಪು ಅಲ್ಪ ಅಂಚ ತಪ್ಪನ ಅಜ್ಜೆ ತಪ್ಪುಂಡು ಅಜ್ಜೆ ತಪ್ಪು ಅಂದ್ರೆ ಇಷ್ಟರೇ ನಾವು ಅಂಚ ಬಣ್ಣ ಗಾರಿಗೆಟ್ಲ ಅಂಚನೆ ಅದ ಇಂಚೆ ಬಣ್ಣ ಬರೋಡು ಮಾರಾಯ ಅವು ಹೆಚ್ಚಿನ ಬಣ್ಣ ಮಾರಾಯ ದುಂಬು ತಕ್ಕಲ ತೊಂಡೇರ್ನ ಬಣ್ಣ ದುಂಬು ತಕ್ಕಲ ಹೆಚ್ಚಿನ ಬಣ್ಣ ಸೋಕು ಪಾಡಿಗೆ ತುಳ ಮೊಬೈಲ್ ಗೊಜ್ಜಾಗಿರು ನೆಂಚ ಪಾಡ್ಲ ಬಣ್ಣ ಅನ್ನೋದು ನೆಂಚ ಪಾಡ್ನ ಬಣ್ಣ ಉಳ್ಳಿರು ನೆಂಚ ಪಾಡೋಡು ಎತ್ತು ಸೋಕು ತೊಯ್ಯುಡು ಕೂಡ ಪಾಡ್ದನ ದೊಂಡೆತ್ತಿನ ಎಲ್ಲಿ ಜವನಿರ್ ಲೆಕ್ಕ ತೊಯ್ಯಲ್ಲ ತೊಯ್ಯಿ ಅಪ್ಪಗ ಅವಳು ಅಜ್ಜೆ ತತ್ತನು ನಮ್ಮನೆ ಅಕಡೆ ಪುಂಗಿವುದು ಮಕ್ಕಳಿಗೆ ಪುಂಗಿದು ಅಕಡೆ ಗಾಳಿ ಹೊಡೆದು ಮಲ್ಲೆ ಮಾಡೋದು ಕೂಡ ನಮ್ಮನೆ ಅಜ್ಜೆ ತತ್ತ ಕೂಡ ಒಂದು ಇತ್ತ ಪರಿಸ್ಥಿತಿ ಅಂಚ ಉಂಡು ಬೊಕ್ಕ ಅಂಚೆ ಅಂಚೆ ಅಜ್ಜೆ ತಪ್ಪಡು ಬೊಕ್ಕ ಬಂದಂಡ ಅವು ಲೆಪ್ಪುನ ಇಟ್ಟು ಇಂಚೆ ಲೆಪ್ಪುಡು ಅವಳು ಮಾಮೂಲು ಲೆಪ್ಪುನ ಅಂಚಿನ ವ್ಯವಸ್ಥೆ ಜಿಪ್ಪು ಅಂಚತ್ ಮಾರ ನಾನು ಲೆಪ್ಪುಡು ಮಾರ ದುಂಬು ಆಯತ್ತು ಆಯಿಂಚಿನ ಹೊರಪು ಏನತ್ತ ಹೊರಪು ಅಂಚೆ ಕಂಡದು ಅಂಚೆ ಕಣ್ಪುಣಕೊಂಡಿರ ಮತ್ತು ಅಜ್ಜೆ ತಪ್ಪು ಅಂಚಿನ ವಿಷಯ ಆದಿಪ್ಪು ಆತನ ಅಜ್ಜೆ ತಪ್ಪುನು ವಾಸ್ತವಿಕ ಅಜ್ಜೆ ತಪ್ಪ್ಯಾರ ಅವಳು ಕಾರಣ ಆದಿಪ್ಪು ಒಂದು ವಿಚಾರ ದೈವಾರಾಧನೆಯ ಬಗ್ಗೆ ಮರಪ್ಪರಾದಂಚಿನ ವಿಚಾರಗಳು ಪಾಂಡ್ಯರ ಬಣ್ಣ ಅನೇಕ ಉಂಟು ಬಟ್ ಒಂದು ದಿನ ಹಿಂಗೆ ಇಲ್ಲೇ ದಿಪ್ಪನಾಗ ಅಂಟ ಈಗ ಊರು ಡಬ್ಬಿ ಅక్కడ ಒಂಜಿ ಬಣ್ಣಂಚಿನ ಮುಳಿಯಾಲ ಅಂಟಿನ ಪ್ರದೇಶ ಈಗಲೇಗ ದೀಪಾವಳಿ ಸಮಾಡು ಅಲ್ಪ ಪ್ರತಿ ಇಲ್ಲಲ್ಲ ಹೊರಗತನೆ ಕಾಪುನಂಚಿನ ಒಂಜಿ ವಾಡಿಗೆತ್ತರು ಪ್ರತಿ ಇಲ್ಲಲ್ಲ ಅವಳು ಪರ್ಬ ಪಾಡ್ಯಗು ದುಂಬು ಪುಣ್ಣಮೆಗು ಪರ್ಬತ ಪುಣ್ಣಮೆಗು ದುಂಬು ಪ್ರತಿ ಇಲ್ಲಲ್ಲ ಕಟ್ಟಿಲ್ಲ ಎತ್ತು ಬೇಕಲ್ಲು ಕೋಲ ಕೊಂಚ ಆಡಿದೊಂಜಿ ಕಾಲ ನಿಷ್ಠೆ ಎತ್ತಲು ಒಂಜಿ ಸಮಯ ಎತ್ತಲು ಅಂಚಿನ ಒಂಜಿ ಸೇವನ ಅರ್ಥ ಇತ್ತು ಅಂಚಿನ ಕಾಲಘಟ್ಟ ಇತ್ತು ಅಂಚ ದಿನಾಲ ಕೋಲ ಒಂಜಿ ದಿನಟ್ಟು ರಡ್ಡು ಮೂಜಿ ಗಿಟ್ಟು ಕೋಲ ಆಗುತ್ತೆ ನಂದಲ್ವ ಪ್ರಾಧಾನ್ಯತೆನೇ ಇಲ್ಲಿ ಇವರು ಉಲ್ಲಾಕಲು ರಾಜಂದಯ್ಯ ದೆಯ್ಯ ಹೊರಗ ದನಿಯ ಅನ್ಪುನ ವಿಚಾರಡು ಅಲ್ಪ ನಂಬಾಣಿಗೆ ಜಾಸ್ತಿ ಆ ಹೊರಗ ದನಿಯಾಗಿ ಆ ಉದಿಪ್ಪು ಕುತ್ತಾರ ಸಾವಿರದ ಇಂಚ ಬೆಳಗದ ನಂಚಿನ ಹೊರಗ ದನಿಯನ ಅಂಚನಿ ಆ ಕಂತು ಆಯಿನಂಚಿನ ಆ ನಿಲವೂರಿನಂಚಿನ ಮುಳಿಯಾಲ ಆ ಜಾಗೆಟ್ ಪರ್ಬಪಾಡಿನ ರಪ್ಪನಂಚಿನ ಸಂದರ್ಭ ಪಂಡ ದಿನಾಲ ನಿಚ್ಚಲ ಒಂಜಿ ದಿಕ್ಕಟ್ಟು ಅಡ್ಡ ದಿಕ್ಕಟ್ಟು ಮೂಜಿ ದಿಕ್ಕಟ್ಟು ಹೊರಗದಾನೆ ಹೋಲ ಅವಳು ಅಂಚ ಸುರುಕು ಮಾತೆಲ್ಲ ಬರ್ತಾರೆ ಎನ್ನ ಅಮ್ಮೆರ ರೊಟ್ಟಿಗೆ ಎನ್ನ ಅಮ್ಮೆರ ನಮಗೆ ಬಾರೆ ನಾಲ್ಕು ಮಕ್ಕಳು ಮಾತ ಬರೋಯ್ತಾರೆ ಕಡೆ ಕಡೆಗ ಎಂಕಳ ಹೋದು ಬಡಿ ಉಂಡು 10-15 ದಿನ ಹೋಡತ್ತ ದಿನಾಲ ಬೋಡ ಅಂದೆ ಪೇನ್ ಇಲ್ಲಿ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ 4ನೇ ಕ್ಲಾಸ್ ಆ ಕೇರಿಗೆ ಎನ್ನ ಅಮ್ಮೆರು 2 ಪಂಪಣಂಚಿನ ಸಂದರ್ಭ ಇರ್ತದೆ
ದಾದ ಏರ್ಲ ಬರ್ಪುಜರ ತೋಜು ಕಟ್ಟಜ್ಜಿ ಬಂದು ದಾಲ ಗೊತ್ತುಜ್ಜನೆ ನಾನು ಕಟ್ಟ ಹೋಗ್ತೇನೆ ಕಟ್ಲ ಬಂದು ಏಕೆಲ್ಲ ತೂರ ಹೊತ್ತರ ದಿಂಜನ ರಜ್ಜಿ ಒಂಜಿಲ್ಲ ರಡ್ಡಿಲ್ಲದಾಗ ಆಕ ದೀಪದಾಗ ಸೇರ್ಬೇಕು ಬೇಗ ಒಂಜಿ ಅರ್ಧ ಗಂಟೆ ಒಂಜಿ ಮುಕ್ಕಾಲು ಗಂಟೆ ಒಂಜಿ ಹೊರಗದನೆ ದೆಯ್ಯ ಮುಗಿಬೇಕು ಅವು ಒಂಜಿ ಬಯ್ಯದ ಹೊರ್ತು ಒಂಜಿಲ್ಲ ಅಂದ್ರೆ ಬಯ್ಯಡ ಒಂಜಿ ಆಜಂಜ ಹೊರ್ತದ ಕಲಿಗೆ ಒಂಜಿ ರಾತ್ರಿ ಮುಟ್ಲ ಒಂಜಿ ರಾತ್ರಿ ಒಂಜಿ ನಡ್ಡಿ ರಾತ್ರಿ ಮುಟ್ಲ ಅಂಜ ಅಡ್ಡು ಮುಜ್ಜಿக்கு ಪೋಡು ಅಂಚೆ ಒಂಜಿ ಅಂಬೆರೆ ಕಟ್ಟುನು ಒಂಜಿ ಯಾನ್ ಕಟ್ಟುನು ಒಂಜಿ ಅಂಬೆರೆ ಕಟ್ಟುನು ಯಾನ್ ಕಟ್ಟುನು ಅಂಚಿನ ಆಗ್ತದೆ ಅಂಚೆ ಒಂಜಿ ದಿನ ಜೋರು ಬರ್ಸ ಆಣಿ ಅಂಚ ಎಂಕಲ ಅಜ್ಜನ ಜಾಲ್ಡ ಕಟ್ಟದು ಎಂಕಲ ಜಪ್ಪೆರ ಹೊಟ್ಟೆ ಉರಿಯರು ಬ್ರಾಹ್ಮಣ ಸಮುದಾಯ ಅಂಚ ಒಂಜಿ ಮೈಟ್ ನಾಯಿ ಇಂಚನೆ ಜತ್ತನ ನಾಯಿನ ಜಪ್ಪ ಒಂದು ಕಟ್ಟದೇರು ಒಂಜಿ ಮೈಟ್ ವೆಂದಿರದ ಕೊಟ್ಟೆ ಒಂಜಿ ಮೈಟ್ ಎಂಕಲ ಅವಳು ಇಲ್ಲಿ ಗೋಡೆ ಪಜ್ಜದ ಬೋರ್ರಿ ಆತ ಒಂಜಿ ನೀರು ಉಂಟು ಗೋಡಿ ಅಂಚ ರಾತ್ರಿ ತೆಡ್ಲು ಜೋರು ಬರ್ಸ ಬತ್ತಾನಾಗ ಒಂಜಿ ದಾಲಜ್ಜಿ ಅಬ ಸಮಯ ಕರೆಕ್ಟ್ ಜನಂತೆ ಸಮಯ ಅವಳು ಏರ್ಲ ಕರೆಕ್ಟ್ ಜನಂತೆ ಸಮಯ ಆ ಸಮಯಡು ಚಾವಡೆ ಒಂಡೆ ರಮ್ಮೇರ್ ನಂಜಿ ಪಣ್ಣಂಜನ ಮಾತಿರೋಡು ನನ್ನ ನಮ್ಮ ಮುಕ್ಕಳ ಬೋರ್ಚಿಂದು ಏರ್ಲ ಬರ್ತಿರೋದು ನಮ್ಮ ಮುಕ್ಕ ಬೋಡದ ಬೋರ್ಚಿ అంటే ಐಟ దిక్కునంచిన ఎక్కడ పని లేకుండా కుటుంబ పద్ధతి అయితే దిక్కునంచిన పాలు 4 పాలు ఆవిడ అంట ఆ సమయం కొంచెం సైకిల్ ఎత్తున ఆ సమయం యాను 5 కిలోమీటర్ నడపిర బంగాపును సైకిల్ ఇడు యాను ఆ దిక్కునంచిన వస్తువును ಕೊಂಡು తిల్లడకుంటునంచిన ఆ కాలగట్ట ఇన్న మన పెరంగ సాధ్యది అయితోటిಗೆ ಬೇಜಾರಲಾಗಲ್ಲ ಅವಾಗ ಯಾನ ಆಯ್ತ ಕಾಲೋಡ್ ಬಂತೆ ಆವೊಂದು ಇದೆಯದ ಸಾಕ್ರೆ ಬೋರ್ಚಿ ಬರ್ಸದಿ ರಡ್ಡಡ ಜನ ಬತ್ತ ಸಾಕ್ರೆ ಬರ್ಬೋದು ಏರು ಬರ್ಪುಳ್ಳು ಅಜ್ಜಿಯರು ಆನ ದಾಣ ಬಿಡಿ ಎಂಕಲ್ನ ವಿದ್ಯೆ ಅಂಚೆತ್ತನು ಬಂಜಿತ ಬಡವುದ ಸಮಯ ಅಂಡ ಎಂಕಲಿಗೆ ಅವು ಐಕ ಪೋನಂಡೆ ಮಾತ್ರ ಎಂಕಲಿಗೆ ನನಗೆ ಬಂಜಿ ದಿಂಜು ಕೊಂಚ ಮೇಗಿ ಎಂಜಿ ಅಕ್ಕ ಎನ್ನ ಅಪ್ಪೆರ ಒಂದು ಇಲ್ಲ ಇಪ್ಪರಿ ಅಕ್ಕಳೆಲ್ಲ ಹಾತೊಂದು ಇಪ್ಪರಿ ಎಂದು ಏಪ ಹಾತೊಂದು ಬರ್ಪೆ ತಿಕ್ಕನಂತೀರಿ ಅವೊಂದು ವಿಶೇಷ ಏನಂತ ಮರಪ್ಪೆರ ಒಂದು ನಂಜ ಘಟನೆ ಎನ್ನ ಅಮ್ಮೆರೆ ಇಂಕ್ ಮರಪ್ಪೆರ ಒಂದು ನಂಚಿನ ವಿಶೇಷమైన ಜನ అంటే నమ్మిర అమ్మిరెడ్డే దెయ్యరాధనే కూడా దెడ్డే చాకరి కొడుతున్నారు అంచ కొంచెం ఇట్లా తెడిలు బర్స అయితోటి మీద పెట్టు పండ ఎంకలేకి సౌకర్య దాడించంటే హಳ್ಳಿ ప్రదేశం ఎంకలే సౌకర్యం ఎక్కువ అంటే అక్కడ ఎంకలేకి ఒక బ్రాహ్మణ సముదాయకులు అక్కడ ఉళాయి ఉంటారే అప్పుడు అక్కడ తయారెప్పు అంట ఎంకల దెయ్యరాధన పద్ధతి జాతి పద్ధతిలో ఎప్పుడు అప్పుడు ఇక దాకా ఎంకల ನಿವೃತ್ತಿಜ್ಜಿ ಅಂಚ ಅಂಚ ದಿನ ಹಾರಿನ ಕಾಜಾವದಟ್ಟು ದಿನ ಹಾರಿನಂಚಿನ ಬಂಗಾತ ಸಾಮಾನ್ಯ ಎನ್ನಾಗ ಇನ್ನಿಲ್ಲ ಇದು ಅಪ್ಪಾರ ಅಂಚಿನ ದೆಯ್ಯರಾಧನೆ ಬೋಡ್ಚಿಂದಿತ್ತು ಅಂದ್ರೆ ಇತ್ತೆ ಪರಿಸ್ಥಿತಿ ಸುಧಾರಿತದೆ ಅಂಚಿನ ಕಾಲ ಕಷ್ಟ ಇನ್ನಿಲ್ಲ ವಯಸ್ಸು ಅಂಚ ಒಂದು ಸಮಯ ಇತ್ತರ ಒಂದು ಮರಪ್ಪೆರಾಧನ ಕಟ್ಟ ನಿಲ್ಕೊಂಡು ದೈವಾರಾಧನೆಗೂ ನಿರ್ದಿಷ್ಟವಾಗಿನಂಚಿನ ಬಣ್ಣ గారికి ఎత్తును అమ్మేట ఆడోది ఎత్తును ఒక అయితే పొర్లు ఎరబడదు బಣ್ಣగారికి బదలానే అంటుండేరు కొరియర్ బಣ್ಣను ఓరియర్ చూపారు వాట్సాప్లు చూపారు మొబైల్ చూపారు ఆయన బಣ್ಣను తూదు నెక్కల కాపీ ಹಾಕಬೇಕು ನಿರ್ದಿಷ್ಟ ಬಣ್ಣ ಇತ್ತು ನಮ್ಮನೆ ಬಣ್ಣ ಇತ್ತು ಪಣಿತು ನೆಕ್ ದಾಸನಾಮ ಮಾಡೋದು ಸಾಧಾರಣ ದೇವಿಗಳಿಗೆ ದಾಸನಾಮ ಮಾಡೋದು ಕೆಲವು ವಿಷ್ಣು ಅವತಾರ ಸಾನ್ನಿಧ್ಯತ್ತಿನ ದೇವಿಗಳಿಗೆ ಸೂರ್ಯ ಬೊಟ್ಟು ಮಾಡೋದು ಹೆಣ್ಣು ದೇವಿಗಳಿಗೆ ಚಂದ್ರ ಬೊಟ್ಟು ಈಶ್ವರ ದೇವಿಯರನ್ನ ಸಾಮೀಪ್ಯತ್ತನ ಅಂಚಿನ ಆ ದೇವಿಗಳಿಗೆ ಚಂದ್ರನಾಮ ಮಾಡೋದು ಭಸ್ಮಧಾರಣೆ ಮಾಡ್ಬೋದು ಅಂಚನೆ ಶ್ರೀ ಚಂದ್ರ ಧಾರಣೆ ಚಂದ್ರ ಬೊಟ್ಟು ಕೆಪ್ಪಟೆಗೂ ಕೆನ್ನೆ ಅಂಚನೆ ಮುಂಡುಗು ಕಣ್ಣೆ ತಾಡಿದಡಿ ಗಡ್ಡದಡಿ ತಾಡಿ ಬೊಟ್ಟು ತಾಡಿ ಬರೆ ಅಂಚ ಕಣ್ಣಿಗೆ ಕೋಲಾರ ಮೈ ಅಂಚ ಮತ್ತೆ ಒಂದು ಪ್ರತ್ಯೇಕ ಬಣ್ಣಗಾರಿಕೆದ ಒಂದು ಇತ್ತು ಹಣ್ಣದ ಕೊಡ್ತೇವೆ ಒಕ್ಕ ಬಣ್ಣಗಾರಿಕೆ ಇನ್ನಿತ್ತೆ ಪೆಂಚ ಬರ್ಲಾಗುಂಟು ಅಕ್ಕಳು ಇತ್ತ ಪಾಡ್ದು ಪ್ರಾಕ್ಟೀಸ್ ಮಾಡ್ತದೆ ಬೋದು ಬಣ್ಣಗಾರಿಕೆ ಮಾಡ್ಕೊಳ್ಳೋ ತೆರಿಯಲ್ಲ ಅಂತೂ ಇಂಟು ಬಣ್ಣಗಾರಿಕೆ ಮಾಡ್ಕೊಂಡು ಒಂಜನೆ ಯಕ್ಷಗಾನದ ಒಂಜಿ
ಕಲೆನು ಬಣ್ಣಗಾರಿಕೆನು ಐನು ಯಾಕಲು ಅಲಾ ಅಂಬಿಸೊಂದು ఉండేది అనుకున్నాను జిజ్ఞాస అన్న మనసులో ಇಷ್ಟೇ ಬಣ್ಣದಂಡ ದೈವಾರಾಧನೆ ಸಂಭಾವನೆ ಬಣ್ಣದಂಡ ಎನ್ನ ಅಮ್ಮೇರು ಬಣ್ಣಲೇಕ ಅದು ಮಾಡೋದು ಕೊಯ್ಲ ನಮಗೆ ನಿರ್ದಿಷ್ಟವಾದ ಕೇಂದ್ರ ಬಳ್ಳಿ ಮಗಂದಂಡ ಅಂತಿರ್ದು ಆತೀತು ಕೊರ್ಲೆ ಕೇಂದ್ರ ಬಳ್ಳಿ ತುಂಬಿಕೊಂಡು ಹೋಗ್ತೀವಿ అంటే ఇతర కాల పరిస్థితి అంచాడు జోకులు కూడా ಶಾಲೆ ವಿದ್ಯಾಭ್ಯಾಸ ಉಂಡು ಐಕ್ಬೋಡು ನೆಕ್ಬೋಡು ಅಗೊಂಜಿ ಇಲ್ಲು ಕಟ್ಟೋಡುಂಡು ಅಗೊಂಜಿ ಗಾಡಿ ತೆಕ್ಕೊಂಡು ವಾಹನ ತೆಕ್ಕೊಂಡು ಅಗೊಂಜಿ ಬಂಗಾರ ಕೊಡ್ತಿಕ್ಕು ಮಾತಾಡಲಿಕ್ಕೆ ಪ್ರತ್ಯೇಕವಾಯಿನಂಚಿನ ಇತ್ಯಾದಿ ದೈವಾರಾಧನೆ ಇಂಚಿಂಚಿನ ಸಂಬಳ ಪಂಡದ ಪಂಪೇರು ಕಳೆದ ಪಂಪೇರು ಇತ್ತ ಕೊರ್ಪೇರು ಆಂಡ್ಲ ಜನಕ್ಕಳಿಗೆ ಗೊತ್ತಿಪ್ಪು ಸಾಧಾರಣ ಇಂಚಿನವೇ ದೈವಗಳಿಗೆ ಇರ್ತದೆ ಸಂಬಳ ಕೊಡೋ ವಿಚಾರಗಳು ಕೊಂಚ ಪ್ರಾದೇಶಿಕ ಮಟ್ಟದ ಈತ್ತು ದೇವರು ಇತ್ತಿದ ಸಂಬಳವನ್ನು ತಿಪ್ಪು ಅಂದ್ರೆ ನಮ್ಗೆ ಸಂಭಾವನೆಯೇ ಮುಖ್ಯ ಇತ್ತು ನಮ್ಮನ್ನು ಆ ಕಾಳೆ ಬಗ್ಗೆ ನಮ್ಮ ಮಕ್ಕಳೊಂದು ಅಭಿಮಾನ ಕೂಡ ಅಕ್ಕಳೊಂದು ಅಭಿಮಾನ ಇತ್ತು ಏನು ತಿರಿದು ಗುರುಪುನ ಬೆಂಜಿ ಐಕ್ ಒಂಜಿ ಸಮಾಧಾನ ಅನ್ಪುನ ಎಣ್ಣೆ ಒಂಜಿ ನಂಬಿಕೆ ఒక ಆತುಗೊರಡು ಈತುಗೊರಡು ನಿರ್ದಿಷ್ಟವಾದ ನಮ್ಮ ಮಲ್ಪುಣದಂಡ ಮಲ್ಪೆರ ಆಪುಣಜ್ಜಿ ಒಕ್ಕ ಈತದು ಕೊರ್ಪೇರು ಅನ್ಪುಣಂಜಿ ಮಾತಾಡೊಂಜಿ ಲೆಕ್ಕಾಚಾರ ಆಯ್ಪುಣಂಜಿ ಈತದು ಇಂಚಿನ ದೇವಿಗೆ ಈತು ಕೊರ್ಪೇರು ಇಂಚಿನ ದೇವಿಗೆ ಈತು ಕೊರ್ಪೇರು ಅನ್ಪುಣಂಜಿ ಊಟೊಂಜಿ ನಿಯಮ ಪುನಃ ಒರಿಯಾಡ್ದವ್ರಿ ಅಕ್ಲಿ ಕೇಳಿದಿಪ್ಪು ಇತ್ತಾಗಿ ಆಯ್ತು ಕೆಲವೊಂದು ಬಾಗಿ ಎತ್ತು ಅನ್ಪೇರು ಎಂಕಲಾಗಿ ಇತ್ತು ಎಂಕಲಿಗೆ ಇತ್ತು ಅವಳು ಇತ್ತು ಹೋದ್ರೆ ಎಂಕಲ ಬರ್ಪಿಲ್ಲ ಅಂಚ ಪಂಪನಾಗಲೇ ಈ ಸಾರ ಕೊಡ എന്നൊരു അഭിപ്രായം എനിക്കുണ്ട് നമുക്ക് ആരാധന കാരണ ഒരുപ്പണക നമ്മുടെ ಜೀವನಾಂಶಗಳು ಅಂಚೆ ನಮಗೂ ಕೂಡ ಅವನ ಜಾಗ್ರತೆ ಇಕ್ಕಲ ಮಾತ ಇಕ್ಕಲ ಐನ ಪಿಂದು ದಾಖಲು ಕೊರಿಯರ್ನಂಡ ಉತ್ತಮ ఒక ఐదారు మిత్రమా దింజ నమాకల్లో ఒత్తాయ మేరేకి ఆతుకుర్లు ఈతుకుర్లు అని దింజ తెప్పారు బళ్ళు అనుకునే ఎన్నో సొంత అభిప్రాయం మాత్రమే ఎత్తున ಯಾಣಾತಿ ಈತನೊಟ್ಲ ಆತು ಅಂದ್ರೆ ಈತ ಆತ ಈತ ಮಾಡೋದು ನಟ್ನಂಚಿನ ವಿಷಯ ಹೆಜ್ಜಿ ಒಬ್ಬ ನಾನು ಪಿಂದದು ಕೊರ್ಪೇರು ಕೊರಿಜೆಲ್ಲ ಕಮ್ಮಿ ಅಣ್ಣಂಡ ರಾಮಣ್ಣ ಯಾಯ್ಜಿನಂತೆ ಬಾತೊಳ್ಳಿ ಇದು ಬಾತೊಳ್ಳಿ ಯಾವ್ದಾರ ಗಂಟೆ ಆತಿ ಕೂರ್ಲಿ ಈತು ಕೂರ್ಲಿ ಈತ ಪಂತಲ್ಲಜ್ಜಿ ಅನ ಪನ್ಪುನಜ್ಜಿ ಕೊರ್ನೈನ್ ಸಮಯ ಕೆಲದಾಕ್ಲಿ ದಾಳರಿ ಪಾಪದ ಎಪ್ಪಾಗೋ ದೆಯ್ಯೋ ಗೊರಡು ನುಂಬೇಡ ಪಣ ಇಪ್ಪುಜಿ ಅಂಚೆಗೆ ದಾತ ಮನ್ಪೇರ್ಲ ಬಾಕಲ ಭಕ್ತಿ ಮುಖ್ಯ ಎಂಕಲ ಮಿತ್ತ ದೀನಂಚಿನ ಪ್ರೀತಿ ಮುಖ್ಯ ಆ ಎಂಕಲ ಮಿತ್ತ ಪ್ರೀತಿನ ಒರಿಪೇರು ಅಕ್ಲ ಮಿತ್ತ ಭಕ್ತಿನ ಒರಿಪೇರು ಅಕ್ಲ ಪಣ್ಣಂಚಿನ ಪರಕ್ಕೆ ಸಂದಾಯದಾರ ಒಡತ್ತು ಕೆಲವು ದಿಗಡು ಕಮ್ಮಿಗೆ ವಹಿಸದು ಕಮ್ಮಿಡು ಕಟ್ಟಡ ಉಂಟು ಕೆಲವು ದಿಗಡು ಕೊರಂದೆತ್ತಿನ ಜಾಗಗಳು ಉಂಟು ಎಲ್ಲ ದಿಗಡು ಉಂಟು ಒಂದು ಹೊಂಪುಜಿ ಕೊರಂದೆತ್ತಿನಾಗಲು ಬಂಗಾಡಿತ್ತಿನಾಗಲು ಕೆಲವು ದಿಕ್ಕಡಿ చించ ಉಂಡು ಎನ್ನಡಕ್ಕೆ ಗೆನ್ನಕಲು ಉಳ್ಳೆಗಲದ చించ ಕೊರಂಜಾವು ಮಂದಲತ್ತನ ಕೊರ್ಲೆ ಅನಲು ಗಿರ ಕೊರ್ಲೆ ಅಂಚ ದೆತ್ತೊನ್ನಕಲ ಉಳ್ಳೆಗಲದ ದಿಗಡು ಅಂತ ಎಂತು ಎಂತ ಸಂಭಾಳನೆ ಅಲ್ಪ ಮುಖ್ಯ ಅಲ್ಪ ಹಿರಿಯಾಕಲ ಅಂತ ದೇವ ಶಾಸ್ತ್ರಿ ಅಲ್ಪ ಹಿರಿಯಾಕಲ ಆ ನಿಲೆ ಕಳ್ಳೆ ಒರಿಯುಡು ಹೆಣ್ಣ ಶಾಸ್ತ್ರಿ ಒರಿಯುಡು ಹೆಣ್ಣ ಪುಗಾರತೆ ಒರಿಯುಡು ಅನ್ಪುನಂದಿಟ್ಟು ಮಾಡ್ಕೊಂಡು ಹೋಗ್ತೇನೆ ದೈವಾರಾಧನೆಟ್ ದೈವ ನೇಮ ಕೋಳ ವರ್ಪಣ ದೈವಾರಾಧಕರಿ ಅಂಚನೆ ಕರಿತುಂದು ವರ್ಪಣ ಮಾತ ಸಮಸ್ತ ದೈವಾರಾಧಕರು ಆ ಸೇವೆ ಮಾಡಿದ ವರ್ಪಣ ಸರ್ವ ನರ್ತನ ಸಮುದಾಯ ಅವು ಮಾತೆಲ್ಲ ಅದಿಪ್ಪು ಅಂಡ ನಲಿಕೆ ಪಂಬದ ಪಾರಾವ ಬೊಕ್ಕ ಕೇರಳಂಚಿ ಒಣ್ಣನ ಸಮುದಾಯ ಕಣಿಕಾರ ಸಮುದಾಯ ಮಾವಿಲನ ಸಮುದಾಯ ಕೆಲವು ಸಮುದಾಯಗಳು ಅಂತ ಅಂಡ ಯಾನು ಎನ್ನ ಸಮುದಾಯದ ಮಿತ್ತು ಯಾನು ಇಂಜಿ ಎಡ್ಡೆ ಪ್ರೀತಿ ಇದು ಪಂಚನ ಪಾತ್ರ ಅಂಚನೆ ದೈವ ಆರಾಧಕರು ನರ್ತನ ಸೇವೆ ಕೊರ್ಪುನಾಗಿರು ಅಕ್ಕೆಗಳ ಕೊರ್ಪುನ ಅಂಚಿನ ಎನ್ನ ಕಡೆಯತವನ ಪಾತ್ರ ಅಂಚಿನ ಅಂಡ ಕೊರ್ಪುನ ಕುರುಂದು ಬಳ್ಳಿ ಒರಿಪುಣ ಮೂರ್ಚಿ ಅಂಚನೆ ಕಟ್ಲಿನ ಮರಪ್ಪಾಡಿ ದೈವ ಒಡಿ ಓಡ್ಲೋಕೊನಿ ಹೊಸತ್ತಾದ ತೋಡಾಡಿ ಪರತ್ತೇನು ಗಿಪ್ಪಡೆ ಅನ್ಪಂಜಿ ಕಟ್ಟುವುದೇ ಹೊಸತ್ತಾದ ತೋಡಾಡಿ ನನ್ನ ಹೊಸ್ತೇನು ಅನ್ಪಡಿ ಪರತ್ತೇನು ಮದಪ್ಪಾಡಿ ಅಂಚ ಆಂಡ
ನಮ್ಮ ಹೊಸ ಹೊಸ ಈ ಕಾಲಘಟ್ಟ ನಮ್ಮ ಪೊರ್ಲು ಬಂದೊಂದು ವರ್ಕ ಕೊರುಪನೇನು ದುಂಬುದಾಗಲಿ ಪೂ ಕೊರೊಯ್ತೀರಿ ಪೂ ದೆಸಲು ಕೊರೊಯ್ತೀರಿ ಇತ್ತೆ ಪೂ ಕೊರುಪು ನಮ್ಮ ಹಿರಿಯಾಗಲು ಪೂ ಕೊರೊಯ್ತೀರಿ ಇತ್ತೆ ಪೂದ ಅಟ್ಟೆ ಅಟ್ಟೆ ಉಂಟು ನಾವು ದೆಯ್ಯೋಗ ಮಾಡುವ ಅಂಚೆ ಮಾತ ವ್ಯವಸ್ಥೆ ಆಗೈತಿ ಅಂಡ ದೆಂಜ ನೆಟ್ಟು ಆಡಂಬರ ಬೋಡ್ಚಿ ದುಂಜ ನೆಟ್ಟು ದುಂದು ವೆಚ್ಚ ಬೋಡ್ಚಿ ಬೊಕ್ಕ ದೆಯ್ಯ ಸಾಕಿರದಾಗಲಿ ಒತ್ತಡ ಮಾಡ್ಪಡಿ ಅಂಚತ್ತು ಇಂಚ ಮಾಡ್ಪಡಿ ಅಂದ್ರೆ ಒತ್ತಡ ಮಾಡ್ಪಡಿ ಎಂಚಿನ ಆ 10 ಮಂದಿ ಗಟ್ಟಲೆ ಚಾಕಿರಿ ಸೇವೆ ಎಂಚುಂಡು ಅಂಚನೆ ಮಾಡ್ತಂದು ಹಿರಿಯಾಗಲ ಸೇವೆ ಅಂಚನೆ ನಡತಂದು ಬರಡು ಅಂಚತ್ತು ಇಂಚೆ ಮಾಡ್ಪಡಿ ನನ್ನದು ಒತ್ತಡ ಮಾಡ್ಪಡಿ ಒಂಜಿ ಹನಿ ಚೂರು ಪನಿತು ಪೂ ಕಮ್ಮಿ ಅಂಡ ಈಗ ಪೂ ಪಾಡಲಿ ಪೂ ಈಗ ಉಂಟೂರು ಪಂಚತ್ತು ಈಗ ಏತು ಸಿಂಗರ ಉಂಡ ಏತು ಬೋಡ ಆತೇ ಪೊರ್ಲು ಆತೇ ಸಿರಿ ಸಿಂಗರಡು ಪೊರ್ಲು ಬೊಕ್ಕ ಬಂಗಾರ ಪದ್ದೆ ಏತು ದಿಯ್ಯೋಗ ಬೋಡ ಆತೇ ಮಲ್ಪಾತು ಪಾಡಲಿ ಹೊಸತಾದ ಉಂಟು ತಲೆಮಾರಿ ರಡ್ಡಿ ಇತ್ತು ನೆನಕದ ಅರ್ಥ ಮಿತ್ತು ಕೂಡ ಐತೆ ಮಿತ್ತು ಕಟ್ಲೇದ ಬಂದ ದುಂಬದ ಕಟ್ನ ಐತೆ ಪೊರ್ಲು ಹೋಗು ಅಂಚ ಬೊಕ್ಕ ಪ್ರತಿಯೊಂದು ನಿಷ್ಠೆ ಬೊಕ್ಕ ಕಟ್ನ ಏನ ಬಂಗಾಳ ದಿಲಿ ಮಾತ ಪದ್ದೆ ಬಂಗಾರ ಹೂ ಕೊಡ್ತು ಬೊಕ್ಕಾಡ ಕಳಚಿ ಹಾಡ್ನೈಕು ಕಟ್ನ ಎಲ್ಲಾಜೂರು ಕೊಡ್ಲಿ ಅಂಡ ಎಲ್ಲ ಕಮ್ಮಿ ಮಾಡ್ಬುಜೀರು ಅಂಡ ಆಯ್ತು ಬಣಿದು ಸೌಕರ್ಯ ಮಾಡ್ತು ಕೊಡ್ಲಿ ಆಯ್ತು ಒಂಜಿ ವ್ಯವಸ್ಥೆ ಮಾಡ್ತು ಕೊಡ್ಲಿ ಬತ್ತನ ಆಯ್ಲು ಕಟ್ನ ಸಾಕಿರದಕ್ಕೆಲ್ಲ ಅಕ್ಳಿಗೆಲ್ಲ ಒಂಜಿ ಗೌರವ ಕೊಡ್ಲಿ ಅಕ್ಕಡೆ ಕೊರ್ಪುನಂಜಿ ವ್ಯವಸ್ಥೆ ಮಾಡ್ಬಿಡಿ ಅಕ್ಳೆ ಪೊರ್ತುಗು ಆ ಪಲಾರಣ ಆ ಉಪಹಾರಣ ಆ ಒಣಸು ಕೊರ್ಪುನಂಜಿನ ವ್ಯವಸ್ಥೆ ಮಾಡ್ಬಿಡಿ ಹೋದನ ಪಾತೆ ಇರಲಿ ಬಿರಿದನ ಸಂತೋಷದ ಕಾಡ ಕೊಡ್ಲಿ ఒక ದೆಯ್ಯ ಸಾಕಿರ ಮಾಡ್ಬಿಡಾಗಲ್ಲ ಅಂಚನೆ ಹೋದು ಹಾಳು ಮಾಡ್ಪಾಡಿ ಹೊಸ ಹೊಸ ನಮೂನೆದ ಇತ್ತೆ ನಮ್ಮ ಅಜೆದ 11 ಬಂಡ ಲೆಕ್ಕನೆ ಹೊಸತ್ತಿಗೆ ನಮ್ಮ ಒಂದು ಮಾಡ್ಕೊಡ್ತಿ ನಮ್ಮ ದುಂಬದ ಹಿರಿಯಾಕಳನ್ನ ಕಟ್ಟುಕೊಂಡು ಐನೇ ಪೊರ್ಲು ಮಾಡ್ಕೊಂಡು ವರ್ಕ ಹೊಸತ್ತಾದ ನಮ್ಮ ಅನುಕರಣೆ ಮಾಡ್ಕೊಂಡು ಬಡ್ಚಿ ಅಂಚನೆ ಒಂಜಿ ಸಿನಿಮಾ ರಂಗಡ ಆಪುನಂಚಿನ ವ್ಯವಸ್ಥೆನ ಈಗ ಐನು ನಮ್ಮ ಅನುಕರಣ ಯಕ್ಷಗಾನದ ಬಣ್ಣಗಾರಿಕೆ ಅನುಕರಣೆ ಮಾಡ್ಕೊಂಡು ಬಡ್ಚಿ ಒಕ್ಕ ಕೆಲವು ನುಡಿ ಉಂಟು ದೆಯ್ಯದ ಅಂಚನೆ ನುಡಿ ಆ ನುಡಿನ ಅಂಚನೆ ನುಡಿದುಂಟು ಅನ್ನೋದು ಒಕ್ಕ ಹೆಚ್ಚ ನಮ್ಮ ಅಲ್ಪ ಒತ್ತಾಯ ಮಾಡ್ತದ್ದು ಅತ್ತಂದನ ಪಾತ್ರ ಮಾಡ್ತದ್ದು ಅಲ್ಪ ಸತ್ಯನ ಅಸತ್ಯ ಮಾಡ್ತಾರ ಹೋಗಿ ಬೋಡ್ಚಿ ಆ ದೆಯ್ಯದ 14 ನುಡಿ 14 ಕಟ್ಲೆಟ್ 14 ನಿರಟ್ಟಿ ದೆಯ್ಯ ಪತಿಪೂರ್ಣ ತಿಳಿದು ಮಾತ್ರ ಅಲ್ಪ ದೆಯ್ಯದ ಕಳ ಪರಿಶುದ್ಧ ಮಾಡ್ಬೇಕು ನಂಬಾಳಿಗೆ ಉಂಟು ಅಂಚನೆ ದೆಯ್ಯ ಆರಾಧನೆ ಮಾಡ್ಬೇಕು ಆಚರಣೆ ಇರ್ಪಾಳಿ ಅಲ್ಪ ಅಂತೆ ನಮ್ಮ ಮೊಬೈಲ್ ಮಾತ ಮಾಡ್ತದ್ದು ಶೂಟಿಂಗ್ ಮಾಡ್ತದ್ದು ಮತ್ತು ಇದೇ ಈಗ ನಮ್ಮ ಒಂದು ಮಾಡ್ಕೊಳವು ದೋಜಾವನು ಇದೇ ಗುರುಡಿ ಕುಟುಂಬದಾಗಲಿ ಮುಳ್ಪಾಡ್ದು ಆನ್ಲೈನ್ ಬಾರ್ದಾಗಲಿ ದೋಜಾವನ ಅಂಚ ಆಕಡೆ ಬತ್ತದ ಹಿಡಿ ನಮ್ಮದು ಇವದಾಗಲಟ್ಟಿ ಆಕಡೆ ಬತ್ತದು ಆಕಡೆ ಕಾಯಿ ಮುಗ್ಗಿ ಆಡು ಇವಾಗ ಬೋಸ್ಟ್ ಮಾಡ್ದು ಕಾಡ ಕೊಡ್ನು ಪ್ರಸಾದ ಅವು ಮತ್ತೆ ಬೋಡ್ಸಿದೆ ನಮ್ಮ ಆಕಡೆ ಬರ್ಪ ಸಮೇಟೆಲ್ಲ ಬತ್ತ ಕೊರ್ದು ಅಂತಾರೆ ಆಕಡೆ ಬರಡು ಬತ್ತನೇ ಕೊರ್ಲು ಬತ್ತನೇ ಕುಟುಂಬದಾಗ ಸೇರ್ನೇ ಕೊರ್ಲು ಅನ್ಬಿಡ ನಂಬಿಕೆ ದೆಯ್ಯದ ಇರ್ತನೆ ಅಂಚನೆ ಮಾಡ್ಬೋದು ಬೊಕ್ಕ ಮುಳ್ಪದ ಎತ್ತದು ಸೆಲ್ಫಿ ತೆತ್ತದು ಇದೇ ಕಾಡ ಕೊಡ್ನು ಕುಟುಂಬದಾಗಲಿ ಬೊಕ್ಕ ಆಕಡೆ ಈಗ ಆನ್ಲೈನ್ ವಿಡಿಯೋ ಕಾಲ್ ಮಾಡ್ತದ್ದು ದೇವಲಿನ ಜಾಬಡಿ ಹೆಚ್ಚಿನ ಅದ ಬೋಡ್ಸಿ ಬೊಕ್ಕ ಏತು ಪರಿಚಾರಕರಿಗೆ ಆ ರೀತಿ ಪರಿಚಾರಕರಿಗೆ ಕೊರ್ಪುನ ಅಂಚಿನ ವ್ಯವಸ್ಥೆ ಕೊಡ್ದುಂಟೋಡು ಏತು ವಾದ್ಯ ಮೇಲೆ ಮೊದಲು ಆತೇನೆ ವ್ಯವಸ್ಥೆ ಮಾಡ್ಬಿಡೋದು ಇಂಜ ಮಟ್ಟ ಪಣ ಉಂಡು ಅಂಡದು 4 ಸೆಟ್ 10 ಸೆಟ್ ಅಗುಲತ್ತೆ ಅಂಚಿನ ಮತ್ತೆ ವ್ಯವಸ್ಥೆ ಒಕ್ಕ ಆರಾಧನೆ ಸಂಧಿ ಪಾರ್ಧನೆ ಮಾತ್ರ ಉರಿ ಉಂಟು ಬರಡು ನಲಿಕೆಲ್ಲ ಅಂಚೆ ದೆಯ್ಯದ ನಲಿಕೆ ಒಳ ಸಾರಿ ಹೋಗ್ನ ಅಂಚಿನ ಸಂದರ್ಭ ಮತ್ತು ಅವೇ ರೀತಿ ಅವೇ ಪರಿಶುದ್ಧ ರಪ್ಪಾಡು ದೆಯ್ಯದ ಕಟ್ಟು ಒರಿಯಾಡು 14 ಕಟ್ಲೆ ಒರಿಯಾಡು ಆ ಆಚರಣೆ ಒರಿಯಾಡು ನಂಬಿಕೆ ಒರಿಯಾಡು ಆ ದೆಯ್ಯರು ಆತ ಮಾಡ್ತಾನೆ ನಮ್ಮ ಮಕ್ಕಳ ಆಯುಷ್ಯ ಆರೋಗ್ಯಗಳು ಶಾಕಿರಿ ಮನ್ಪೇರ್ಲ ಇಕ್ಳಿಗೆ ಶಾಕಿರಿ ಮನ್ಪೇರ್ಲ ದೆಯ್ಯ ಅನುಗ್ರಹ ಆದಿಕ್ಕು ಆಯುಷ್ಯ ಆರೋಗ್ಯ ಹುಡುಗೀರು ನಂಡದು ತುಳುನಾಡದ ಮಾತ್ರೆಗಳ ಎನ್ನ ಸೊಲ್ಮೇನ ಸಂದಂ ತುಳಿದ ಹಾಗೆ ಬಂದಂಡ ಇನ್ನಿತ್ತೆ ಏನೊಂಜಿ ಮಾಧ್ಯಮ ಎದುರು ಇನ್ನಿ ಪಾತ್ರೆ ನಂಡ್ಲ ನೆಟ್ಟು ಬೋಡ್ಚಂದನಂತೆ ವಿಚಾರ ಏನಿದ್ರಟ ಈ ಗಗ್ಗಾರ ನೆನಪುನ ನೆಟ್ಟು ಬೈಜಿ ಅಂಡ ಅಕ್ಕಲು ಒರಿಯನ ಬಂಗನು ಬೇಜಾರ್ನು ಮನಸ್ಸರಿತ್ತಿನಂಚಿನ ಆ ಇಂಚಿನ ಉಂಡ ಐದು ತೆರಿಪವನಂಚಿನ ವ್ಯವಸ್ಥೆ ಮಾಡ್ಬೇಕು ఆయన ಪ್ರಚಾರ ಮಾಡ್ಕೊಂಡು ವ್ಯವಸ್ಥೆ ಮಾಡ್ಬೇಕು ಒಕ್ಕ ದೆಯ್ಯೋರನ್ನು ಬಗೆ ಇದು 1001 ಮಾನಿ ದೆಯ್ಯೋರು ಅನ್ಕೊಂಡು ತುಳುನಾಡು ಕಟ್ಟು ಆ ದೆಯ್ಯೋಗಳನ್ನ ಮಾತ್ರ ಚಿತ್ರನ ಪಾರ್ದು ಒಂಜಿ ನಮ್ಮನೆ ದೋಯ್ಪವನಂತಿನ ವ್ಯವಸ್ಥೆ ಮಾತ್ರ ಈ ಮಾಧ್ಯಮದ ಮುಖಾರ ಈ ಗಗ್ಗರ ಅನ್ಪುನ ಚಾನಲ್ದ ಮುಖಾಂತರ ಆಪುನ ಅನ್ಪುನ ಒಂಜಿ ನಂಬಿಕೆ ಜೊತೆ ಪಾತ್ರ ಒಂದುಳ್ಳೆ
ಮಾತಿರಲ್ಲ ದೆಯ್ಯವರಾದ್ರೆ ನಮ್ಮ ಬುಡುಡ್ಚಿ ಮಾತಿರ ದೆಯ್ಯ ನಂಬಳಿ ದಿವ್ಯ ತುಂಬು ದೇವರ ಬ್ರಹ್ಮ ಕಟ್ಟು ಅವೇ ಲೆಕ್ಕ ಈ ನಾಗಬ್ರಹ್ಮ ಸೃಷ್ಟಿಡು ಈ ಪರಶುರಾಮ ಮಣ್ಣುಡು ಒಕ್ಕ ಸಾರತ್ತುಂಜಿ ಕಲೆಕಾರಣ ಸಾರತ್ತುಂಜಿ ಮಾಡಿ ದೆಯ್ಯಗಳು ಅಂಚನೆ ನಾಗ ಬೆಮ್ಮೇರು ಅವೇ ಪ್ರಕಾರ ನಮ್ಮ ಆರಾಧನೆ ಕಟ್ಟು ನಮ್ಮ ಮಲ್ತೊಂದು ವರ್ಕ ಕುಟುಂಬ ಪದ್ಧತಿನ ಒಪ್ಪಾವಾಗ ಒಳ್ಳೆ ಸಲಹೆ ಒಪ್ಪಾವಾಗ ಆ ದುಂಬುದ ಆ ಸೀಮಿತವಾಯಿನಂಚಿನ ಆ ದೈವ ಆ ನಂಬಾಣಿಗೆ ಆಧಾರಾಯಿತನ ಮಣ್ಣನ್ನು ಪುರಪ್ಪು ಉದಾರನು ನಂಬಿಕೆ ಅನ್ನೋದು ಇಪ್ಪ ಒಂದು ವರ್ಕ ಮಾತಾ ತುಳಿಯರ್ಲ ನಮ್ಮ ನಂಬುದು ಇತ್ತನಂಡ ಆ ನಂಬಾಣಿಗೆ ದೂರ ಬರಜ್ಜಿ ಸತ್ಯ ಅಸತ್ಯ ಇರಜ್ಜಿ ಆ ಸತ್ಯ ಒಯ್ಪುಡು ಆ ನಮ್ಮನ ಕಳ್ಳೆ ನೀಲೆ ಒರಿದು ದೈವ ಆರಾಧನ ಕಳೆನು ಒರಿತದು ಬರೋಲಿ ನಮ್ಮ ಮಂಡು ಇನ್ನೊಂದು ಪಾತ್ರ ಮಂಡು ಅಂಚನೆ ಈ ಗಗ್ಗರನ ಚಾನಲ್ ಈ ದೈವಾರಾಧನೆಯ ಬಗ್ಗೆ ಒರಿಪೇರೆ ತಿರುಪೇರ ಒಡತು ಪ್ರಯತ್ನ ಮಾಡಿರ್ತಾನೆ ಯಶ್ವಿನ್ ಕುಡ್ಲ ಬೇರೆ ಪಿದ್ದೆ ಊರು ಇತ್ತನಲ್ಲ ಆರ್ನ ಆ ದೈವದ ವಿತ್ತಿತ್ತಿನ ಭಕ್ತಿ ಆ ಕಲೆಕ್ತ ವಿತ್ತಿತ್ತಿನ ಆ ಒಳುಮೆ ಆ ಆರಾಧನದ ವಿತ್ತಿತ್ತಿನ ಅಂಚಿನ ನಂಬಿಕೆನು ಒರಿಪಾರ ಒಡತು ಆ ಉಯತು ನಮ್ಮ ತುಳುನಾಡದ ಮೂಡ ಘಟ್ಟದ ಬಗ್ಗೆ ಸಮುದ್ರ ಪರಿಮುಟ್ಟ ಬಡಕ್ಕೆ ಭಾರತ ಜನಕ್ಕ ಚಂದ್ರಗಿರಿ ನೀಲೇಶ್ವರ ಗಾಡಿ ಮುಟ್ಟಲ್ಲ ಆ ದೈವರಾಧನೆ ಓಳು ಮಾತೊಂದು ಅಲ್ಪಬಹುದು ದೈವಗಳನ್ನ ಫೋಟೋ ಇತ್ತು ಇಂಚಿಂಚಿನ ದೈವ ಬಣ್ಣದ ಪ್ರಚಾರ ಮಾಡಪುನ ಒಂಜಿ ಉದ್ದೇಶದಿಂದ ಎಡ್ಡ ಉದ್ದೇಶ ಇದ್ದಾರೆ ನಡಪವನಿಲ್ಲ ಅಂಚನೆ ಹಿರಿಯ ದೈವ ನರ್ತಕೇನು ಲೆತ್ತದ ಪರಿಚಯ ಮಾಡಿದ್ದು ಆಕಳ ಕಷ್ಟ ದುಃಖ ಕೇಳಿದು ಅಕ್ಲಿ ಓಳು ಅಕ್ಲಿಗೆ ಎಡ್ಡೆ ಹಾಪುನ ಆವೊಂದುಂಡು ಓಳು ಅಕ್ಲಿ ಪೊಕ್ಕಡತ್ತ ವಿಚಾರ ನಡತುಂಡು ನೋಡ್ಪುನ ಆಕಳ ಕಷ್ಟದ ಮನಸ್ಸು ದುಃಖಗಳಂತ ಕೇಳಿದು ಐನು ಪಿಂದರಿಗೆ ಮಾಡ್ತದ್ದು ಅಕ್ಲಿಗೆ ಮಾಧ್ಯಮದ ತೋಯ್ಪವನಿಲ್ಲ ಅಂಚನೆ ಅಲ್ಪಲ್ಪ ದೈವದ ಸತ್ಯದ ಕಲೆಯನ್ನು ಮತ್ತು ಓಳು ಎಂಚಿನ ದೈವ ಮತ್ತು ಆ ಪವನ್ ಆಚಾರ ವಿಚಾರ ತೋಯ್ಪಂದಿರು ಆಂಡ ಇನ್ನೇನು ಅಟ್ಲ ಈ ನೆಟ್ಟು ಚಾನಲ್ ನೆಟ್ಟು ಒಬ್ಬೇ ರೀತಿ ಅಪಪ್ರಚಾರ ಅವಡು ಬೋರ್ಚಂದನ ಅವಡು ಹೆಚ್ಚಿನವಳ ಅವಡು ದಾಳ ಹೆಚ್ಚಿನವಳ ದಾಳ ಬಯಸಿ ಆಂಡ ಎದ್ದೆಗೆ ಬಡಾದಿ ಮಲ್ತು ಎಂಕು ಬಿಂದರಿ ಗಡ್ಡೆ ಅಂಡ ಆರು ಎಂಕು ಪಿದೆ ಓಡಿತ್ತಿಲ್ಲ ಎಂಕು ನೆತ್ತದ ಪಾತ್ರ ಆರೆಗಳನ್ನ ಯಶ್ವಿನ್ ಕುಡ್ಲ ಆರೆಗಳನ್ನ ಕುಡಲ್ದಿಂಜಿ ಸೊಳ್ಮೆ ಸಂದಾಯತ ಮಾಡ್ತಿಲ್ಲ ಆರೆಗಳ ತೆಯ್ಯುವ ದೇವರು ಆರದಮ್ಮಿಂಚಿನ ಸರ್ವ ಸತ್ಯವುಳ್ಳ ಆಯುಷ್ಯ ಆರೋಗ್ಯ ಹೊರದು ಆರೆ ರಕ್ಷಣೆ ಮಾಡ್ತಂದು ಬರಾಡು ಅಂಚನೆ ಈ ಚಾನಲ್ ನಾನಾ ಮೇಲುಗಳ ದೈವದ ಬಗ್ಗೆ ಆರಾಧನದ ಬಗ್ಗೆ ಕಟ್ಲೆದ ಬಗ್ಗೆ ಒಯ್ಪವನಂಚಿನ ಕೆಲಸ ಮಾಡಬೇಡಕ್ಕೆ ಮಾತ್ರೆಗಳ ಆಯುಷ್ಯ ಆರೋಗ್ಯ ಹೊರದು ಆ ಸತ್ಯ ಒರಿಡು ಆ ನೆಲೆ ಮಣ್ಣುತ ಕಳ್ಳೆ ದೈವದ ನಿಲೆ ಒರಿದು ಬತ್ತುನಂಚಿನ ಕೀರ್ತಿದ ಪುದರ್ನ ಆಗಲೇ ಒರಿಪಾದ ಬರಾಡು ಆ ಸತ್ಯ ಪದ್ಮಾಜಿ ಕಟ್ಲೇಡು ಆ ರೀತಿ ಬೆಳಗು ನಂಚನೆ ಆ ಅಕ್ಕನ ಚಾನಲ್ಗಳ ಎಡ್ಡೆ ಪುದ್ಗಾರತೆ ಪುದರ ಬತ್ತದು ಒಂಜಿ ಅಪಪ್ರಚಾರದ ಅಂತೆ ಬರಂದೆ ಎಂಚಿನ ಒಂಜಿ ಬೇನೆ ಬೇಜಾರು ಹಾಕ್ಲಿಗೆ ಬರದೆ ಅಕ್ಕಳಿಗೆ ನನ್ನ ಮೇಲೆಗಳ ಅಕ್ಕಳಿಗೆ ಪುಗಾರತೆ ಆಪನಂಚಿನ ಯೋಗ್ಯನು ಬಗ್ಗೆನು ನಮ್ಮ ಸರ್ವ ದೇವರು ಅನುಗ್ರಹ ಕೊಡೋಣ ರಡ್ಡ ಬಾತರ ಉಂಟು.